ಊರು ಪರಶುರಾಮ ಜಗತ್ತಿ ಮೆಚ್ಚುನ ಒಲಬುದ ಬೀಡ ಜಾಂಬೂರಿದ ದುಂಬಾತ್ ವಿಶ್ವಗೆ ಅಚ್ಚರಿಯ ಕೊರ್ಪಿ ನಾಡು ಇಂಚಿಪಿ ಪುಗಾರ್ತಿದ ತುಳುವೆರೆ ನಾಡು ಅವೇ ನಮ್ಮ ತುಳುನಾಡು. ಈ ತುಳುನಾಡು ಏನೊಂದು ಕೊರ್ಪಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಈ ಸಂಸ್ಥೆಲಿನ ಸೇರಿಗಿಡು ಗೇನೆದ ಪೊಲಬು ಪರಪು ಎಗ್ಗೆ ನೂತ ಒಂಜಿ ಒಂದು ನಂಕ್ ಪೆರ್ಮೆದ ವಿಚಾರ ಈ ಲೇಸಡ್ ಪಾಲು ಪಡೆಯೊಂದು ಪುನಃ ಇನಿತ ಗಣ್ಯರ್ನಕ್ಲೇನ ಬಿನ್ನೇರ್ನಕ್ಲೇನ ಎದುಕೋನ್ನ ನಮ್ಮ ಮಾಮಲ್ಲ ಕೆಲಸ ಸುರುಗಾದ ಪರಮ ಪೂಜ್ಯ ಶ್ರೀ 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 ವಿಶ್ವತೀರ್ಥ ಪ್ರಸನ್ನ ಸ್ವಾಮೀಜಿಲು ನಂಕಿನಿ ಆಶೀರ್ವಚನ ಕೊರಿಯರುಳ್ಳೇರೆ ಅರೆಗೆ ಈ ಮಾತ ಕೂಟದ ಪರವಾದ ಉಡಲ್ ದಿಂಗಿತ್ ಎದುಕೊನುವೆ ಅವೇ ರೀತಿಡ್ ಇನಿತ ಈ ಲೇಸದ ಗುರುಕಾರ್ಮೇನ ವಹಿಸೊಂದು ಎಡ್ಡೆ ಮಲ್ಲ ಬಿನ್ನೆರಾದ ನಮನೊಟ್ಟಿಗೂ ಉಪುನರ್ ಶ್ರೀಮತಿ ಕವಿತಾ ನೋಂದಾವಣಾಧಿಕಾರಿ ಅರೆಲ್ಲ ಉಡಲ್ ದಿಂಜಿತ್ ಈ ಸಂದರ್ಭಡು ಎದುಕೊನುವ ಮಾನಾದಿಗಿದ ಬಿನ್ನೆರಾದ ಯಕ್ಷಗಾನ ಕಲಾವಿದರಾದ ಉಪುನಂಚಿನ ಶ್ರೀ ಅಶೋಕ್ ಶೆಟ್ಟಿ ಸರಪಾಡಿ ಬೇರೆಲ್ಲ ಈ ಮಾತ ಕೂಟದ ಪರವಾದ ಮೋಕೆಡ್ ಎದುಕೊನುವ ಆತ್ಮೀಯರೇ, ನಮ್ಮ ಈ ಲೇಸ್ ಎಡ್ಡೆಪ್ಪದ ರೀತಿಡ್ ಪುರ್ಣ ಕಂಟ ನಡಪೋಡು ನಾಡ ನಮ್ಮ ಈ ಕಾಲೇಜಿನ ಪ್ರಾಂಶುಪಾಲರು ಸಂಯೋಜಕರಾಯಿನಂಜಿನ ಡಾಕ್ಟರ್ ಮಾಧವಿ ಎಂಕೆ ಉಪನ್ಯಾಸ ಕೂಟದಾಗಲ ವಿದ್ಯಾರ್ಥಿಗಳಿನ ಗುಂಪು ವಿದ್ಯಾವಂತರು ಮಕ್ಳಿನ ಮಾತೇರೆಲ್ಲ ಈ ಎಡ್ಡೆಪ್ಪದ ಸಂದರ್ಭಡು ಉಡಲ್ ದಿಂಜಿತ್ ಅಕ್ಲೇನು ಎದುಕೊಂದುಲ್ಲ. ಆತ್ಮೀಯರೇ, ಇನ್ನಿತ್ತ ಆಶೀರ್ವಚನ ನಂಗೆ ಕೊರ್ಪಿನಂಚಿನ ಶ್ರೀ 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 ವಿಶ್ವತೀರ್ಥ ಪ್ರಸನ್ನ ಸ್ವಾಮಿಲೇನು ಸಂಕ್ಷಿಪ್ತವಾದ ಪರಿಚಯ ಮಲ್ಪರ ಬಾರಿ ಖುಷಿಯ ಒಂದುಂಡು. ಪರಮ ಪೂಜ್ಯ ಶ್ರೀ ವಿಶ್ವೇಶ್ವತೀರ್ಥ ಸ್ವಾಮೀಜಿಯರು ದೇವರೇ ಪಾದ ಸೇರ್ನೆಡ್ದ ಬಕ್ಕ ಪೇಜಾವರ ಮಠದ ಉತ್ತರಾಧಿಕಾರಿಯಾದ ಅರ ಶಿಷ್ಯ ಆದಿಪುನ ಪೇಜಾವರ ಮಠದ ಕಿರಿಯ ಯತಿ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥೇರು ಅಧಿಕಾರ ನಿರ್ವಹಿಸುವುದಿಲ್ಲ. ಪೂಜ್ಯ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿಲೇರಿಗೆ ಅರ್ನ ಪುಟ್ಟು ಬೊಕ್ಕ ವಿದ್ಯಾಭ್ಯಾಸದ ಬಗ್ಗೆ ಪನ್ಪುಣಾಂಡ ಹಳೆಂಗ ಎಂಗಡಿದ ಕೈತಲ್ಲಿ ಪಕ್ಷಿಕೆರೆ ಪಂಪಿನಲ್ಪ 1954 ಮಾರ್ಚ್ ತಿಂಗಳು ಮೂಜೆಗೆ ಪುಟ್ಟುಯಿರು. ಕೃಷ್ಣ ಭಟ್ ಬೊಕ್ಕ ಯಮುನಾ ದಂಪತಿಲಿನ ಮಗೆಯಾದ ಶಿವಳ್ಳಿ ಮಾಧವ ಬ್ರಾಹ್ಮಣ ಕುಟುಂಬಡ್ ಪುಟ್ಟುನಾರು. ವಿದ್ಯಾಭ್ಯಾಸದ ಬಗ್ಗೆ ಪನ್ಪುಣಾಂಡ BA ಪದವಿನ ಉಡುಪಿದ ಪೂರ್ಣ ಪ್ರಜ್ಞಾ ಕಾಲೇಜಿಡ್ ಮಲ್ತದೆ 24ನೇ ಪ್ರಾಯೋಡಿ ವಿಶ್ವಪ್ರಸನ್ನ ಸ್ವಾಮೀಜಿ ಸನ್ಯಾಸ ದೀಕ್ಷೆ ಪಡೆಯಿರು. ಶ್ರೀ ವಿಶ್ವಪ್ರಸನ್ನ ತೀರ್ಥೇರಿಂದ ಉದಾಹರಣೆ ಆಯ್ತು ಬಕ್ಕ ಪೂಜ್ಯ ತೀರ್ಥೇರು ಅದಮಾರು ಗುರುಕುಲಡ್ ವೈದಿಕ ಅಧ್ಯಯನ ಮಲ್ತೇರು. ಉಡುಪಿದ ಸಂಸ್ಕೃತ ಮಹಾವಿದ್ಯಾಲಯಡ್ ವೇದಾಂತ ವಿದ್ವತ್ ಅಧ್ಯಯನ ಮಲ್ತೇರು. 4 ವೇದಗಳನ್ನ ಕರಗತ ಮಲ್ತನಂಚಿನ ತನುಕುಲು ಬಹುಭಾಷಾ ಪಾರಂಗತರಾದಲ ಇತ್ತೆ ನಮ್ಮನೊಟ್ಟಿಗೂ ಇಪ್ಪುನಾರ್ರೆ ಕನ್ನಡ, ಸಂಸ್ಕೃತ, ತುಳು, ಇಂಗ್ಲಿಷ್ ಒಂದೇನು ಪೂರ ಈ 4 ಭಾಷೆಯನ್ನ ಕಲ್ತದ ಯೋಗ ಪಟುವಾದಲ ಮಲ್ಲ ಸೇವೆನ ಸಂದಾಯ ಮಲ್ತೊಂದು ಉಪ್ಪುನಾರು. ಪ್ರತಿದಿನ ಯೋಗಾಸನ ಮಲ್ತೊಂದು ತನ್ನ ಸ್ವಾಸ್ಥ್ಯನ ಆರೋಗ್ಯವನ್ನ ಎಡ್ಡೆ ರೀತಿಡ್ ದುಂಬಾತ್ಕೊಂಡು ಪ್ರಾಣಾಯಾಮ, ಗೋಮುಖಾಸನ, ಮರ್ಕಟಾಸನ ಇತ್ಯಾದಿ ಆಸನ ಪುರ ಮಲ್ತದ ತನ್ನ ಆರೋಗ್ಯನ ಬಾರಿ ಎಡ್ಡೆಪ್ಪ ರೀತಿಡ್ ದುಂಬುಕೊಂಡೋಗ್ನಾರು. ಪ್ರಮುಖ ಬೇರ್ನ ಜವಾಬ್ದಾರಿಲು ಪಂಡ ನೀಲಾವರದ ಗೋಶಾಲೆಡ್ ಸುಮಾರು 2,000 ಗೋವುಳಿನ ತಾಂಕ್ಲಿನ ಮೂಲಕ ಗೋವು ರಕ್ಷಣೆದ ಆಸಕ್ತಿ ಅಂಚನೆ ಐತ ಮಿತ್ರ ಉಪ್ಪುನಂಚಿನ ಮೋಕೆ ದುಂಬದ ಸ್ವಾಮಿಲು ನಿರ್ವಹಣೆ ಮಲ್ತೊಂದಿತ್ತಿನಂಚಿನ ಕೈಂಕರ್ಯನು ದುಂಬುಕೊಂಡೊಂದು ಉಪ್ಪುನಂಚಿನ ಬೇಲೆಲ್ಲ ಪೂಜೆ ಸಮಾಜಮುಖಿ ಬೇಲೆಲ್ಲ ಮಲ್ತೊಂದು ಉಪ್ಪುನಂಚಿನ ತನುಕುಲು ಸಮಾಜದ ಧಾರ್ಮಿಕ ರಕ್ಷಣೆ ಧರ್ಮದ ಸಂಸ್ಕೃತಿ ಜಾಗೃತಿ ಮೂಡಿಸಪ್ನಂಚಿನ ಎಡ್ಡೆ ಬೇಲೆ ಮಲ್ತೊಂದು ಉಪ್ಪುನಂಚಿನ ಸ್ವಾಮಿಲೇನು ಮಾತೇರ್ನ ಪರವಾದಲ ಆರ್ನ ಪರಿಚಯ ಮಲ್ತೊಂದು ಎದುಕೊಂದು ಆರ್ನ ಆಶೀರ್ವಚನಗಳು ನಮ್ಮ ಕಿಬಿಯಾಕ. ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಬೊಕ ಅಂಚೆನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ
ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮೂಕಲೆನ ಒಟ್ಟು ಸೇರಿಗೆಡು ಎಮ್ಮೆದ ವಿದ್ಯಾರ್ಥುಲಿನ ದೃಷ್ಟಿ ಒಂದು ಮಲ್ದಿನ ಉಪನ್ಯಾಸಲು 2 ವರ್ಷಡು ನಿರಂತರವಾದ ನಡತಂಡು ಆ ವಿಷಯಗಳನ್ನು ಪೂರ ಒಟ್ಟು ಮಲ್ತದೆ ಜೋಕುಲೆ ಕಲ್ಪನೆಗೆ ಅನುಕೂಲ ಆಪಿ ಲೆಕ್ಕ ಅಮೃತದ ಐಸಿರೋ ಪನ್ಪಿಪ್ಪುದೆರಡು ಆ ಉಪನ್ಯಾಸಗಳನ್ನ ಪೂರ ಒಂಜಿ ಬೂಕು ಮಲ್ಪುನ ವಿಚಾರ ಕೇಳಿದು ತುಂಬ ಸಂತೋಷ ಅಂಡು ಈ ಕಾರ್ಯ ಪೂರ ಪೊರ್ಲುಡ ನಡಪಡು ನಮ್ಮ ಜೋಕುಲೆಗೆ ನಮ್ಮ ತವಳವೇರಿನ ಸಂಸ್ಕೃತದ ಹಿರಿಮೆ ತೆರಿಯಡು ಬಂಡದು ಕೃಷ್ಣದೇವರನ್ನ ಅನುಗ್ರಹ ನಟೊಂದುಲ್ಲ ಮಾತ್ರೆಗಳು ಎಡ್ಡಾವ ಪರಮ ಪೂಜ್ಯ ಶ್ರೀ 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 ವಿಶ್ವೇಶತೀರ್ಥ ಪ್ರಸನ್ನ ಸ್ವಾಮಿಲು ನಂಗೆ ಆರ್ನ ಪಾತೆರನು ಕಡಪುಡ್ದು ಕೊಡ್ತೇರಿ ಅವಿನೆ ಇನ್ಯ ರೂಪ ನಮ್ಮ ಪನ್ಪುಂಡ ಗೇನದ ಪೊಲಬು ಒಂಜತ್ತು ರಡ್ಡತ್ತು ನೂತ್ತ ಒಂಜಿನೆ ಎಸಲ್ ಮುಟ್ಟ ಪೋಂದೊಪ್ಪುನ ಬಾರಿ ಎಡ್ಡೆಪ್ಪ ವಿಚಾರ ಈ ಗೇನದ ಜ್ಞಾನ ಗೇನ ಒಂದು ದುಂಬುದ ಜೋಕ್ಲಿಗೆ ಪುಸ್ತಕ ರೂಪಡು ಪ್ರಕಟ ಆವಡು ಆ ಮೂಲಕ ವಿದ್ಯಾರ್ಥಿ ಸಮೂಹ ಜ್ಞಾನವನ್ನು ಪಡೆದು ವಿದ್ವತ್ತನ ಪಡೆವಡು ಭಾರತೀಯ ಸಂಸ್ಕೃತಿ ಪರಂಪರೆ ಉನ್ನೇನು ಪಡೆಪುನಂಚಿನ ಶಕ್ತಿ ಆ ಜೋಕ್ಲಿಗ್ಲ ಉಪ್ಪಡು ಒಂದೀಗ ಮಾತೆಗ್ಲ ಉಡುಪಿ ದೇವೇರ್ನ ಕೃಷ್ಣ ದೇವೇರ್ನ ಆಶೀರ್ವಾದ ಉಪ್ಪಡು ಪಂಪಿಂಚಿ ಆಶೀರ್ವಚನನ ಬಾರಿ ಎಡ್ಡೆ ರೀತಿಡು ಕೊರ್ದು ಪುರ್ಲುಡು ಕಡಪುಡ್ದು ಕೊಡ್ತೇರೆ ಪರಮ ಪೂಜ್ಯ ಸ್ವಾಮಿಲೇಗೆ ಸಾಷ್ಟಾಂಗ ನಮಸ್ಕಾರ ದುಂಬಾದು ಇನ್ನಿತ್ತ ಈ ಪೊರ್ಲು ಕಂಡದ ಲೇಸದ ಬಗ್ಗೆ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಬೇರೆ ಪಾತೆರವುಳ್ಳೇರ ಪೊಲಬು ಕೊರಿಯರುಳ್ಳೇರ ಅರ್ನ ಪುಟ್ಟು ಪರಿಚಯ ಗುರುತ ಈ ರೀತಿ ಉಂಡು ಶೈಕ್ಷಣಿಕ ಸಾಧನೆಲು ಪನಗ ಉಳ್ಳಾಲದ ಕೈತಾಳದ ತೊಕ್ಕೊಟ್ಟುದ ಸಂಸ್ಕೃತಿ ಇಲ್ಲದ ಡಾಕ್ಟರ್ ಅರುಣ್ ಉಳ್ಳಾಲೇರು ಮಂಗಳೂರು ಅತ್ತಂಡ ಕುಡ್ಲ ವಿಶ್ವವಿದ್ಯಾನಿಲಯ MA ಪದವಿ, ಹಂಪಿ ವಿಶ್ವವಿದ್ಯಾನಿಲಯ ಹಿಡಿದು MPhil ಪದವಿ, ದೆಹಲಿ UGC ಹಿಡಿದು NET ಪದವಿ, ಕುಡ್ಲ ವಿಶ್ವವಿದ್ಯಾನಿಲಯ ಹಿಡಿದು PhD ಪದವಿನ ಪಡೆಯಿನಾರು ಎಂಬೇರ್ನ PhD ವಿಷಯ ಪನ್ನಾಗ ಭಗವತಿ ಆರಾಧನದ ಬಗ್ಗೆ ಸಾಂಸ್ಕೃತಿಕ ಸಂಶೋಧನೆ ತನುಕುಲೋರಿ ಗೀತ ರಚನೆಕಾರರಾದ ಅರುಣೋದಯ, ನಿತ್ಯ ಸ್ವರ್ಣ, ಶಾರದಾಮೃತ, ಗುರು ತತ್ವ ದರ್ಶನ ಈ ಲೇಸದ ಬೇರೆ ಸುಧಾರಿಕೆಟ್ಲ ಬಹುಮುಖ್ಯ ಬರೀ ಎಡ್ಡದ ಪಾತ್ರ ನಿರ್ವಹಿಸಪ್ನಾರ ஒரு ಸುಧಾರಿಕೆರಾದ ಉಪನ್ಯಾಸಕಾರರಾದ ಅರುಣ್ ಉಳ್ಳಾಲೇರ್ 2017 ಇಸವಿಡ್ ಕತಾರ್ ರಾಷ್ಟ್ರದ ಕರ್ನಾಟಕ ಸಂಘದ ನಡತಿನ ಚಿತ್ರನಟ ಅನಂತನಾಗ್ ದಂಪತಿಲಿನ ಲೇಸಡ್ ನಿರೂಪಣೆ ಮಲ್ತಿನಾರ್ 2022 ಡಿಸೆಂಬರ್ 2 ಕತಾರ್ಡ್ ಕರುನಾಡ ಡಿಂಡಿಮಾ ಲೇಸಡ್ ಬಿನ್ನೆರಾದ ಪಾಲ್ ಪಡೆದು ಉಪನ್ಯಾಸ ಕೊಡ್ತಿನಾರ್ ಮೇರ್ನ ಮಲ್ಲ ಸಾಧನೆ ಪನ್ನಗ ಉಳ್ಳಾಲದ ತೊಕ್ಕೊಟ್ಟು ಬಕ ಸೋಮೇಶ್ವರದ ಕೊಲ್ಲಿಯ ಪಂಪಿನಲ್ಪ ಒವ್ವೆ ಪಣವು ಗೆತನಂತೆ ಸುಮಾರು 400 ವಿದ್ಯಾರ್ಥಿಗಳಿಗೆ ಭರವಸರು ಕಲ್ಪಿನ ಜೋಕ್ಲಿಗೆ ಉಚಿತವಾದ ಧರ್ಮ ಸಂಸ್ಕಾರ ಶಿಕ್ಷಣ ಕೊರುಂದುಪ್ಪುನ ಮಾಮಲ್ಲ ಸೇವೆ ಮೇರ್ನ ಆ ತನುಕ್ಲೆಗೆ 2021 ಇಸವಿಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಚಾವಡಿ ಪ್ರಶಸ್ತಿ ಅಂಚನೆ JCI ಸಂಸ್ಥೆ ತಗಲ ಬೇರೆ ಸಾಧನೆಯನ್ನು ಗುರುತಿಸದು ಯುವ ಸಾಧಕ ಪ್ರಶಸ್ತಿ ಪಡೆಯಿನಾರ್ ಇಂಚಿನ ಗಣ್ಯರು ಬಿನ್ನೇರು ವಿದ್ವಾಂಸ ನಮ್ಮನೊಟ್ಟಿಗೂ ಪಾಲ್ ಪಡೆಯೊಂದುಳ್ಳೇರು ಅಂಚಿನ ಪ್ರತಿಷ್ಠಿತ ವಿದ್ಯಾಸಂಸ್ಥೆ ಆಯ್ನ ತನುಕುಲು ಸೈನ್ ಸಂತ ಆಗ್ನೆಸ್ ಕಾಲೇಜ್ ಕನ್ನಡ ವಿಭಾಗದ ಸಹಾಯಕ ಪ್ರಾಧ್ಯಾಪಕರಾದ ಸೇವೆ ಸಂದಾಯ ಮಲ್ತೊಂದುಳ್ಳೇರು ನನ್ನ ದುಂಬುಗು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಬೆರೆಡ್ದು ಹಬ್ಬಕರಾಣಿನ ಆಡಳಿತೋಡು ದೈವಾರಾಧನೆ ಪಂಪಿನ ವಿಷಯದ ಬಗ್ಗೆ ವಿಭಿನ್ನರಿಕೆಯನ್ಗ
ಮಾತಾಡೋದಿಲ್ಲ ನಮಸ್ಕಾರ. ಏನ ಸ್ವರ ಸ್ಪಷ್ಟಕ್ಕೆ ಏನೊಂದು ಉಂಟತೆ ಏನುಂಡು ಕುಡ್ಲ ವಿಶ್ವವಿದ್ಯಾನಿಲಯದ ಧರ್ಮಸ್ಥಳ ಮಂಜುನಾಥ ತುಳುಪೀಠ ತುಳು ಸ್ನಾತಕೋತ್ತರ ವಿಭಾಗ ವಿಶ್ವವಿದ್ಯಾನಿಲಯದ ಬಯ್ಯದ ಕಾಲೇಜ್ ಇಂಚ ಮೂಜಿ ಕೂಟೋದ ಹುಟ್ಟು ಸೇರಿಗೆಡು ಉಂಡು ಮಂತಿನೆಂಚಿನ ಈ ಗೇನದ ಪೊಲುಬು ಪನ್ಪುನೆಂಚಿನ ತುಳು ಗೇನನ್ನು ಪಟ್ಟುನ ಈ ಒಂಜಿ ಯೋಜನೆದಾದೊಂದು ಅವು ನೂತ ಒಂಜೆ ಕೆತ್ತಿನ ಮಲ್ಲ ಸಂಭ್ರಮ ಒಂಜಿ ಒಂಜಿ ಬಗೆತ ಸಂತೃಪ್ತಿ ಸಾರ್ಥಕತೆ ಇಂದೆತ್ತ ಎದುರು ಪಿರವು ಬೆನೊಂದು ಪುನಂಚಿನ ಮೋಕೆದ ಮಾರ್ಗದರ್ಶಕರಾಯಿನ ಡಾಕ್ಟರ್ ಮಾಧವ ಸರ್, ವೇದಸ್ಮಿತ ಮೇಡಮ್, ರಾಹುಲ್ ಅಣ್ಣ, ಸುಭಾಷಿಣಿ ಮೇಡಮ್ ಮುಕುಲೇನು ಏನು ತುರುಕಾದ ಗೌರವಪೂರ್ವಕವಾಗಿ ಎಣ್ಣುಂಡುತ್ತೆ ಅತ್ತಂದೆ ಇನ್ನಿಟ್ಟ ಈ ವೆಬಿನಾರ್ದು ಮಾರ್ಗದರ್ಶನ ಆಶೀರ್ವಚನ ಪೂರ್ಣಂಚಿನ ಪೇಜಾವರ ಶ್ರೀಕಲೆವಿ ಅಂಚನೆ ಹಿರಿಯರಾಯಿನ ನಮಕ್ ಮಾತಾಡಿದ ಗುರು ಸದೃಶರಾಯಿನ ಪರಪಾಡಿ ಅಶೋಕ್ ಶೆಟ್ರಿಗೆ ಅವ ತಂದೆ ಉಪ್ಪುನಂಚಿನ ಮಾತ ಗಣ್ಯ ಮಿತ್ರರಿಗೆ ನಾನು ಸುರುಕಾದಿ ಇರ್ಕೈ ಜೋಡ ಒಂದುನೆ ದಿಂಗ ಪರಿಚಯದ ಮಿತ್ರರೇ ಎನ್ನ ಪಾತ್ರವನ್ನು ಕೇಳೊಂದುಲ್ಲೇರು ಸಂಸ್ಕೃತಿ ಸಂಶೋಧನೆ ತುಳುನಾಡದ ಎರ್ಟೆ ಜಪ್ಪೆಲುದ ಬಗೆಟ್ ಬಾರಿ ಕುತೂಹಲದ ದೃಷ್ಟಿ ದೀವು ಒಂದು ಆತು ವಿಚಾರವನ್ನು ತೆರೆಯೋಡು ಪಟ್ಟಣೋಡು ಪಂಪುನ ಉಪೇದೋಡು ಬತ್ತಿನ ಸೇರಿನತ್ತಲೆ ದಿಂಜ ಜನ ಉಲ್ಲೇರು ನಿಖಲು ಮಾತರೆಲ್ಲ ಏನು ಅರ್ತಿಡು ಎಣ್ಣೊಂದು ನಮಸ್ಕಾರ ಪನೊಂದು ಇನಿತ ದಿನ ಅಬ್ಬಕ್ಕ ರಾಣಿನ ಆಡಳಿತೋಡು ದೈವಾರಾಧನೆ ಪಂಪುನ ಬಗೆಟ್ ಒಂಜಾತು ಎನ್ನ ಕಿನ್ಯ ತೆರಿವುದ ವ್ಯಾಪ್ತಿಯುಂಡು ವಿಚಾರನು ನಿಖಲು ಪಟ್ಟು ನಂಚಿನ ಆಸಕ್ತಿನ ತೋಜವಂತೆ ಸಾಮಾನ್ಯವಾದ ವೆಬಿನಾರು ಪನ್ನಗ ಇದುಂಬು ಎತೋ ಸಲ ಕೃತಿ ರೂಪಡೋ ವಿಚಾರ ಸಂಕಿರಣಡೋ ಚರ್ಚೆ ಆಯ್ನ ವಿಚಾರ ಮಂಡನೆ ಆಯ್ನ ಪ್ರಬಂಧ ರೂಪಗೂ ಬತ್ತಿನಂಚಿನ ವಿಷಯಗಳೇನು ಪತ್ತದೆ ಐತ ಬಗೆಟ್ ನನಲಾತ್ ಹೊಸ ತಿರ್ಲು ಪೊರ್ಲು ನಾಡು ನಂಚಿನ ಪ್ರಯತ್ನ ಮಾಡ್ಕೊಳೋ ಸಹಜ ಆಂಡ ಯಾನು ಇಂಚಪ್ಪ ಮೇಡಮ್ ಕೇನದ ಜಾತು ಸಮಯದ ತಂದು ಆಲೋಚನೆ ಮಾಡ್ತದೆ ಈತ ನೆಟ್ಟ ದಿಂಜ ಬುಳ್ಪುಗೂರ ಅಂದಿನ ವಿಚಾರದ ಕಡೆಕ್ ಒಂತೆ ಆಸಕ್ತಿ ತೋಜಾಂಡದಾನೆ ಬೊಕ್ಕ ಆ ವಿಚಾರ ಎನ್ನ ವ್ಯಾಪ್ತಿಗಳ ಎನ್ನ ಸಂಶೋಧನೆ ಎನ್ನ ಆಸಕ್ತಿ ಬೊಕ್ಕ ಎನ್ನ ವಾಸ್ತವ್ಯದ ವ್ಯಾಪ್ತಿಗಳ ಸಂಬಂಧಪಟ್ಟಿ ನಡೆದವ್ರ ಐತ ಬಗ್ಗೆನೇ ಒಂಜಾತು ವಿಚಾರವನ್ನು ಪಟ್ಟವನುಗ ಪನ್ಪುನ ಕುತೂಹಲನು ಪಡೆಯೊಂದೆ ಸಂತೋಷದಾದ ಪಂಡ ದಿಂಜ ಜನ ಇಂದೆತ್ತ ತರೆಬರವನ್ನು ತೂ ಹಬ್ಬಕ್ಕರಾಡಿನ ಆಡಳಿತದು ದೈವಾರಾಧನೆ ಪನ್ಪುನ ತರೆಬರವನ್ನು ಲಿಂಕ್ ಕಡ ಪುಡ್ಲೆ ಪಂತೇರು ಪಂಡ ಒಂಜಿ ಕುತೂಹಲ ವಿಚಾರ ಪಂಪುನು ಒಟ್ಟು ಗೊತ್ತಾಗ್ತದೆ. ಹಬ್ಬಕ್ಕರಾಣಿಗೆ ಸಂಬಂಧಪಟ್ಟಿನ ಸೋಮೇಶ್ವರ ದೇವಸ್ಥಾನದಕ್ಕೆಲ್ಲ ಬೊಕ್ಕ ಸುತ್ತಮುತ್ತ ದೇವಸ್ಥಾನದಕ್ಕೆಲ್ಲ ಇಂಥ ಲಿಂಕ್ ಕೇಂದ್ರ ಪಂಪುನು ಒಂದು ಶುಭ ಲಕ್ಷಣ ಅಂತ ಹೇಳಿದ ಒಂಜಿ ವಿಚಾರಮುಖಿ ಆಯ್ನಂಚಿನ ಆಲೋಚನೆ ಯಾನು ಹಬ್ಬಕ್ಕರಾಣಿನ ಆಡಳಿತದು ದೈವಾರಾಧನೆ ಪಂಪುನ ವಿಚಾರದ್ದು ಪ್ರವೇಶ ಪಡೆಪುನದು ಹಬ್ಬಕ್ಕರಾಣಿನ ಆಡಳಿತದ ಒಂದು ಪೂರ್ವ ಪೀಠಿಕೆ ನಮಕಬಹುದು ಒಂದು ಪರಿಚಯ ಬೋದು ಬೊಕ್ಕ ಆ ಕಾಲದ ಜೈನ ಮತ ಇದಿನ ಜೈನ ವಂಶಸ್ಥರು ಜೈನ ಅರಸು ತುಳುವ ಸಾಹಿತ್ಯ ಸಂಸ್ಕೃತಿಗೆ ಧಾರ್ಮಿಕ ವಿಚಾರಗಳಿಗೂ ದೈವಾರಾಧನೆ ಕಂಚಿನ ಜನಪದ ಸಂಸ್ಕೃತಿಗೆ ಕುರ್ತಿ ನಂಚಿನ ಕೊಡುಗೆದ ಬಗ್ಗೆ ಒಂದು ಪೊಲವು ಇತ್ತನ ಮಾತ್ರ ಅವೇ ಒಂಜಿ ಭಾಗ ಅದು ಬರ್ಪುನಂಚಿನ ಹಬ್ಬಕ್ಕರಾಣಿನ ಬಗ್ಗೆ ಒಂದು ಸ್ಪಷ್ಟ ನಿಲುವು ಕಲ್ಪನೆಯನ್ನು ಬರೆಯದ ಸಾಧ್ಯ ಆಗಿ ಅನಿವಾರ್ಯ. ನಮಕ್ ತುಳುವನಾಡದ ಇತಿಹಾಸನು ಇಂಚನೆ ತಗೊಂಡು ಬಂದಾಗ ಸಾಮಾನ್ಯವಾದ ಈ ಒಂದು 10ನೇ ಶತಮಾನ ಪಂಪುನವು ಇಡೀ ಕರ್ನಾಟಕದ ವ್ಯಾಪ್ತಿಗೆ ತಗೊಂಡ ಒಂದು ಜೈನ ಯುಗ ಸಾಹಿತ್ಯ ಸಂಸ್ಕೃತಿದ ವಿಚಾರ ಉಡ್ಲ ಅವೊಂದು ಸುವರ್ಣ ಯುಗ ಬಂದಿದ್ದು ಪುದರ್ ಪಡೆದಿದ್ದು ಆ ಕಾಲೋಡೆ ಕನ್ನಡದ ಸುರುತ ಕೃತಿ ಉಪಲಬ್ಧ ಅದು ಪಂಪ ಪಂಪುನ ಕವಿ ಕನ್ನಡದ ಆದಿಕವಿ ಸುರುತ ಕವಿ ಪಂಪುನ ಮುಗರತೆ ಪಡೆತೆ ಈಗ ಒಂಜಾತ್ ಜೈನ ಮತಾವಲಂಬಿ ಆಯಿನ ಚಟುವಟಿಕೆಗಳು ಜೈನ ಮತ ಜೈನ ಅನುಷ್ಠಾನದ ವಿಜೃಂಭಿತ ಚಟುವಟಿಕೆಗಳು ಕೂಡ ಈ ಸಮಯದ ನಡತಿನವು ನಮಗೆ ಗೊತ್ತು ಪುನಃ ಸತ್ಯ. ಹೊಯ್ಸಳ ಅರಸು ವಿಷ್ಣುವರ್ಧನಡದ ಬೊಕ್ಕ ಜೈನ ಅರಸು ಈ ಭಾಗದ ಪುದರ್ ಪಡೆಯಿನ ಒಂಜಿ ವರ್ಗನೆ ಉಂಟು ಒಂಜಿ ಕೂಟನೆ ಉಂಟು ಅವು ಸಾಮಾನ್ಯವಾದ ಆ ಬೊಕ್ಕ ಪುಗರ್ ತೆಲ್ವತ್ತಿನಕ್ಲು ಚೌಟ ವಂಶದಕ್ಲು ಈ ವಿಜಯನಗರ ಸಾಮ್ರಾಜ್ಯ ಪ್ರವರ್ಧಮಾನದ ಬತ್ತಿನ ಬೊಕ್ಕ
ಈ ಚೌಟ ಅರಸರಿಗೆ ಒಂಜಾತ ಅವಕಾಶವನ್ನು ತಿಕ್ಕೊಂಡು ಬರ್ಬೋದು. ಚೌಟ ಅರಸರ್ನ ಮೂಲತಃ ಮತ ಜೈನ ಅಂದಲ ಅಕಲ್ನ ವಂಶ ಸೋಮವಂಶ, ನಮ್ಮದಾದ ಚಂದ್ರವಂಶ ಅಂದ್ ಕೃಷ್ಣನ ವಂಶ ಪಂಪ ಅವೇ ವಿಭಾಗವು ಬರ್ಪುನ ಸೋಮವಂಶ. ಅಕಲ ಕುಲದೇವರು ಚಂದ್ರನಾಥ, ಚೌಟರ್ನ ಕುಲದೇವರು ಚಂದ್ರನಾಥ. ಕುಲ ಅಕಲ ಮತತ್ತ ಕುಲದೇವರು ಚಂದ್ರನಾಥ ನಾವು ಈ ವ್ಯಾಪ್ತಿದ ದೃಷ್ಟಿಕೋನದ ಬೀದಿ ಅಕಲು ಸೋಮನ ತನ್ನ ಕುಲದೇವರು ಪಂಪುನ ಅರ್ಥಗಳು ಆರಾಧನೆ ಮತ್ತೊಂದಿದ್ದೇವೆ. ಅವತ್ತಂದ್ರೆ ವಿಶೇಷವಾದ ಇನಿ ಒಂದು ಸಂದೇಹ ಬರು ಈ ಪಾತ್ರದ ಕುರಿತು ಉಳ್ಳಾಳಾಡು ಅಬ್ಬಕರಾಣಿ ಕಟ್ಟಾಯಿನ ಬಸದಿ ಪಂಪುನ ಪುಗರಸೆ ಪಡೆಯಿನಂಚಿನ ಬಸದಿ ಉಪ್ಪುನಿ ಆದಿನಾಥ. ಅವು ಚಂದ್ರನಾಥನ ಕುಲದೇವರಾದ ಆದಿನಾಥಗದಾಯೇ ಬಸದಿ ಕಟ್ಟಿಯರು ಪಂಪುನ ಪ್ರಶ್ನೆ ಬರ್ಪುನಾಟ. ಈ ನಾಲ್ವರು ಅಬ್ಬಕರಾಣಿಗೆ ಇರುವೆರು ಕುಡಲ ಸೀಮೆಣ್ಣು ಆಳೊಂದಿಕ್ಕಿನ ಬಂಗಾಡಿದ ಬಂಗಾರ ಸುಲ್ಲೇನೆ ಬದ್ಮಾತಿ. ಈ ಬಂಗಾರ ಸುಲ್ಲೇನ ಕುಲದೇವರು ಆದಿತ್ಯನ ಆದಿನಾಥೆ ಅಂಚಾದ ಈ ವಿವಾಹ ನಂತರ ಮದ್ಮೆಡ್ದು ಬೊಕ್ಕ ಈ ಆದಿನಾಥಗೊಂದು ಗುಡಿ ಕಟ್ಟಿದ ಆರಾಧನೆ ಮನ್ಪುನಂಚಿನ ಪರಂಪರೆ ಬತ್ತುಪ್ತಿ ಪನ್ಪುನವು ಸಂಶೋಧಕರನ ಅಭಿಮತ. ಈ ವಿಷ್ಣುವರ್ಧನ್ ನಡೆದ ಬೊಕ್ಕ ಜೈನ ಅರಸೂರಿನ ಪ್ರಾಬಲ್ಯ ಪ್ರಾರಂಭ ಆಗ್ಬಿಡು ತುಳುವನಾಡಿಗೆ ಚೌಟ ವಂಶ ಪ್ರಾರಂಭ ಆಗ್ಬಿಡು. ಅದು ಸುಮಾರು ಚೌಟ ವಂಶದ ನಮ್ಮ ನೆನಪು ಮಲ್ಕೋಡ ನಾವು ಸುರುತಯೇ ಒಂದನೇ ತಿರುಮಲರಾಯ ಪನ್ಪುನೆ ಸಾರಸ್ತ ನೂತ ಅಜಿಪ್ಪಡ್ದು ಸಾರಸ್ತ ನೂತ ಎಲ್ಪತ್ತೊಂಬತ್ತ ಅಳಿಲೆ ಸೋಮೇಶ್ವರಡು ಇನ್ನು ಉಳ್ಳಾಡಲು ಬಾರಿ ಪುಗರ್ತ ಬಕ್ಕರಾಣಿ ಪನ್ನಗ ನೆನಪಾಪುನೆಂಚಿದ ಸೋಮೇಶ್ವರಡೆ ಅಯ ವಾಸ ಆದಿತ್ತೆ. ఆయన ಕುಲದೇವರಿಗೆ ಆರಾಧನೆ ಮತ್ತೊಂದಿತ್ತೆ ಬೊಕ್ಕ ಆ ತನ್ನ ಕುಲದೇವರು ಪನ್ಪುನೆಂಚಿದ ಗೌರವವನ್ನು ಪಡೆಯಿನೆಂಚಿದ ಈ ಸೋಮೇಶ್ವರದ ಸೋಮನಾಥ ಒಂದು ಭದ್ರತಾ ಕೋಟೆಯನ್ನು ಕಟ್ಟಿಯೇ ಅವು ಇಂಚಪ್ಪ ಮುಟ್ಟಲಿತ್ತು ಇತ್ತೆ ಶಿಥಿಲಾವಸ್ಥೆಯ ಉಪ್ಪುನವು ನಮకు ಗೊತ್ತುಂಡು. ಉಳ್ಳಾಳದ ಬರಿಟ ಉಪ್ಪುನಂಚಿದ ಸೊಕ್ಕೂಟುಡು ಅಯೇ ಒಂದು ಅರಮನೆ ಕಟ್ಟಿದೆ ಪನ್ಪುನೊಂದು ಅಪರೂಪದ ಸಂಗತಿಲ್ಲ ಗೊತ್ತಾತು. ಈ ಸಂದರ್ಭಡು ನಮ್ಮ ನೆನಪು ಜೀವಡಾಯಿನವು ಈ ಪದ್ರಾಡನ ಶತಮಾನಗಾನದ ಪತ್ತನ ಶತಮಾನದ ಪದ್ರಾಡನ ಶತಮಾನಗಾನದ ಕನ್ನಡ ರಾಜ್ಯೋಡು ಒಂತೆ ವಚನ ಕ್ರಾಂತಿಲು ವೀರಶೈವ ಯುಗಲು ಪ್ರಾರಂಭ ಆಪುಡು ಅಪಗ ಅವಳು ಇತ್ತಿನಂಚಿನ ಈ ಜೈನ ಪ್ರಾಬಲ್ಯವಂತೆ ತಗ್ಗುಡು ಅಂಡ ತುಳುವ ಭಾಗಡು ಮೊಹಮ್ಮದಿಯ ದಾಳಿ ಆಂಡಲ ಆ ಪ್ರಾಬಲ್ಯ ಪನ್ಪುನವು ಗಟ್ಟಿಯಾದಿತ್ತು. ನಮಕ್ 13-14ನೇ ಶತಮಾನದ ವಿಜಯನಗರದ ಆಡಳಿತದ ಪೊರ್ತುಡೆ 13 ಶತಮಾನದ 14 ಶತಮಾನ ಬಿಟ್ಟು ನಮ್ಮ ಸರಿಸುಮಾರು ವಿಜಯನಗರದ ಆಡಳಿತ ಅದು ಏನು ಪಂಡ ತುಳುವನಾಡದ ವ್ಯಾಪ್ತಿಗೆ ತೋಟ ಆ ಪೊರ್ತುಡು ಕಾರ್ಕಳದ ಗೊಮ್ಮಟದ ನಿರ್ಮಾಣ ಆಗ್ತಿಲ್ಲ ತುಪ್ಪ ಮೂಡಬಿದಿರಡು ಸಾರ ಕಂಬದ ಬಸದಿ ಉಂಡಾತಿನ ತುಪ್ಪ ಭೈರಾದೇವಿ ಮಂಟಪ ಉಂಡಾತಿನ ತುಪ್ಪ ಕಾರ್ಕಳಡು ಚತುರ್ಮುಖ ಬಸದಿ ಕಟ್ಟಿನ ತುಪ್ಪ ವೇಣೂರು ಗೊಮ್ಮಟ ಉಂಡಾತಿನಿ ಅವೇ ಪೊರ್ತುಡು ಮೂಡಬಿದಿರದ ನಾಯಿ ಬಸದಿ ಅವನ ಉಂಡಾತಿನಿ ಅವೇ ಪೊರ್ತುಡು ಬೊಕ್ಕ ದಿಂಜ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಕಾನೂನುಲು ಶಿಷ್ಟಾಚಾರಲು ಬದಲಾವಣೆಲು ಬೊಕ್ಕ ಪೋಷಣೆ ಸಿಕ್ಕದಿನಿ ಇದುವೇ ಸಂದರ್ಭಗಳು ಪಂತನು ನಮ್ಮ ನೆಂಪುಜಿಯೋಡವು ಕನ್ನಡ ಬೊಕ್ಕ ತಮಿಳು ಸಾಹಿತ್ಯದ ಈ ಸಂದರ್ಭಗಳು ಎದ್ದೆ ಪೋಷಣೆ ತಿಕ್ಕದು ಒಜಾತ್ ಜೈನ ಬಸದಿಲು ಆ ಮಾದರಿಡಿಸಲು ಅವೇ ನಮೂನಿದ ಮಾದರಿಡು ತುಳುವನಾಡದ ದೇವಲ್ಯಲು ಕಟ್ಟೆರ ಶುರು ಮಾಡ್ಬೋದು. ಪ್ರತಿಮಾ ಆರಾಧನೆ ದಿಂಜ ಬೊಳುಪುಗುವತ್ತಿನ ಈ ಸಮಯಡೆ ಪ್ರತಿಮಾ ಆರಾಧನೆ ಬೊಕ್ಕ ಜಿನೇಶ್ವರ ಪಂಪುನ ಕಲ್ಪನೆ ಬೊಕ್ಕ ಮೂಡು ಈಶ್ವರ ಪಂಪುನ ಕಲ್ಪನೆ ಆರಾಧನೆಗೆ ಇರ್ತದೆ. ಜೈನ ಯತಿಕುಲು ಬಸದಿನ ಕಟ್ಟಿಲಕನೆ ಹಿಂದೂ ಯತಿ ಮಠಕ್ಕೂ ಪ್ರಾರಂಭ ಆಡು ಅವು ಜೈನ ಸನ್ಯಾಸಿ ಮಠದ ಲಕ್ಕನೆ ಗುರುಪೀಠಲು ವಿದ್ಯಾಶಾಲೆಲು ಪ್ರಾರಂಭ ಆಡು ಈ ತಾಮಸ ರೀತಿದ ಬಲಿ ದಾದ ಒಂದಿರ್ತದೆ ಅವು ಪೂರ ಉಂಟುದು ಸಾತ್ವಿಕ ಆರಾಧನೆ ಪಂಡ ಅಸುರ ಕ್ರಿಯೆದ ಬದಲು ದೇವಕ್ರಿಯೆಗೆ ಉಪ್ಪುನಂಚಿನ ಬೆಂಬಲ ಜಾಸ್ತಿ ಆದ ಇದು ಅವಕಾಶಗಳು ಜಾಸ್ತಿ ಆದ ದಿಂಜ ಜನ ಮಾಂಸಾಹಾರನು ಬುಡ್ದು ಮಧುಮಾಂಸನು ಬುಡ್ದು ಅಂತೆ ಸಾತ್ವಿಕ ಆಹಾರನು ನೇರ ಪ್ರಾರಂಭ ಆಗ್ತೀನಿ ಕೂಡ ಇದುವೇ ಸಂದರ್ಭದಲ್ಲಿ ವಿದ್ವಾಂಸರು ಗುರುತಿಸಿದರು. ಒಂಜಾತು ಉಪವಾಸಲು ತುಳುವೆರಡ ಪ್ರಾರಂಭ ಆಗ್ತಿಲ್ಲ ಉಪವಾಸ ಪದ್ಧತಿಲು ಪಾಸ ಪತ್ತು ನಾವು ಪೂರ ಪ್ರಾರಂಭ ಆಗ್ತೀನಿ ಈ ಸಂದರ್ಭದಲ್ಲಿ ಕಾಣುವುದು. ಈ ತಿರುಮಲರಾಯನ ಬೊಕ್ಕ ರಡ್ಡನೇ ಹಂತವು ಬರ್ಪುನೆ ಚೆನ್ನರಾಯ ಪನ್ಪುನೆ ಸಾರಸ ನೂತ 79 ಸಾರಸ 214 ಮುಟ್ಟ ಆಳು ಒಂದು ಬರ್ಪುನೆ ತಿರುಮಲಾರಾಯನ ಮರ್ಮ ಎಂದು ಪುತ್ತಿಗಡು ಕಾಯರಮಂಜದ ಅರಮನೆ ಪನ್ಪುನೆಲು ಒಂದು ಕಟ್ಟುವೆ. ಈ ಸಂದರ್ಭ ಏನು ದಯ ಉಲ್ಲೇಖ ಮಲ್ಪು ಪಂಡ ಕಾಯರಮಂಜದ ಅರಮನೆ ಪಂಡ ಅವು ಕಾಯರದ ಮರ ತಡಿಟ ಕುಳ್ಳುದು ಪುನಃ ಈ ಅರಮನೆ ಕಟ್ಟಿದ ಪನ್ಪುನ ಪ್ರೇರಣೆ ಆತನನ್ನು ಜೈಸಿಗೆ ಉಂಟು ಅಂತ ಅದು ಕಾಯರಮಂಜದ ಅರಮನೆ ಇಕ್ಬುದರು. ಈ ಪುತ್ತಿಗದ ಅರಮನೆದ ಆಗ್ನೇಯ ದಿಕ್ಕುಡು
ಇಡೀ ಗ್ರಾಮದಕ್ಕೂ ನಮ್ಮೊಂದು ಬತ್ತಿನಂಚಿನ ದೈವಂತಿ ಪನ್ಪುನಂಚಿನ ಒಂದು ದೈವದ ಗುಡಿ ಕಟ್ಟು ಅವನ ಸಂದರ್ಭಡೆ ಅಪ್ಪಗ ಸೋಮೇಶ್ವರ ದೇವಸ್ಥಾನ ಹೊಡೆದು ಕುತ್ತಿಗೆದ ಚೌಟಾರ ಮನೆ ಮುಟ್ಟ ಕುದುರೆಡು ಪ್ರಸಾದ ಪೋಂದಿತ್ತು ಪನ್ಪುನಂಚಿನ ಬಾರಿ ಪ್ರಸಿದ್ಧವಾದ ದಾದ ವಿಚಾರ ಉಂಟು ಅವು ಮುಂಬೆನ ಈ ಚೆನ್ನರಾಯನ ಆಡಳಿತದ ಇತಿಹಾಸಕಾರರನ್ನ ಪಾತ್ರ ಉಂಟು ದೈವಂತಿ ಪನ್ಪುನ ದೈವಗೂ ಗುಡಿ ಕಟ್ಟದಲೇನು ಈ ಸಂದರ್ಭದಲ್ಲಿ ನೆನಪು ಮಲ್ಪಡು ನಡೆದ ಬೊಕ್ಕ ದೇವರಾಯ ಪನ್ಪುನೆ ಬರ್ಪೆ ರಡ್ಡನೆ ತಿರುಮಲ ಆರ್ಯ ಬರ್ಪೆ ಈ ತಿರುಮಲರಾಯ ರಡ್ಡನೆ ತಾಯಿ ಬರ್ತಿನ ಶಿವಭಕ್ತಿ ಅಯೇ ವೃಷಭ ಧ್ವಜನ್ ಲಾಂಛನ ಅದು ಒಂಜಿ ನಂದಿದ ಧ್ವಜನು ದೀಪಿನ ಅಯ್ಯನೆ ಕುತ್ತಿಗೆದ ದೇವಸ್ಥಾನ ಉಂಡು ಮತ್ತೆ ಆ ಕುತ್ತಿಗೆದ ದೇವಸ್ಥಾನದ ಬರಿಟ್ ಪಂಚಜುಮಾದಿನ ಗುಡಿನ ಕಟ್ಟಿ ಪಂಡ ಯಾನ್ ಗಾಯಗರ ಉಲ್ಲೇಖ ಮಲ್ಪಟ್ಟ ಆ ಸಂದರ್ಭದ ದೇವಸ್ಥಾನದ ಭಾಗ ಅದು ದೈವಾಲಯ ಎಲ್ಲ ಇಟ್ಟದು ದೈವಾರಾಧನೆಯಲ್ಲಿ ಇಟ್ಟದು ಪನ್ಪುಡೆಯನ್ನು ಈ ಮೂಲಕ ನಮ್ಮ ತಿಳಿಯೊಂದುಲ್ಲ ಅಬ್ಬಕ್ಕರಾಣಿ ಹಿಡಿದು ಪೂರ್ವ ಅಬ್ಬಕ್ಕರಾಣಿ ಹಿಡಿದು ದುಂಬು ಅಲ್ಲನೇ ವಂಶ ಇನ್ನ ಚೌಟ ವಂಶ ಈ ಚೌಟ ವಂಶಡುಲ ಅಬ್ಬಕ್ಕರಾಣಿ ಹಿಡಿದ ದುಂಬು ಬತ್ತಿನ ಅರಸುಲ್ಲ ದೈವಾರಾಧನೆಗೆ ಪ್ರೇರೇಪಣೆ ಕೊಡ್ತಿತ್ತೇರು ಏನು ಐನು ಉಲ್ಲೇಖ ಮಾಡ್ಕೊಂಡಿಲ್ಲೇ ಪಂಚಜುಮಾದಿ ಗುಡಿನ ಕಟ್ಟಿದಿತ್ತೇರು ದೈವಂತಿ ಗುಡಿನ ಕಟ್ಟಿಯರು ಹಿಡಿದು ಬೊಕ್ಕ ಸರಿಸುಮಾರು 1550 ಎನ್ಮ ಮುಟ್ಟ ಆಳುದಿನ ಸುರೂತ ಹಬ್ಬಕ್ಕ ಬರ್ಪಾಲು ಸುರೂತ ಹಬ್ಬಕ್ಕ ತಿರುಮಲರಾಯನ ಮರ್ಮಲಾದ ಬತ್ತಿನಾದು ಸುರೂತ ಹಬ್ಬಕ್ಕ ಹಿಡಿದು ಬೊಕ್ಕ ಒಂಜನೆ ಭೋಜರಾಯ ಪನ್ಪುನೆ ಬರ್ಪೇರು ಅವು ಅರೆನ ಮಗನೇನು ಮದ್ಮಾಯನ್ನು ನಂಬಲಿ ಕೊಟ್ಟು ಹಿಡಿದು ಬೊಕ್ಕ ಅಕ್ಲಿಗೆ ದಾಂಪತ್ಯ ದಿವಸಗಳು ಬರ್ತಿದ್ದು 2 ವಂಶದ ನಡುಟೆ ಅವು ಕಲಹದ ಕಾರಣ ಅಂದು ಬಂದ್ಕೂಡ ಇತಿಹಾಸದ ನಮ್ಗೆ ತಿಳಿದಿರ್ತದೆ ಬೊಕ್ಕ ಪದ್ಮಲ ದೇವಿ ಒಂಜನೆ ಚೆನ್ನಮ್ಮ ದೇವಿ ರಡ್ಡನೆ ಚೆನ್ನರಾಯ ಮುಕ್ಕಳು ಪೂರ ಅದು ಬರ್ತದೆ ಈ ರಡ್ಡನೆ ಚೆನ್ನರಾಯ ಪನ್ಪುನ ಬಗ್ಗೆ ಒಂದು ಮಾತ್ರ ಬಂದಿದೆ ಅಯ್ಯ ದಿಂಜ ದೇವಸ್ಥಾನ ಉಂಬಳಿ ಕೊಡ್ತೀನಿ ನೆಲ್ಲಿ ತೀರ್ಥ ಪೊಳಲಿ ಪನ್ಪುನ ದೇವಸ್ಥಾನದ ಪೂರ ಎಡೆನೆ ಪೊಳಲಿಡು ಈ ಚೆಂಡದ ಬಗೆಟ್ ಈಗಿನ ಅವರು ಪುನಃ ಕೆಲವು ಧಾರ್ಮಿಕ ವಿಚಾರದ ಬಗೆಟ್ ಪೂರ ಎಡ್ಡೆ ಕಾನೂನು ನೀತಿನ ಪೂರ ಮಲ್ತಿ ಈ ರಡ್ಡನೆ ಚೆನ್ನರಾಯ ಪನ್ಪುನೆ ರಡ್ಡನೆ ಭೋಜರಾಯ ಬರುಪೆ ಚೆನ್ನರಾಯನ ಈ ಬೆದ್ರೋಡು ಮಾರಿಯಮ್ಮ ಗುಡಿನ ಕಟ್ಟ ಇನ್ನೊಂದು ಬೇನೆ ಮೂಡಬಿದ್ರೆಡು ರಡ್ಡನೆ ಭೋಜರಾಯ ಪನ್ಪುನೆ ಮಾರಿಯಮ್ಮ ಗುಡಿನ ಕಟ್ಟುವೆ ಉಂಬಳಿನ ಕೊರ್ಪೆ ರಡ್ಡನೆ ತಿರುಮಲರಾಯ ಪನ್ಪುನೆ ಭೋಜರಾಜನ ಅಡಿಯಾಗಿ ಅಯೇ ಪಿರ ದೇವಸ್ಥಾನದ ಪೋಷಣ ಕೊಡ್ತೆ ಈ ರಡ್ಡನೆ ಹಬ್ಬಕ್ಕ ದೇವಿ ಬರ್ಪಾರು ಯಾನ್ ಈತ ಪೂರ ಪಾತ್ರದ ಬರೋಡಿಕೆ ನಡೆ ರಡ್ಡನೆ ಹಬ್ಬಕ್ಕ ದೇವಿ ಹಿಡಿದು ಬೊಕ್ಕ ಹಬ್ಬಕ್ಕ ರಾಣಿನ ಇತಿಹಾಸಗಳ ಧಾರ್ಮಿಕತೆಗಳ ದಿಂಗ ಸಂಬಂಧ ಬರುವುದು ಬರ್ತು ಹೊರಾನ ಪ್ರವೇಶ ಪಡೆಕು ನಡೆದು ಒಂಜಿ ನಡತ ಬತ್ತಿನ ಸಾಧಿದ ಕೊಲವುದತ್ತ ಒಂದು ಬತ್ತಂದ ಎಂಟ ವಂಶ ನಡತ ಬತ್ತಂದ ಅಕ್ಲಿಗೆ ದುಂಬೆ ಆ ಹಿನ್ನೆಲೆ ಇತ್ತಂದ ದೇವಸ್ಥಾನ ದೈವದ ಬಗ್ಗೆ ವಿಶ್ವಾಸ ಇತ್ತಿನ ಪನ್ಪುರ ಇತ್ತ ಒಂದು ಸ್ಪಷ್ಟ ಕಲ್ಪನೆ ಬರ್ತದೆ ಹಬ್ಬಕ್ಕ ರಾಣಿ ಹಿಡಿದು ದೈವಾರಾಧನದ ಪೋಷಣೆ ಪ್ರಾರಂಭ ಆಗ್ತಿಲ್ಲ ಬೊಕೊಂಜಿ ತಪ್ಪು ಎಣ್ಣದ ವಿಚಾರದಾದ ಪಂಡ ಹಬ್ಬಕ್ಕ ರಾಣಿ ಸೋಮೇಶ್ವರ ದೇವಸ್ಥಾನ ಕಟ್ಟಿಯದು ಇದುಲ ತಪ್ಪು ಹಬ್ಬಕ್ಕ ರಾಣಿ ಹಿಡಿದು ಪೂರ್ವಡೆ ಸೋಮೇಶ್ವರದ ದೇವಸ್ಥಾನ ಇತ್ತದು ಅಲ್ಲಿ ಒಂದು ಜೀರ್ಣೋದ್ಧಾರ ಮಲ್ತಲು ಪನ್ಪುನಿಂಚಿನ ಒಂದು ಪ್ರತೀತಿ ಮಾತ್ರ ಉಪ್ಪುನೆ ಹೊರತು ಬೊಕ್ಕ ಅಲ್ತ ಅಲ್ಲ ಕುಲದೇವರಾದ ಬಾಲ್ಯದೊಳಗೆ ಕಾಡಿಗೆ ಪೂರ ಕೊಡ್ತೀನಿ ಇನ್ನು ಬೊಕ್ಕ ನಮ್ಮ ಪಾತಿರ್ದ ಆಂಡ ಹಬ್ಬಕ್ಕ ರಾಣಿ ಹಿಡಿದು ಪೂರ್ವಡೆ ಸೋಮೇಶ್ವರ ದೇವಸ್ಥಾನ ಇರ್ತದೆ ಅಂಚನೆ ಹಬ್ಬಕ್ಕ ರಾಣಿ ಹಿಡಿದು ಪೂರ್ವಡೆ ಅಕಲ್ಲ ವಂಶಸ್ಥರೇ ದೈವಾರಾಧನೆಗೆ ದಿಂಗ ಬೆಂಬಲ ಕೊಡದಿದ್ದೇವೆ ಹಬ್ಬಕ್ಕ ರಾಣಿನ ಆಡಳಿತದ ಎತ್ತು ವಿಚಾರ ಸಿಕ್ಕುದು ಐಡಿಯಾನು ಈ ವೆಬಿನಾರ್ ಮುಖ್ಯವಾದ ಗುರುತ ಮಲ್ತವ್ ನೋಡು ಈ ರಡ್ಡನೆ ಹಬ್ಬಕ್ಕ ದೇವಿ ಇಲ್ಲಿ ಚರಿತ್ರೆಡು ಪುದರಾತಿನಲ್ಲಿ ನಾಟಕ ಯಕ್ಷಗಾನ ಪುಸ್ತಕ ಪಠ್ಯ ಪುಸ್ತಕ ಮತ್ತೆ ಓಲೋಲು ನಮ್ಮ ದಿಂಜ ಹಬ್ಬಕ್ಕ ರಾಣಿನ ಕಥೆಲು ಪುರ ಕೇನುವಲ್ಲ ಅವು ರಡ್ಡನೆ ಹಬ್ಬಕ್ಕ ರಾಣಿ ಇದು ಪ್ರತೀತಿ ಅಂತ ಪಡೆದು 3-4 ಹಬ್ಬಕ್ಕ ರಾಣಿ ಅನೇಕ ವಿಚಾರಲ ಈ ರಡ್ಡನೆ ಹಬ್ಬಕ್ಕ ರಾಣಿನ ಚರಿತ್ರೆದೊಟ್ಟಿಗೆ ಲೀನಾದು ಸೇರಿದು ಅಂಚದ ಇದು ಭಿನ್ನ ಮಲ್ತು ಇಂದು ಅಲ್ಲ ಅಂತ ಪಂದಿರ ಕಷ್ಟ ಎಂಕು ದತ್ತು ವಿದ್ವಾಂಸರಿಗೂ ಇದು ಸಾಧ್ಯ ಬಂದಿದೆ ಯಾಕಂದ್ರೆ ನಾವು ಕಾಲದೊಟ್ಟಿಗೆ ಲೀನಾದು ಇದು ಬೆರಕೆ ಅದು ಪೂತಿ ನಡೆದ್ರೆ ಅವರ ಸದ್ಯಕ್ಕೂ ರಡ್ಡನ ಹಬ್ಬಕ್ಕ ರಾಣಿ ಹಿಡಿದು ಅನ್ನ ಕತೆ ವಿಜೃಂಭಿತ ಒಂದು ಬರ್ತದೆ ಒಂದು ಪುದರ್ಗು ಪುಗರತೆಗೂ ಬರ್ತದೆ ಈ ರಡ್ಡನ ಹಬ್ಬಕ್ಕ ರಾಣಿ ಕುಡಲ ಸೀಮೆದ ಬಂಗಾಡಿ ಪೇಂಟನ ಆಳೊಂದಿತ್ತಿನಂಚಿನ ವೀರ ನರಸಿಂಹ ಲಕ್ಷ್ಮಪ್ಪ ಬಂಗಾರಸನ್ನು ಮದ್ವೆ ಹಾಕಿನದು ಸರಿ ಸುಮಾರು 1590 1523 ಮುಟ ಆಡಿನಾಡು ಅಲ್ಲಿಗೆ ಅಭಯಾದೇವಿ ಸ್ವಲ್ಪ ಪುಗರ್ತೆ ಇರ್ತದೆ ಬುಕ್ಕಾದೇವಿ ಸ್ವಲ್ಪ ಪುದರಿರ್ತದೆ ಮೂಜನ ಹಬ್ಬ ಈ ಸಂದರ್ಭ ನಮ್ಮ ನೆನಪು ಮಲ್ಕೊಡಿತೀನಿ ಒಂದು ವಿಚಾರ ಪ್ರಸ್ತಾಪ ಮಲ್ತೆ ಜೈನ ಆಡಳಿತದ ದೈವಾರಾಧನೆ ನೆಟ್ಟೆ ಪೋಷಣೆ ತಿಕ್ಕದಿತ್ತದು ಅಪಗ ಉಪ್ಪುನ ಆರಾಧನಾ ಕ್ರಮಕ್ಕೂ ವ್ಯತ್ಯಾಸ ಆಡು ಇದು ನೆನಪು ದೀವಡಾಯಿನ ವಿಚಾರ ಈ ಹಬ್ಬಕ್ಕ ರಾಣಿನ ಕಾಲೋಡುಲ
ಜುಮಾದಿ ಪಂಜುರ್ಲಿ ಬೊಕ್ಕ ಇತರ ದೈವಲು ಆರಾಧನೆ ಮತ್ತೊಂದಿತ್ತೇರು ಪನ್ಪುನ ವಿಚಾರ ಇಂಕ್ಲಿಗೆ ಅಬ್ಬಕರಾಣಿಗೆ ಸಂಬಂಧಪಟ್ಟಿನ ಪ್ರಾಕದ ಬರವುಲೇಡು ನಮ್ಗೆ ತಿಕ್ಕೋಡು. ಜುಮಾದಿ ಬೊಕ್ಕ ಪಂಜುರ್ಲಿ ತುಲೆ ಏತು ಪುರ್ಲುದ ಒಂದು ಉಲ್ಲೇಖ. ಜುಮಾದಿ ಪಂಜುರ್ಲಿ ರಡ್ಡುಲ ತುಳುನಾಡುಲ ಬಾರಿ ಆದಿಮೂಲ ದೈವಲು, ಪ್ರಕೃತಿದೊಟ್ಟಿಗೆ ನಿಕಟమైన ಸಂಬಂಧ ಉಪ್ಪುನ ದೈವಲು. ದಾದ ಹೊಸ ಮರ್ಗಿಲು ಬತ್ತನಲ್ಲ ಇನಿಕ್ಲ ಆ ಮೂಲತನದ ಗುರುತನ್ನು ಪತ್ತೊಂದು ಬತ್ತಿನ ಬೊಕ ತುಳುವನಾಡುದ ಜನನ ಮುಲ್ತ ಜನಪದ ಪರಿಕ್ರಮಕಲು ಮುಲ್ತ ಪ್ರಕೃತಿ ಆರಾಧನೆದ ವಿಧಿವಿಧಾನಗಳು ಇದಕ್ಕೆ ಮಾತ್ರ ಕೆಲವೊಂದು ಮೂಲ ಸ್ವರೂಪ ಆದುಪ್ಪುನ ಮೂಲ ಗುರುತನ ಆದುಪ್ಪುನ ಅಂತಿನ ದೈವಲು ಜುಮಾದಿ ಬೊಕ್ಕ ಪಂಜೋರ್ಲಿ. ಈ ರಡ್ಡು ದೈವಲೇನು ಭಾರಿ ಸಂಖ್ಯೆಡು ಅಪಗ ಆರಾಧನೆ ಮಲ್ಪೊಂದಿದ್ದರು ದೇವಸ್ಥಾನದ ಒಂದು ಭಾಗವಾದ ಪನ್ಪುನವು ಇತಿಹಾಸದ ನಮಗೆ ತಿಳಿಯಂಚಿನ ಸತ್ಯ. ನನ್ನ ಈತ ಪೂರ ಪೀಠಿಕೆ ಅವನ್ಯಾನ ಎನ್ನುವೆ ನೇರವಾದ ಅಬ್ಬಕರಾಣಿನ ಕಾಲೋಡು ದೈವಾರಾಧನೆಗೆ ದಾದಪುರ ಕೊಡುಗೆ ಆಂಡು ಕೈಗಾರಿಕೆ ಪನೊಂದು ಬರುತ್ತೆ. ಒಂದು ಕುತೂಹಲದ ವಿಚಾರ ಯಾನು ಬೇತೆ ಬೇತೆ ಅಬ್ಬಕರಾಣಿಗೆ ಸಂಬಂಧಪಟ್ಟಿನ ಬೊಕ ಉಳ್ಳಾಳಗೆ ಸಂಬಂಧಪಟ್ಟಿನ ವಿಚಾರನು ಉಲ್ಲೇಖ ಮಲ್ಪುನದ ಬೊಕ ಈ ಸೋಮೇಶ್ವರದ ಇತಿಹಾಸ ಉಲ್ಲೇಖ ಮಲ್ಪುನದ ಇನ್ನೇನು ಬೇತೆ ಬೇತೆ ಕಂಡು ಉಲ್ಲೇಖ ಮಲ್ತಿನ ಉಂಟು. ಅಂಡ ಮೂಲು ಆ ವಿಷಯದ ಹತ್ತಿರ ಉಲ್ಲೇಖ ಮಲ್ಪುನ ಬಗ್ಗೆ ದಿಂಗೆ ಸಂತೋಷ ಉಂಟು. ಸುರುಕಾದು ನಮಗೆ ಆಲು ಕೊರ್ನಂಚಿನ ಆರಾಧನಾ ದತ್ತಿಡು ಯಾದುಂಡು ಧಾರ್ಮಿಕವಾದ ಆಲು ಕೊರ್ತಿನಂಚಿನ ಕೊಡುಗೆ ಕಾಣಿಗೆ అయితే ಸುರು ನಮ್ಮ ನೆನಪುದಿ ಓಡಾಯಿ ನಾವು ಸೋಮೇಶ್ವರದ ದೇವಸ್ಥಾನ ದೈವಾರಾಧನದ ವಿಚಾರ ಅಡ್ಡಲ ದೇವತಾರಾಧನೆಗಳು ಆಲು ಕೊರ್ತಿನವು ನಮ್ಮ ಮದಕರಿ ಸೋಮೇಶ್ವರದ ದೇವಸ್ಥಾನನು ಜೀರ್ಣೋದ್ಧಾರ ಮಂತಾಲು ಪಂಪುನೈತ ಬಗೆಟ್ ನಿತ್ಯನ ಒಂದು ಕೊಲಬು ಕೊರಿಯೆ ಅವು ತಂದೆ ಅಲ್ತ ಸೋಮನಾಥನ ಲಿಂಗ ಅಭಿಷೇಕ ಮಲ್ಪರೆ ಅಭಿಷೇಕ ಪಾತ್ರೆಯನ್ನು ಆಲು ಕೊಡ್ತಾರೆ. ಇದು ಬಹುಶಃ ಈ ಕೂಟೊಡುಪ್ಪುನ ದಿಂಜ ಜನತೆ ತೆರೆದಿರಂಚಿನ ವಿಚಾರ. ಅಭಿಷೇಕ ಪಾತ್ರ ಕೊಡ್ತಾರೆ. ಐಕೆ ಜಲದ್ರೋಣಿ ಎಂದು ಕೊಡ್ತಾರೆ. ಜಲದ್ರೋಣಿ ಈ ಜಲದ್ರೋಣಿ ಇತ್ತೆಗಿನ ಸೋಮೇಶ್ವರ ದೇವಸ್ಥಾನಡು ದುಂಬ ಕಾಲೋಡು ಈ ಜಲದ್ರೋಣಿಗೆ ನಿತ್ಯಾಭಿಷೇಕ ಅವಲಂಬಿಸ್ತದೆ. ಇತ್ತೆ ಒಂಜಿ ಐತ ಸುರಕ್ಷತೆದ ಬೊಕ್ಕ ಐತ ಐಕುಪ್ಪುನ ಮಹತ್ವ ಮೌಲ್ಯದ ದೃಷ್ಟಿಡು ಐನು ಲೋಕರುಡು ದಿದ್ದೇರು ಉತ್ಸವ ಕಾಲಡು ಮಾತ್ರ ಐನಿಪಿದೇ ದಿವಸದ ಅಭಿಷೇಕ ಗಣಸು ಅಂಚ ಅದು ಜಲದ್ರೋಣಿ ಏನಾಗ ಕಣ್ಣಾದ ಸೂಚನೆ. ಆ ಜಲದ್ರೋಣಿದ ಮಿತ್ತು ಹಬ್ಬಕ್ಕನ ಒಂದು ಬರವು ಇಂಚ ಕೊರಟುಡು ಈ ಕಾಲವು ಈ ಉದ್ದೇಶದ ಹತ್ರ ಕೊಟ್ಟು ಕಂಪನಿಯಲ್ಲಿ ಅವನು ಬರುತ್ತೆ ಕೊರೆದು ಬರುತ್ತೇವೆ ಅಂಚ ಅದು ಅವು ಒಂದು ನೆಂಪು ಜೀವನ ಜಲದ್ರೋಣಿ ಒಳ್ಳಿದ ಜಲದ್ರೋಣಿ ಐದು ಹಬ್ಬಕರಾಣಿ ಕೊಡ್ತಾರೆ. ಇದು ಅಲ್ಲ ಧಾರ್ಮಿಕ ಆಸಕ್ತಿಗೂ ಇದರ ಮೇಲೆ ಅದು ಎನ್ನುತ್ತೆ. ಅವತ್ತಂದೆ ಸೋಮೇಶ್ವರ ದೇವಸ್ಥಾನದ ಆಗ್ನೇಯ ದಿಕ್ಕು ತೀರ್ಥ ಮರ್ಗಿಲುಡು ಈಗ ಸೋಮೇಶ್ವರ ದೇವಸ್ಥಾನದ ಬತ್ತಿಸಿದ ಅದ ತೀರ್ಥ ಮರ್ಗಿಲುಡು ನಾಗನ ಕಟ್ಟೆ ಉಂಟು. ಬಾರಿ ಪ್ರಾಕೃತಿಕವಾಗಿ ಬಾರಿ ಪೂರ್ಣ ಪಡಿಸದ ನಾಗನ ಕಟ್ಟೆ ಇನಿಕ್ಕೆ ನಾವು ಮೂಲ ಸ್ವರೂಪ ಪಡುಪುನೋ ಮಲ್ಲ ಸಂತೋಷದ ವಿಚಾರ ಅಂಚೆ ನಾವು ಪಡುಗಿನ ಪ್ರಾರ್ಥನೆ. ಆ ಆಗ್ನೇಯ ದಿಕ್ಕುಡುಪುನ ನಾಗನ ತಿರವುಗೆ ಅಪಕರಾಣಿ ತನ್ನ ಪೂಜೆಗೆ ಬರೆಯರೆ ಅನುಕೂಲ ಆಪುನಕ ಒಂದು ಅರಮನೆಯನ್ನು ಕಟ್ಟಿದಿದ್ದಾರೆ. ಎಂಚ ನಮ್ಮ ಬಾಕಿದ ಅರಸರು ಪುರ ಬೇಸಿಗೆ ಅರಮನೆ ಸಮ್ಮರ್ ಪ್ಯಾಲೇಸ್ ಬೇಸಿಗೆ ಅರಮನೆಯನ್ನು ಪುರ ಕಟ್ಟಿಲಿ ನಮ್ಮ ತೂಪನ ಅವೇ ನಮ್ಮನೆ ಆಲೊಂಜಿ ಅರಮನೆ ಕಟ್ಟದಿದ್ದಾರೆ. ಇದು ಅಲ್ಲ ಬೇಸಿಗೆ ಅರಮನೆ ದೇವಸ್ಥಾನದ ಪೂಜೆಗೆ ಬರೆಯರೆ ಅನುಕೂಲ ಆಪುನಕ ಬಹುಶಃ ಆ ಕಾಲದ ದೇವಸ್ಥಾನದ ಬಸ್ತಿನಂಚಿನ ಬೇಸೆ ಸಂದರ್ಶಕರಿಗೆ ಅವಳು ಸಂದರ್ಶಕ ಅರಸುಲೆಗೆ ಇದರ ಅರಸುನ ಕಡೆ ತಕ್ಕಲೆಗೆ ಅವಳು ವಸತಿ ವ್ಯವಸ್ಥೆಯಲ್ಲಿ ಇತ್ತಿನ ದಾನ್ ನಮ್ಮಂಚ ಎಣ್ಣೋದು ಖಚಿತ ಇದ್ದಿ ಎಣ್ಣೋದು ಇಂಚಿನ ಅರಮನೆತ ಎದುರುಡೊಂದು ಕಿರೆ ಇತ್ತು ಒಂದು ಕೆದು. ಆ ಕಿದು ಹಬ್ಬಕರಾಣಿ ಜಿನಾಲ ಸೋಮನಾಥನ ದರ್ಶನಗು ಬಂದಾಗ ಮೀದು ಬರಿಯ ರೂಪುನ ಸ್ನಾನದತ್ತ ಮೀಪುನ ಕಟ್ಟೆವು ಅಷ್ಟೇ ಆಯ್ತ ಬರಿಟ್ಟು ಒಂದು ಪೂತ ಕೊಪ್ಪಳ ಇತ್ತು. ಕೊಪ್ಪಳ ಪಂಡ ಪೂತ ತೋಟ ಅಂತ ಅರ್ಥ. ಆ ಪೂತ ಕೊಪ್ಪಳೋಡು ಉಪ್ಪುನಂಚಿನ ಒಳ್ಳಿಯಂದ ಪೂರ್ಪನು ಒಳ್ಳಿಯಂದ ಪುರ್ಪ ಅಂದು ಪಂದಾಗ ಬಹುಶಃ ತುಂಬೆದ ಪುರ್ಪ ಅದು ಕೊಡದ ಅದು ಅಡ ತೋಟೋಡು ತುಂಬೆದ ದೈವ ಬುಳೆಪರ ಅಂದು ಕೇಂಡ ಕಷ್ಟವು ಅಂತೂ ಈ ಬೊಳ್ಳಿಯ ಪುರ್ಪಲೇನು ಪೂರ ಪತ್ತ ಒಂದು ಆಲು ಮಿತ್ತು ಆ ಕಿರಟ್ ಮೀದು ಮಿತ್ತು ಸೋಮನಾಥನ ದರ್ಶನವು ನಿಚ್ಚೊಲ ಕಾಂಡೆ ಬರೊಂದಿತ್ತಾಲು ಪನ್ಪುನಂಚಿನ ಉಲ್ಲೇಖ ಅಲ್ಲಿಂದ ಪಟ್ಟಿನಂಚಿನ ಪ್ರಾಕದ ಗುರುತೊಲ್ಲಿಡು ಪ್ರಾಕದ ಬರವುಲಿಡು ತಿಕ್ಕು. ಇಂದು ಸೋಮೇಶ್ವರ ದೇವಸ್ಥಾನ ಇದಕ್ಕೆ ಸೂಕ್ಷ್ಮವಾಗಿ ಕೂಡ ಪಾಕ ವಿಚಾರ ಪನೋಲಿ ಸೋಮನಾಥ ದೇವಸ್ಥಾನಗಳ ಹಬ್ಬಕರಾಣಿಗಳು ಸಂಬಂಧಪಟ್ಟಿದ್ದು ಅದ ಯಾರು ಮಾತ ಉಲ್ಲೇಖ ಮಾಡ್ತಾರೆ. ಒಂದು ಮೇಲ್ನೋಟನ ಮಾತ್ರ ಯಾರು ಪನೋದಿ ಹೋಗ್ತೆ ಸಮಯದ ತೆರೆಯುಪ್ಪು ನಡೆದವ್ರೆ. ಎರಡನೇ ವಿಚಾರ ಈ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಿನ
ಒಂದು ಉಲ್ಲೇಖನೆಯನ್ನು ಮಲ್ಪೋಡು. ನಮ್ಮ ಒಂದು ಇತಿಹಾಸ ಅದಕ್ಕೆ ಸಂಬಂಧಪಟ್ಟಿನ ಬೇತೆ ಬೇತೆ ಗುರುತಲು ಓಲೋಲು ಉಂಡು ನಾಡೋದು ಪೋಂಡ ಆಯ್ತು ಒಂದು ನಮೂನೆದ ಗುರುತ ಪರದೇಶದ ಕುಲಿ ಕೊಡ್ತೇನೆ ಗುರುತ ಈ ಇದ ಊರುದ ಕುಲಿ ಇಡೆ ಬಂದಾಗ ಅಕ್ಕಲು ಬತ್ತಿನಂಚಿನ ಬತ್ತು ಪೋಯಿನಂಚಿನ ನೆಂಪುಲೆ ತೂಯಿನಂಚಿನ ಚೋದ್ಯದ ಸಂಗತಿ ಬರೆದು ದಿಕ್ಕುನ ಕ್ರಮ ನಮ್ಮ ಇನ್ನು ಟ್ರಾವೆಲ್ ಆಗೋದು ಪಲ್ಪ ಪ್ರವಾಸ ಕಥನ ಒಂದು ರೀತಿ ಇದು ಅವು ಬಸ್ತು ಪೋಯಿನಂಚಿನ ಪೊಲವು ಅದನ್ನ ಪಯಣದ ಬರವು ಆ ಪಯಣದ ಬರವುದು ಅಕಲು ಬೇತೆ ಬೇತೆ ತುಳುವನಾಡು ಬತ್ತಿನಕಲು ದಿಂಜ ಜನ ಬರೆತೇರು ಯಾನು ಈ ದುಂಬು ಈ ಕೂಟಡತ್ತು ಬೇತೊಂದು ಕೂಟಡು ವಿದೈ ದೇಶದಕ್ಕಲು ತೂಯಿನ ತುಳುನಾಡು ಪಂಪನ ವಿಚಾರೋಡೆ ಯಾನೊಂದು ಏನ ವಿಚಾರನ ಪಂಡದಿತ್ತೆ ಇಂಚಿನ ವೆಜುನಾಡು ಅಪಗ ಯಾನು ದಿಂಜ ವಿದ್ವಾಂಸರು ತುಳುನಾಡು ತೂಸಿದಂತ ಸೆನಸುಲೇನು ಪುಗಾರತಿನಿ ಹೂಯನ್ ಸಾಂಗ್ ಪತ್ತದು ಹಿಡಿದು ಬೊಕ್ಕ ಬತ್ತಿನ ಇಬ್ರಾಹಿಂ ಬತೀತಾ ಅದು ಕೊಡು ಅಕಲು ಮಾತಾಡಿ ಅಕಲ ಪಿಯೂಸ್ ಪಂಪುನೈ ಅಕಲು ಬರೆತಿನ ವಿಚಾರವನ್ನು ಉಲ್ಲೇಖ ಮಾಡಿಸಿತ್ತೆ ಎಂಕ್ ಮೂಲ ವಿಚಾರ ಪ್ರಸ್ತುತ ಆಪುಲಿ ಇಟಲಿ ದೇಶದ ಬಸ್ಸಿನಂಚಿನ ಪಿಯಾತ್ರೋ ಜೆಲ್ಲಾಬಿಲ್ಲಿ ಬಹುಶಃ ನಿಖಲಿ ಖಂಡಿತವಾದ ಈ ವಿಚಾರ ಬಗ್ಗೆ ನಾನು ಪಂಪೆಂದು ಈ ಪೂರ್ವ ಕಲ್ಪನೆ ಇಟ್ಟಿದೆ ಯಾಕಂದ ಅಬ್ಬಕರಾಣಿನ ಖಚಿತವಾದ ಮಾಹಿತಿಗೆ ಉಪ್ಪುನ ಒಂದು ಪುರಾವೆ ಪಿಯಾತ್ರೋ ಜೆಲ್ಲಾಬಿಲ್ಲಿ ಅಯ್ಯ ಇಟಲಿ ಇದು ಬರುತ್ತೆ ಡಿಸೆಂಬರು 1, 2, 3, 4 ಐನ ಆಜಿಯೇ ಈತು ತಾರೀಕು 1921 ಅವಾಗ ಬತ್ತದ ಸಾಮಾನ್ಯವಾದ ಮೂಲು ತಿರುಗೋನ್ವೆ ಮೂಲು ಹೂವನ್ವೆ ಬೊಕ್ಕ ವಿಶೇಷವಾದ ಆ ಸಮಯದ ಉಪ್ಪುನಂಚಿನ ಧಾರ್ಮಿಕ ವಿಚಾರವನ್ನು ಉಲ್ಲೇಖ ಮಾಡ್ತದೆ. ಅಪಗ ಈ ಭಾಗದ ಉಪ್ಪುನಂಚಿನ ಒಂದು ಸಾಮಾಜಿಕ ಸಂಗತಿ ಅಬ್ಬಕರಾಣಿನ ರೂಪು ದಿಟ್ಟೈತೋಲೆಂಚೆತ್ತದು ಅಪಗದ ಬಜಾರ್ ಎಂಚೆತ್ತದು ಅಪಗದ ಆಚರಣೆಲೆಂಚೆತ್ತದು ಇದನ್ನು ಪೂರ ಗುರುತ ಮಲ್ಪುನದ್ರೆ ಜನ ನೆನಪು ಪ್ರಕಾರ ಡಿಸೆಂಬರ್ ತಿಂಗಳದ 6ನೇ ತಾರೀಕು ಡಿಸೆಂಬರ್ ತಿಂಗಳದ 1 ತಾರೀಕು ಶುರು ಮಾಡ್ತಿದ್ದೆ ಯಾಪನೆ ಬಿತ್ತಿದ್ದೆ 6ನೇ ತಾರೀಕು ನಾನು ಬರ್ತೀನಿ ಈ ಪಿಯತ್ರೋದೆಲ್ಲದಲ್ಲಿ ಅಬ್ಬಕರಾಣಿ ನಡೆಗೆ ವರ್ಷದಲ್ಲಿ ವನಸುಗುರದಂತಿನ ಕ್ರಮ ಉಂಟು ಅದು ತಿಳಿದು ಒಟ್ಟಿಗೆ ಉಪ್ಪುನ ಒಂದು ಜೊತೆಗಾರ ಇದು ದುಬಾಶಿ ಇದೆಲ್ಲ ಇದೆ ಬ್ರಾಣೆಗೆ ಅಯ್ಯನ್ನು ಲೆಕ್ಕ ಒಂದು ಅಲ್ತ ದೇವಸ್ಥಾನದ ಊರದ ಪಿದೈದ ಮರ್ದಿಲ್ಡು ಉಪ್ಪುನ ಒಂದು ಗುಡ್ಡದ ನಿಟ್ಟು ಒಂದು ದೇವಸ್ಥಾನ ಸೂದು ಬರ್ತಾನೆ ಬೇಕಿದೆ ಅದು ನಾರಾಯಣ ದೇವಸ್ಥಾನದಲ್ಲಿ ಇದೆ ಅವು ವಿಷ್ಣು ಆಲಯನೂ ನಮకు ಗೊತ್ತಿದ್ದಿ ನಾರಾಯಣೋ ಪನ್ಪುರ ಉದ್ಗಾರ ಸಿರಿ ಸಂದಿದು ಪುರ ಬರ್ಪು ನಡೆದಾಬರ ಬೇತೆ ಹೂವಾರು ಪದ ಪಂಡು ಅಂಚೆ ಗ್ರೂಪ್ ಹೋಗ್ಬೇಕನ್ನೋ ಗೊತ್ತಿ ಆಂಡ ನಾರಾಯಣ ದೇವಸ್ಥಾನದ ತುಯರ ಪುಪ್ಪೇರು ಮಕ್ಕಳು ಮಿತ್ತು ಪೋನಾಗ ಆ ನಾರಾಯಣ ದೇವಸ್ಥಾನ ಪನ್ಪುನಂಚಿನ ಜಾಗನು ಪಿಯತ್ರೋ ಜನವಿಗೆ ತೂಪೆ ಈ ಬ್ರಾಣೆ ದುಬಾಶಿ ಪಂಪೆ 3 ಉಪ್ಪುನಿ ತುಳುವೇರು ನಂಬುನಂಚಿನ ನಂಬುನಂಚಿನ ಭೂತ ನಮకు ಗೊತ್ತುಂಡು ತುಳುವೇರಿಗೆ ಮಾತಾಡಿದಿಲ್ಲ ಭೂತ ಪಂಡ ಮಕ್ಕಿ ಅನುವಾದ ಮಲ್ತಿದ ಅವು ದೇವು ಅಪ್ರೇತ ಅಂದ ಹಾಕೊಂಡು ದೇವಿಲ್ ವರ್ಷಿಪ್ ಹಾಕೊಂಡು ಆಯಾ ಬಹುಶಃ ಅಂಚನೆ ಹೇಳಿದ್ದೆ ಏನ ಈ ಪ್ರಾದೇಶಿಕವಾಯಿನ ಜೇನಾಯ್ತು ಇತ್ಯಾದಿ ನಡೆದವರ ಪ್ರಾದೇಶಿಕವಾಯಿನ ಅರ್ಥ ಆಯ್ತು ತಿಳಿಯಂದು ನಡೆದವರ ಆಯಾ ಭೂತ ಅಪ್ರೇತ ನೆಂಡಿ ಆಯಾ ಉಳೈ ಪೋನಗನೆ ಜೀಸಸ್ ಪಂಡ ಕೆಥೋಲಿಕ್ ಧರ್ಮಾವಲಂಬಿ ಆಯ್ತು ನಡೆದವರು ಜೀಸಸ್ ಎನ್ನೊಂದೇ ಉಲೈಗೆ ಪೋಪೆ ಅವಳು ಉಲೈಗೆ ಪೋನಾಗ ಒಂದು ಸ್ಥಾನ ತೋಜಿತ್ತು ಆ ಸ್ಥಾನ ಚೆತ್ತ ಮುಂದೆ ಕೇಂಡ ಕೈನೆ ಬರೆಪುನ ಪ್ರಕಾರ ಅವು ಈ ತಾರದ ಮಡಲುಡು ಮಲ್ತಿನಂಚಿನ ಮಾಡೈತು ಮರತ್ತ ಫಲ ಇಡು ಗೋಡೆಲಕ್ಕ ಕಟ್ಟಿದೇರು ಐತ ಉಲಾಯಿ ಒಂಜಿ ವಿಗ್ರಹ ಇರ್ತದೆ ಒಂಜಿ ಮೂರ್ತಿ ಅವು ಆಳು ಪ್ರಮಾಣಕ್ಕಿಂತ ದೊಡ್ಡದು ಅಂತಾರೆ ಪಂಡ ಒಂಜಿ ನರಮಾನ್ಯ ನೋಡಿದಲ್ಲಿ ಎತ್ತರವಾಯಿನಂಚಿನ ಒಂಜಿ ಬಿಂಬ ಇರ್ತದೆ ಆ ಬಿಂಬ ಬಣ್ಣ ಕೊರದಿತ್ತೇರು ಬೊಕ್ಕ ಬಹುಶಃ ಗುರು ಆಗಿತ್ತು ಗುರು ನಮ್ಮ ಪ್ರಾಚೀನವಾಯಿನಂಚಿನ ದೇವಾಲಯದ ಪೂರ ತುಯರ ಚಿಕ್ಕುನಂಚಿನ ದೈವ ಬಿಂಬದು ಉರು ಪಂಡ ಮರಸ ಮೂರ್ತಿ ಈ ಕುಂದಾಪುರ ಉಡುಪಿ ಕಡಿತು ಪೂರ ಈ ಆರಾಧನೆ ಜಾಸ್ತಿ ಈ ಊರು ತೂದುಪೋಡು ಬಹುಶಃ ಐಕ್ ಬಣ್ಣ ಕೊಡ್ತಿದ್ದಾರೆ ಐಕ್ ಕಿರೀಟ ಇತ್ತದು 4 ಐಕ್ಕುಲಿತ್ತದು ಬುಕ್ಕ ಐಟ್ ಬಲಗೈಟು ಒಂದು ಚಿತ್ರಾಕಾರ ಪಟ್ಟಿದೆ ಬಹುಶಃ ದಂಡನೋ ಆಯುಧನೋ ಆದುಪ್ಪು ಬೊಕ್ಕೊಂಜಿ ಎಡಕೈಟು ಕಠಾರಿ ಪತ್ತೊಂದಿತ್ತೆ ಅವು ಗುರಾಣಿ ಆದುಪ್ಪು ಎಡತಟ್ಟು ಬಾಕಿದ ಕೈಟ್ ದಾದ ಇರ್ತದೆ 4 ಕೈಟ್ ಇತ್ತಲೈಕ್ ಐಕ್ ಬಾಕಿದ ಕೈಟ್ ದಾದ ಇರ್ತದೆ ಈಗ ನೆನಪೀಚಿಗೆ ಐತ ತಿರ್ತು ಒಂಜಿ ಗಡ್ಡ ಬುಡ್ತಿನಂಚಿನ ಒಂಜಿ ಮನುಷ್ಯ ರೂಪ ಇತ್ತಲ್ಲ ಐತ ಮಿತ್ತು ಈ
ದೇವರು ಪನ್ಪುನ ಭೂತ ಪನ್ಪುನ ಕುಲ್ದಿತ್ತದು ಪನ್ಪುನ ಪೂರ ಉಲ್ಲೇಖ ಮಾಡ್ತದೆ. ಬುಕ್ಕ ಅಯ್ಯಗ್ ಆ ದುಬಾಷಿ ಪನ್ಪುನ ಪೊಲಬು ಪ್ರಕಾರ ಬ್ರಿಮೋರ್ ಪನ್ಪುನ ಪುದರ್ ಪಂತೇವೆ. ಬ್ರಿಮೋರ್ ಪಂಡ ನಮ್ಮ ಎಣ್ಣುಡಾಪುಡು ಮುಂದು ಬ್ರಿಮೋರ್ ಪಂಡ ಬೆರ್ಮೆರಾದು ಆ ಕಾಲಡು ಬೆರ್ಮೆರ್ನ ಸ್ಥಾನ ಬೆರ್ಮೆರ್ನ ಗುಂಡಗು ಬತ್ತುಪೋದು ಪ್ರಾಕದ ಜನಪದ ಕಲ್ಪನೆದ ದೈವ ಐ ನಡೆದವರ ಆ ಸ್ಥಾನ ಯಾವುದು ಪೋಡು ಬಹುಶಃ ಬೆರ್ಮೆರು ಕುದುರೆದ ನಿತ್ತು ಕುಲ್ದಿನ ಒಂಜಿ ನರಮಾನ್ಯನ ಗಡ್ಡ ಬುಡ್ತಿನ ನರಮಾನ್ಯಕ ತೋಜುದಿಲ್ಲ ನಾನು ಕುದುರೆದ ಮೋನೆ ನೇಳ ಉಪ್ಪು ನಡೆದವರು ಉದ್ದ ಉಪ್ಪು ನಡೆದವರ ಕುದುರೆದ ಮಿತ್ತು ಕುಲ್ದಿನ ಬೆರ್ಮೆರ್ನ ಬಿಂಬ ಅದುಪ್ಪೋವು ಅಂಚಾದ ಬೆರ್ಮೆರ್ನ ಸಾನಗುಲ ಅಪಗ ಅವತ್ತು ಅಬ್ಬಕರಾಣಿ ಕಟ್ಟಾದ ಪಂತೇರು ಅಬ್ಬಕರಾಣಿ ಬೆರ್ಮೆರ್ನ ಸಾನ ಕಟ್ಟಾದಲ್ಲಿ ಪಂಪುನ ಈ ಉಲ್ಲೇಖ ಈ ಒಂದು ಐತಿಹಾಸಿಕ ಗುರುತೋಡು ಈ ಟ್ರಾವೆಲ್ ಹೋಗ್ಬಿಟ್ಟು ನಮಗೆ ಗೊತ್ತಾಗ್ಬಿಟ್ಟು ಅಯ್ಯ ಪಿದೈ ಬಂದಾಗ ಪೋಡಿದು ಅಥವಾ ಅವಲೇ ಇಟ್ಟದು ಪೋಡಿದು ಆ ಬೆರ್ಮೆರ್ನ ಬಿಂಬದ ಮಿತ್ತು ನಲೈನ ಸಲ ಉಬ್ಬಿಯೇ ದೇಪಂಡ ಪೋಡಿದು ಪಂಡ ಕೆಟ್ಟದಲ್ಲಿ ನೋಡಿದ ಅದೇ ಇಂಚ ಮಲ್ಪೋದು ಯಾರೋ ಪಂಡದು ಪೋಡು ಉಬ್ಬಿಯಗೆ ಬೊಕ ರಪರಪ ಪಿದೈ ಬತ್ತದ ಪಂಡೆಗೆ ನಿಖಿಲ ದೈವ ಎಂಕ್ ದಾಲ ಮಲ್ತಿದ್ದಿ ನಿಖಿಲ ದೈವ ಎಂಕಲ್ಲ ದೈವರು ಮಲ್ಲ ಅದು ಒಂದು ಪಾತೆರ ಪಂಡೆಗೆ ಈ ಬ್ರಾಹ್ಮಣ ಭಾಷೆಗೆ ದಾದ ಮಲ್ಪೊಡೋದು ಗೊತ್ತಾಗ್ತಿದ್ವಿ ಅಂಚೆ ಉಲ್ಲೇಖ ಬರ್ತದೆ. ಮೂಲು ದೈವಾರಾಧನೆಗೆ ಹಾಲು ಕೊಡ್ತೀನಂಚಿನ ಒಂಜಿ ಉದಾಹರಣೆ ನಮಕ್ ತಿಕ್ಕು. ನನೊಂಜಿ ವಿಚಾರ ಮೂಲು ಉಳ್ಳಾಳದ ಬಾಗಡು ಬಂಡಿಕೊಟ್ಟೆ ಅನ್ನೋದು ಜಾಗ ಉಂಟು. ಬಹುಶಃ ಈ ಭಾಗ ಬತ್ತುಪ್ಪನ ಈ ಕೋಟೋಡುಪ್ಪನಕ್ಕೆ ಗೊತ್ತು. ಬಂಡಿಕೊಟ್ಟೆ ಈ ಬಂಡಿಕೊಟ್ಟೆಯ ದೈವ ಮಲರಾಯ ದೈವ. ನಮ್ಮ ಗೊತ್ತುಪ್ಪನ ಪ್ರಕಾರ ತುಳುನಾಡದ ಮಲರಾಯ ದೈವ ಮಲಾರು ಬೂಡುಡ್ದು ಜದ್ದು ಬತ್ತಿ ನಾವು ಮಲಾರು ಬೂಡುಡ್ದು ಏರು ನೇಮ ತೂದು ಬಂದಾಗ ಇಂಚಿತ್ತಿ ಸಿರಿಸಿಂಗಾರದ ದೈವ ನಮ್ಮ ಊರುಡುದಾಗಿಜ್ಜಪ್ಪ ಅಂತ ಕೇಳಕ ಆ ದೈವ ಆ ಗೋಳಿಯನ್ನು ಅವನು ದೈವ ಕಾರಣಿಕಾಂಡ ಅಲ್ಲಿಯಾರ ಮೂಡುಡು ಮಲರಾಯನ ತುಗುಜ್ಜಾಂಡು ನಂಬರ ಪ್ರಾರಂಭ ಮಾಡ್ತೇವೆ. ಇಲಿಕ್ಕಲ ಬಂಡಿ ಕೊಟ್ಟಿದ ಮಲರಾಯ ಸ್ಥಾನ ಬಾರಿ ಪುಗರ್ತದ ಸ್ಥಾನ. ಐಕ್ ಆ ಜಾಗದ ಕೊಟ್ಟಾರ ಸ್ಥಾನ ಅಂತ ಬುದ ಕೊಟ್ಟಾರ ಪಂಡ ಆ ಕಾಲೋಡು ಅಬ್ಬಕರಾಣಿನ ಕಾಲೋಡು ದಾಸ್ತಾನು ಒಂದಿತ್ತಿನಂಚಿನ ಸ್ಟೋರೇಜ್ ರೂಮ್ ಪಂಡ ದಾಸ್ತಾನು ಕೊಟ್ಟೆ ಯಾಕ ಬರೀತ ಬಂಡ ಸಾಲೆ ಪನ್ಪುನ ಊರ್ಲ ಉಂಡು ಅವು ದಿಂಜ ಇದೆ ಕೈತಲಾಪುನ ಅರ್ಥಗಳು ಉಂಟು ಉಪ್ಪಡ್ ಆಂಡ ಆ ಅಲ್ಯಾರು ಬೂಡು ಉಪ್ಪುನಂಚಿನ ದೈವ ಅಲ್ಪ ಜನಕ್ಕೆ ನಂಬೋದಿದ್ದೇರು. ಅವು ಬಿಲ್ಲವ ಸಮುದಾಯ ನಂಬುದು ಇತ್ತೆಗುಲ ಬಿಲ್ಲವ ಸಮುದಾಯದ ಆಡಳಿತಡೆ ಉಂಟು. ಒಂದು ದಿನ ಈ ಅಬ್ಬಕರಾಣಿ ಪಿಯತ್ರೋದೆಲ್ಲ ವೆಲ್ಲಿ ತೂಯಿನ ಲಕಾನೆ ಆಲು ಸ್ವತಃ ಬಜಾರ್ಗೆ ಹೋದು ವ್ಯಾಪಾರ ವಹಿವಾಟದ ನಿಗಾ ವಹಿಸುವುದು ಇತ್ತಿನಾರು. ಈ ಕಡಲ ಮರ್ಗಿಲಿಡ್ದು ಈಮೆಕ್ ದಿಂಜ ವಸ್ತುಲು ಆಮದು ಇತ್ತು ಅಲ್ತಡ್ದು ಕಡಲ ಮರ್ಗಿಡ್ದು ಬತ್ತಿನಂಚಿನ ಸರಕುಲೆದು ಪೇಂಟದಂಚಿಗೆ ಸಾಗ ಒಂದು ಪುನಗ ಆಲ್ನ ಕಂಟೆಂಟ್ ಇತ್ತಿನ ಕೆಲವು ಉಲ್ಲೇಖದ ಪ್ರಕಾರ ಕಂಡನಿ ಲಕ್ಷ್ಮಪ್ಪ ಬಂಗಾರ ಕೊರ್ತಿನ ಒಂಜಿ ಮುತ್ತುದ ಕೆಲವು ಉಲ್ಲೇಖದ ಪ್ರಕಾರ ವಜ್ರೋದ ಒಂಜಿ ಮಾಲೆ ಬೂರ್ದು ಹೋಗ್ತದೆ. ಏತನಾಡಿದ್ರೆ ತಿಕ್ಕುಚ್ಚಿ ಊರ್ದಕ್ಲಿದ್ದು ನಾಡುವರು ಸೇರ್ನಕ್ಲು ಕೂಡ ನಾಡುವರು ಏತನಾಡಿದ್ರೆ ತಿಕ್ಕುಚ್ಚಿ. ಕೆಲವು ಉಲ್ಲೇಖದ ಪ್ರಕಾರ ಕಡಲ್ದ ಬರಿಟೆ ಬೂರ್ದು ಕಡಲ್ದ ಪೋಡುದು ನಂಬೋಲಿಕೆ ಉಂಟು. ಏತನಾಡಿದ್ರೆ ತಿಕ್ಕುಚ್ಚಿಗೆ ಅಪ್ಪಗ ಅವಳು ಉಪ್ಪುನವರಿ ಜವನೆ ಪಂತಗೆ ಮೂಲು ಆಲ್ಯಾರ ಬೂಡುದು ತೂಗುಜ್ಜಾಲದ ದೈವ ಉಂಟು. ಆ ದೈವ ಬಾರಿ ಕಾರ್ಮಿಕದ ಆ ದೈವಗ ಇದು ಪರಕ್ಕೆ ಪಂಟ ಆ ಖಂಡಿತವಾದಲ್ಲಿ ಇರೆದು ದಕ್ಕದು ಬೂತಿನಂಚಿನ ಆ ಮುತ್ತುದ ಮಾಲೆ ತಿಕ್ಕುಡುವುದು ಪಂಪೇರು ಉಮಲು ಒಂತೆ ಮಸ್ಕಿರಿ ಆಂಡು ಉಮಲು ಪನ್ಪಲ ಅವು ಸಾಧ್ಯ ಜಪ್ಪ ಮುತ್ತುದ ಮಾಲೆಲಿ ಓಲಾ ಉಪ್ಪುನೊಂದು ದೈವಗ ಪರಕ್ಕೆ ಪಂಡ ಎಂಚ ತಿಕ್ಕುಡು ನಿಖಿಲ ದೈವಲಾಂಡು ನಿಖಿಲ ಆಂಡು ಪಂಡದು ಮಸ್ಕಿರಿ ಮಾಡ್ತಾರೆ. ಒಕ್ಕ ಒಂಜಾತು ಒತ್ತಾಯಲು ವಿಶ್ವಾಸವನ್ನು ಗಟ್ಟಿ ಮಲ್ಪನ ಪ್ರಯತ್ನ ಆನಾಗ ಅಪಗ ನಿಧಾನಂಗು ಆಲು ತೂಕ ದಾದಾಪುಡು ತೂಕ ಅಂತ ಪಂಡದು ವಿಧಿ ಇಚ್ಛ ಅಂದ್ರೆ ಒಂಜಿ ಪರಕ್ಕೆ ಮಲ್ಪಲ್ ಆವಡು ಅಪಗ ದೈವಗ ಬುಡುಬುಡಿತೇನೆ ಅನ್ ಕೊರುವೆ ಇತ್ತೆ ದಕ್ಕದ ಪೋಯಿನಂಚೆ ಮುತ್ತುದ ಮಾಲೆ ಮೋಕೆದ ಮುತ್ತುದ ಮಾಲೆ ಅಂತ ತಿಕ್ಕೊಡು. ದಾದ ಚೋದ್ಯನ ದಾದ ಕಾರ್ಮಿಕನ ಮನದಾನಿ ಆ ಮುತ್ತುದ ವಜ್ರದ ಮಾಲೆ ತಿಕ್ಕುಡು. ಇನ್ನಿಕಿನ ಬಂಡಿ ಕೊಟ್ಟಿದ್ದ ದೈವ ತನ್ನ ಪುರಾಪು ಬನ್ನಗ ಈ ಐತಿಹಾಸಿಕ ಉಲ್ಲೇಖ ಮಲ್ಪುಡು ಯಾನ್ ಕಿಡಿಯಾರ ಕೇಂದೇನ ಅಂಚಾದು ಅವು ತಿಕ್ಕಿ ನಡೆದ ಅವರ ಉಮ್ಮಲಗ ಭಾರಿ ಸಂತೋಷ ಆದ ಆ ದೈವವು ಅಲಿಯಾರ ಬೂಡುಡುಪುನ ಮಲರಾಯ ದೈವವು ಆಲು ಉಂಬಳಿ ಉತ್ತಾರ ಕೊರಿಯಾಲು ಪಂಡ ಜಾಗ ಬುಡ್ದು ಕೊರಿಯಾಲು ಇನಿಕಲ ಆ ಸಾನ ಉಪ್ಪುನಿ ಬೊಕ ಸಾನದ ಸುತ್ತಮರ್ಗಿಲುಡುಪ್ಪುನಿ ಅಬ್ಬಕರಾಣಿ ಬುಡ್ದು ಕೊರುತ್ತಿನಂಚಿನ ನಿವೇಶನ ಮನ್ಪುರಂಚಿನ ನಂಬೋಲಿಕೆ ಉಂಡು. ಅಂಚಾಲು ಉಂಬಳಿ ಉತ್ತಾರ ಕೊರಿಯಾಲು ಎಂದು ನಂಬೋಲಿಕೆ ಮೂನೊಂಜಿ ದೈವಾರಾಧನೆದ ಪರಿಕಲ್ಪನೆ ಬರ್ಕೊಂಡು ಆ ಕಾಲಡು ಬಂಡಿ ಕೊಟ್ಟೆಡು ಆಲಿಯಾರ ದೈವಗ ಅದು ಇಂಚ ಪೋಷಣೆ ಮಲ್ತಾಲು ಮನ್ಪುನ ಉಲ್ಲೇಖ. ನನೊಂಜಿ ವಿಚಾರ ಉಳ್ಳಾಳಡು ನಿಖಲು ಕೇರಳ ನ್ಯಾಷನಲ್ ಹೈವೇ ಮಲ್ಲ ಸಾದಿರ್ ನಿಖಲು ಪೋನಾಗ ಉಳ್ಳಾಳಗ
ಓಲು ನಿಖಿಲ್ ತಿರುಗುವಾರು ಅಲ್ತೊಡ್ದು ನೇರ ಉಳ್ಳಾಡ ಅಬ್ಬಕರಾಣಿ ಸರ್ಕಲ್ ದಡೆಗೆ ಹೋನಾಗ ಅಲ್ತ ಎಡ ಮರ್ಗಿಲದ್ದು ಉಲೈ ಒಂಜಿ ಸಾಧ್ಯ ಉಂಟು ಮಾಸ್ತಿಕಟ್ಟೆ ಪನ್ಪುನ ಜಾಗ ಬರ್ಪುನ ದುಂಪು ಉಲೈ ಸಾಧ್ಯ ಉಂಟು ಅಡೆಗೆ ಬೈದರ ಪಾಲುದು ಪುದರ್ ಇದಿಕ್ಲ ಕ್ಷೇತ್ರ ಉಂಡವು ಆ ಬೈದರ ಪಾಲುಡು ಒಂಜಿ ವೈದ್ಯನಾಥ ಸಾನು ಮಹಾಗಣಪತಿ ವೈದ್ಯನಾಥ ದೇವಸ್ಥಾನ ಅಂದ್ ತೇಕ ಪುದರ ಆಗ್ತದೆ ಈ ಅವನು ಒಂಜಿ ಪವಾಡ ನಡಪುಡು ಅಬ್ಬಕರಾಡಿನ ಕಾಲು ಐಕ್ಲ ದೈವರಾದ ಸಂಬಂಧ ಉಂಟು ಈ ಅಬ್ಬಕರಾಣಿನ ಕಾನೂನು ಒಂಜಿ ಮಲ್ಲ ಬರ ಬತ್ತಲಿ ಕ್ಷಾಮಡಾಮರ ಬತ್ತಲಿ ಇನ್ನು ಒಂಜಿ ಇತಿಹಾಸದ ಇದು ಇತಿಹಾಸ ಪನ್ಪುನ ಹಿಡಿದ್ರೆ ಇದೊಂದು ಐತಿಹ್ಯ ಇದು ಬರೆದ ರೀತಿಯೂ ಇದ್ದೀನಿ ನಾಲ ಇದು ಕೊಟ್ಟಿಟ್ಟು ಪಟ್ಟೊಂದು ಬತ್ತಿನ ಸತ್ಯ ಇದು ಅಂಚಾದು ಈ ಐತಿಹ್ಯದ ಪ್ರಕಾರ ಆ ಕ್ಷೇತ್ರ ಪುರಾಣ ಇದನ್ನು ಪನ್ಪುನ ಹಿಡಿದವರ ಅವನು ಇಡೀ ಉಳ್ಳಾಳದು ಅಬ್ಬಕರಾಣಿನ ಆಡಳಿತದ ಕ್ಷಾಮ ಬತ್ತಲಿ ನನೊಂದು ಉಲ್ಲೇಖದ ಪ್ರಕಾರ ಅಬ್ಬಕರಾಣಿನ ಕಾಲೋಡು ಪೋರ್ಚುಗೀಸ್ ಆಡ್ಗೆ ಅಪಗ ಅಕ್ಲೆನ್ ಗಿಡಪೇರ ಗಾತ್ರ ಒಂದು ಜೋರು ಗಾಳಿ ಬರ್ಸನು ಅಲ್ಲಿಗೆ ಮನ ಏರಪ್ಪ ಅನ್ಕುರದು ಪಂದಾಗ ಏರೋ ಒಂದು ಪೊಲವು ಮಂತು ಕೊರಿಯರಿಗೆ ಅವಳು ಕಾರದ ಬೋಡುಡು ಕೋಟೆಕಾರಡು ಸಿದ್ಧ ಮರದ ವೈದ್ಯ ಪಂಪುರ ಒರಿಯೇ ವೈದ್ಯರು ಮಂತ್ರವಾದಿ ಸಿದ್ಧ ಮರದ ವೈದ್ಯ ಆ ವೈದ್ಯರು ಅಕಸ್ಮಾತ್ ಅರಡಕ್ಕೆಯಿಂದ ಅವರು ಮಂತ್ರಡು ಹೋಮ ಮಲ್ತದು ಬರ್ಸದುರಿಪಾದಿರು ಅಬ್ಬಕರಾಣಿಗೆ ಇದು ಒಕ್ಕಡೆ ಮರ್ಲು ಅವು ಪುರ ಆಪುನತ್ತ ಪನಿ ಕೆಲವೊಂದು ವಿಶ್ವಾಸನ ಇಂಚವಂತೆ ಮಸ್ತಿದ ಕುಚೋದ್ಯದ ಪಾತ್ರನು ಅದು ಪಂಡಾನು ಅಲ್ಲ ಕುಚೋದ್ಯದ ಬಗೆಟ್ ನನಗೆ ಉದಾಹರಣೆ ಬೊಕ್ಕ ಪಂಡೆ ಇಂಚವಂತ ಮಸ್ತಿರಿ ಮಲ್ತಲಿಗೆ ಅಪಗ ಇಜಿ ಜನಕಲು ಪಿರ ವಿಶ್ವಾಸನ ಗಟ್ಟಿ ಮಲ್ಪುನಾಗ ಅಬ್ಬಕರಾಣಿ ಆವಡು ತುಕ ಅಲ್ಲಿ ಆಯಡ ಪಂಡದು ಹೋಮ ಮಲ್ಪಾದು ಬರಸದೊರಿಪಾಗ ಆಂಡು ಬರಸದೊರಿನಾಗ ಹೊರಗೆ ಬತ್ತಿನ ಪೋರ್ಚುಗೀಸರ್ನ ದಂಡಿ ಅಲ್ತದ್ದು ಪದರಾಡ ನನೋರ ಇಂಚಾನದ ಪಿರ ಅಬ್ಬಕರಾಣಿ ಆ ಸಿದ್ಧ ಮರದ ವೈದ್ಯ ತಾನೇ ಪೋದು ಕೇಳುವುದು ಈ ಬರ್ಸದುರಿತದ ಗಿಡಕೊಡು ಅಪಗ ಆಯ ಪಂತಗೆ ಇದು ಬರ್ಸದ ಪುರ್ತು ಮರಿಯಲತ್ತು ಯಾನ್ ಆನಿದ ಪೊರ್ತುಡು ಊರು ನಾಳುನ ಉಳ್ಳಾಲ್ದಿನ ಅಪ್ಪಣೆ ಪನ್ಪುನ ಕಾರಣ ಯಾನ್ ಮಲ್ತೆ ಅಂಡ ಅತ್ತಾಂದಿನ ಪುರ್ತುಡು ತತ್ತಿನ ಪುರ್ತುಡು ಬರ್ಸನ ದೊರಿಪೆರ ಬಲ್ಲಿ ಊರುಡು ಅತಂತ್ರಲಾವು ಪನ್ಪುನ ಕಾರಣದ ಒತ್ತೊಂದೆ ಇನ್ನೊಂದು ಅಬ್ಬಕರಾಣಿಗೆ ಉಳ್ಳಾಲ್ದಿನ ಅಪ್ಪಣೆನ ಮೀರುನ ಏರವು ಈ ವರ್ಷ ದೊರಿಪಾದಿದ್ದಿನ ಹೋಮ ಮಲ್ತಿದ್ದಿನ ನಿನ್ನನ್ನು ಗಡಿಪಾರು ಮಲ್ತು ಬಿಡುವೆ ಪನ್ಪುನಂಚಿನ ಕಟ್ಟಪ್ಪಣೆ ಮಲ್ತದೆ ತುಂಬೆ ಕೂಡಿದ್ದು ಬೇತೆ ಸಾಧಿದ ಅಂತೆ ದೇವರನ ಅಪ್ಪಣೆನು ತಾನು ನಮ್ಮೊಂದು ಬತ್ತಿನ ನಿಯತ್ತಿಗನ್ನು ಮೀರಿದು ಅಬ್ಬಕರಾಣಿನ ಅಪ್ಪಣೆ ಒಂಜಿ ಪಾಲನೆ ಮಲ್ಪೋಡು ಪನ್ಪುನ ಕಾರಣ ಗಾತ್ರ ಹೋಮ ಮಲ್ತೆ ಬರ್ಸ ದೊರಿತೆ ಅಪಗ ಬತ್ತಿನ ವರ್ಷ ಅವು ಅತಂತ್ರದ ಅವಸಾನದ ವರ್ಷವು ಇಡೀ ಉಳ್ಳಾಳ ಪೇಂಟೆ ಮುರ್ಕುಂಡಿಗೆ ಉಳ್ಳಾಳಡು ಆ ಎತ್ತಿನಂಚಿನ ಜಾಗ ಬತ್ತಿನಿ ಉಳ್ಳಾಳದ ಮಾಸ್ತಿಗಟ್ಟೆ ಪನ್ಪುನ ಇತ್ತೆಲ್ಲ ಜಾಗ ಉಂಟು ಅವಳು ಹೋಮ ಮಲ್ತಿನಿಂದ ನಂಬೋದಿಕ್ಕೆ ಅವಳು ಹೋಮ ಮಲ್ತಿನ ಇಡೀ ಕಂಡಡು ನೀರು ಎರ್ಕುದು ಹೋಮಗು ಕುಳ್ಳಿನ ಒಮ್ಮೆಲ್ಲ ಮುರ್ಕಾಂಡಿಗೆ ಅವಳು ಕೌಂತುದು ಹೋದು ಲೀಲಾಯೆ ಮಾಯಾಯೆ ಇನಿಕಲ ಆಯನ ಮೋಕೆ ಆಯನ ತ್ಯಾಗನು ಮೆಚ್ಚಿದ ಅಬ್ಬಕರಾಣಿ ಇಡೀ ಭಾಗನ ಆಯದು ಒಂದು ಪಾಲನೆ ಉಂಬಳಿ ಕೊಡ್ತಾಳು ಅಡೆಗೆ ಪುದರಿತ್ತೆಲ್ಲ ವೈದ್ಯರಿಗೂ ಕೊಡ್ತಿನ ಪಾಲು ವೈದ್ಯರ ಪಾಲು ಇನಿಕಲವಳು ದೇವಸ್ಥಾನ ಉಂಟು ವೈದ್ಯನಾಥ ಪ್ರಧಾನ ದೈವ ಕೋಟೆಕಾರಡು ಪುನಃ ವೈದ್ಯನಾಥ ದೈವನೇ ಅಡೆಗೆ ಬತ್ತಿನಿ ಪಂಪುನ ನಂಬೋದಿಕ್ಕೆಲ್ಲ ಉಂಟು ಅಂತ ಸ್ಥಳ ಪುರಾಣನ ಅವೇ ಪಂಪುದು ಈ ವೈದ್ಯನಾಥ ದೈವನ ಸಂಕಲ್ಪ ಉಡುಪು ನಡೆದವರ ಇನಿಕಲ ನಮ್ಮ ಅಡೆಪೋಂಡ ಸಿದ್ಧಮರದ ವೈದ್ಯ ಹೋಮ ಮಲ್ತಿನ ಜಾಗ್ಯದ ಗುರುತಲ ಉಂಟು ಬರೆದು ಪಾಡ್ದಿರೋದು ಬೊಕ್ಕ ಸಿದ್ಧಮರದ ವೈದ್ಯ ಮಾಯಾತಿನ ಜಾಗೆಲ್ಲ ಬರೆದು ಪಾಡ್ತಾರೆ ಇದು ಕುತೂಹಲಗಳ ಪಂಡೆ ಹೊರಬತ್ತು ಪೂರ್ಣ ಸಂತೋಷ ಅಂಚ ಅದು ಅವನ್ನ ವೈದ್ಯನಾಥನ ಸಾನೋಡು ನಡತಿನ ಪವಾಡನ ಅಬ್ಬಕರಾಣಿದ ಕಾರಣ ಬಂದು ನನಂಜಿ ವಿಚಾರ ಯಾನು ತಿರಿಪೋಡಾಯಿನವು ಅವು ಕೋಟೆಕಾರದ ಅಡಕ ಭಗವತಿಗೆ ಸಂಬಂಧಪಟ್ಟಿದೆ ಅಮೃತ ಸೋಮೇಶ್ವರ ಎನ್ನ ಗುರುಕುಲು ಆರು ಪಾಕಾಸಲ ಇಂದನು ಅವಲೋಡು ಉಲ್ಲೇಖ ಮಂತಿನ ನಿಖಲಕ್ಕೆ ಎಂದುಪಾರು ಆಂಡಲ ಇಂದು ಸಂದರ್ಭೋಚಿತ ಪನ್ಪುನ ಕಾರಣ ಯಾನು ಹೊರ ಅಬ್ಬಕರಾಣಿಗೆ ಭಗವತಿ ಆರಾಧನದ ಬಗ್ಗೆ ಕುತೂಹಲ ಬರ್ತದೆ ಕೋಟೆಕಾರಡು ಅಡ್ಕ ಅವು ಮೋಯ ಸಮುದಾಯ ಪತ್ತಿಲ್ಲೆಕಾರು ಪತ್ತು ಗೋತ್ರದ ಕಲ್ಲದು ಪುದರ ಪಡೆಯಿನ ಮೋಯ ಸಮುದಾಯದ ಕಲ ಆರಾಧನೆ ಮಾಡ್ಕೊಂಡ ಅಕೇರಿದ ಕ್ಷೇತ್ರ 11 ಕ್ಷೇತ್ರಗಳು ಅಕೇರಿದ ಕ್ಷೇತ್ರ ಅಡ್ಕ ಶ್ರೀ ಭಗವತಿ ಕ್ಷೇತ್ರ ಈ ಅಡ್ಕ ಸಾನೋಡು ಕೆಂಡ ಸೇವೆ ಹಾಕುದು ಸೋಮನಾಥ ದೇವರನ್ನ ಸೋಮೇಶ್ವರದ ಸೋಮನಾಥ ದೇವರನ್ನ ಭೇಟಿಯಾದ ಮನದಾನಿ ಪುಲ್ಯಂದ ಬರ್ತುದು ಕೆಂಡ ಸೇವೆ ಹಾಕುನು ಕ್ರಮ ಬಾರಿ ಪುಗರ್ತದ ಕೆಂಡ ಸೇವೆ ಈ ಕೆಂಡ ಸೇವೆದ ಬಗೆಟ್ ಉಳ್ತುಡ್ದು ಕೇಂಡಿನ
ಬಹುಶಃ ಅಬ್ಬಕ್ಕರಾಣಿನ ದಂಡಿಗೆ ತುಂಬುನ ಗೋವದ ಬೇಲೆ ಮಲ್ಪುನಕ್ಕಲು ಗೋವಿನಕ್ಕೆ ಅಂಚಂದು ದಂಡಿಗೆ ತುಂಬೊಂದಿತ್ತರ ನಾನು ಆ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನ ಗೋವಿ ಮಿತ್ರರು ಆ ಕಾರಣ ಗಾತ್ರ ಅಕಲ ಮುಖೇನ ಅವರೊಂದು ಉತ್ಸವ ಉಂಡು ಕೆಂಡ ಸೇವೆ ಉಂಡು ಪಂಪನ ವಿಚಾರ ತಿಳಿಯುತ್ತದೆ. ಈ ಅಬ್ಬಕ್ಕರಾಣಿ ಐತ ಬಗ್ಗೆ ಒಂತ ಮಸ್ಕಿರಿದ ಭಾವನೆ ಪಡೆಯುಂದಿನ ಅದು ಆಲು ಎತ್ತು ಮುಲ್ತ ತುಳುವ ಇದರ ಹಿಂದೂ ಸಂಪ್ರದಾಯದ ಪೋಷಣೆ ಮತ್ತು ಅವು ಜನಕ್ಲೆಗಳು ಗೊತ್ತುಪಡಿಸಿದ ವಿಚಾರ ಇನಿಕಲ ಮೂಲೊಂದಿ ಉಳ್ಳಾಳ ಭಾಗಲೊಂದಿ ನೆರಡೆ ಉಂಟು ಮತ್ತೆ ಜೋರುದ ಪುಣ್ಣೊಂದುಂಡ ಈ ದಾನದೆ ಹಬ್ಬಕರಾಣಿಲಕ ಮಲ್ಪು ಮಲ್ಪುನೊಂದಿ ಪಾತೆರ ಉಂಟು ಬಣ್ಣ ಆಲೋತೆ ಬಿರ್ಸೇನಿ ಇದು ಅರ್ಥ ಅಂಚಾದು ಹಬ್ಬಕರಾಣಿ ಆಗಿ ಈ ಪೊಲಂಬು ಬರ್ತದೆ. ಹಬ್ಬಕರಾಣಿನ ಬಗೆಟ್ ಭೂಮಿ ಸಮುದಾಯದ ಜವನರಡ ಪಂಪೇರು ಅವಡು ನಿಖಿಲ್ನ ಅಡ್ಕಸಾನದ ದೈಯೊಂಗುಳೆ ಯಾನ್ ಎನ್ನ ಅರಮನದ ಎದುರುಡೊಂದು ಬಿರ್ದದ ಕೆಂಡ ಕೊರಡು ಉಂಡುಲ್ಲೆ ಕೈಗೆ ಅಂತ ದೈವಲೇನು ಉಂಡು ಮಲ್ತೇರು ದೈವ ಹೊಸಯರುದು ಪಂಡು ಆವಡು ಸಂಕೋಚ ಬಡ್ತಿ ಕೂಡಿಗೆ ಬಡ್ತಿ ಯಾನು ಸಂತೋಷೋಡು ಕೈಗೊಂಡು ಆದ ಸವಾಲಾಡನೆ ಯಾರು ತೂಪೇದು ಕೊಟ್ಟ ದೈವದ ಅನುಮತಿ ಅದು ಆಂಡು ಕೊಂಚಾರ ದರಿ ಪೊತ್ತಾದ ಭಂಡಾರ ಬರ್ತದು ಅರಮನೆತ ಅಪಗ ಉಪ್ಪರಿಗೆದ ಅರಮನೆ ಮುಳಿತ ಮಾಡುವುದ ಅರಮನೆ ಹಬ್ಬಕರಾಣಿಗೆ ತಿರು ಅಡೆಗೆ ಭಂಡಾರ ಬರ್ತದ ಅರಮನೆತ ಎದುರುದ ಜಾಲದು ಮಲ್ಲ ಒಂದು ಗುಯಲು ತೋಡಿಯಲ್ಲಿ ಮಕ್ಕಳಿಗೆ ಗೊತ್ತಾವಂದಿಲ್ಲ ತುರುಪೆ ಗುಯಲು ತೋಡಿದ ಐತ ಮಿತ್ತಿಡಿ ಕನಕ ಮುಚ್ಚಿಯರು ಆ ಕನಕದ ಮಿತ್ತ ನೆಲತ ಮಟ್ಟ ಹೊಡೆದ್ರೆ ಪಿರ ಕನಕ ಮಿತ್ತ ಆದ ಈಗ ತೂಪೊಡಿ ಅವು ದಗ ದಗ ಭಗ ಭಗ ಅಂದು ತೂಪೊತ್ತುಂಡು ಭಾರಿ ಅಬ್ಬರಡು ತೂಪೊತ್ತನು ಭಾರಿ ಎತ್ತರದ ಮೇಲೇರಿಯವು ಇಂದು ಪೂರ ಅದು ಪೊತ್ತು ಗಂಡ ಆದಾಗ ತಿರ್ತು ಗುಯಲುಂಡು ನಮ್ಮ ಜನಪದಿಯೋಡು ಆ ತಾನದ ಹಬ್ಬಕರಾಣಿ ಅನುಮತಿ ಪ್ರಕಾರ ಅಂತುಂಟು ಭಂಡಾರ ಸಹಿತ ಬತ್ತಿ ನಿಂತಿದ ಭಗವತಿನ ಪಾತ್ರೆ ಆವೇಶ ಅದು ಆವೇಶೋಡೆ ಬತ್ತಿನಕ್ಕೆ ಅವಳು ಪಿರ ಹೊಸ ಜೋರು ಏರಲು ಆ ಆವೇಶ ಬತ್ತಿನಂಚಿನ ದೈವಲೆಗೆ ನನ್ನ ಮೇಲೇರಿ ಕೈಗೊಂಡ ಬಗ್ಗೆ ಅನುಮತಿ ಅಂದು ದೈವ ಮಾತಾಡ ಕೇಳಿದ್ರೆ ಮೇಲೇರಿ ಕೈಗೊಂಡು ಈ ಕೆಂಡದ ನಿತ್ತು ಬಲಿಪರ ಸುರೂಕು ಮನಸ್ಸು ಮಂತಿನವು ಅಡ್ಕಡು ಉಪ್ಪುನಂಚಿನ 14 ಶಕ್ತಿ ಹಿಡಿದು 5 ಭಗವತಿಲು ಪುದರ್ ಪಡೆಯಿನಂಚಿನ ಐಟು ಒರ್ತಿ ಮೇಚೇರಿ ಚಾಮುಂಡಿ ಇದರ ಬಗ್ಗೆ ಅಂಕ ಪಾಕ ಪನೋಡಾಪುಣೆ ಅಧ್ಯಯನದ ವಿಷಯ ಯಾರು ಮೂರು ಜಾಸ್ತಿ ಉಲ್ಲೇಖ ಮಂತರ ಪೋಪುಚ್ಚಿ 5 ಶಕ್ತಿಲು 3 ಶಕ್ತಿಲು ಉಂಡವಳು ದೇವಿ ಐಟು 4ನೇ ತಾಲು ಮೇಚೇರಿ ಚಾಮುಂಡಿ ಇದು ಒಟ್ಟು ಮೇಷಪುರತ್ತ ಚಾಮುಂಡಿ ಇದು ನನಗೆ ಪುದರುತ್ತು ಅವು ಇನಿಕಲ ಅಡ್ಕ ದೇವಸ್ಥಾನದ 3 ದಿಕ್ಕು ಬಿಟ್ಟು ಒಂದೇ ದೂರಡು ಮೇಚೇರಿ ಚಾವಡಿನು ಅವಳು ಭಯಕ್ಕರ ಮೋಯ ಪನ್ಪುನ ಕುಟುಂಬದಕ್ಕಲು ಐಕ್ತ ಅಧಿಕಾರ ಒಪ್ಪುನಟ್ಟು ಕೆಲವು ವರ್ಷ ಒಂದು ಕೋರಿ ಕಲಶ ನೇರಾಳ ಉಚ್ಚಯ ಪುರ ಹಾಕುನ ಕ್ರಮ ಇಂಚ ಪಾವನೆ ಪಾಕ ಸಮಯ ಆಟು ಅವನು ಆ ಮೇಷಪುರತ್ತ ಚಾಮುಂಡಿ ಪನ್ಪುನ ಉಗ್ರ ದೇವತೆ ಇನಿಕಲು ನಾವು ಬಾರಿ ಆವೇಶದ ನಲಿಪು ನಾವು ನಮ್ಮ ತೂಪ ಆ ಉಗ್ರ ದೇವತೆದ ಬೆಳ್ಚಪ್ಪಾಡ ಪಂಡ ಪಾತ್ರಕ್ಕೆ ದರ್ಶನದ ಎತ್ತಿನಂಚಿನ ಸಮಯೋಡು ಆವೇಶ ಅದು ಯಾನು ಸುರೂಪ ಒಪ್ಪೆಯಿಂದ ಪಿದಾಡುದು ಸಾಮಾನ್ಯವಾದ ಸುರೂಪ ಆಡಾಂಗನೆ ಪೋಡು ಪ್ರಧಾನ ದೇವಿ ಅಣ್ಣ ಮೂಲ ಕೆಣಿ ಗೊತ್ತು ಪುನಡಿದವರು ಯಾನು ಪೋಪೆಯಿಂದ ದೈವ ಪಿದಾಡ್ದು ಹೋದಾನಾಗ ಒರಾನೆ ಕೆಂಡದ ಮಿತ್ತಗಾನಾಗ ಗೋಯದಲ್ಲಿ ಊರುದು ಪೋಪಿಲ್ಲ ಮುರ್ಕುದು ಪೋಪೆ ಒರಾನೆ ದಮ್ಮು ಸುಲಿಚ್ಚಿ ಮಂದಿ ಬೈಕೊಂಡ ಆಗ್ತದೆ ಒಂಜಿ ಮನಿಮಂಬುದ ಅಂಚಿನಂಚಿನ ಸ್ಥಿತಿಯ ಆ ಪುರ್ತುಡು ಮಿತ್ತು ಉಪ್ಪರಿಗಡು ಕುಲ್ಲುದಿ ಕೆಂಡ ಸೇವೆದ ಪುರ್ಲುತು ಒಂದಿತ್ತಿನ ಅಬ್ಬಕ್ಕ ದೇವಿ ಮೋಯರ್ನ ಪುರ್ಲು ಕಂಟದ ಜಗಟ್ಟೆ ಜವನೆ ಪೊಕ್ಕಡೆ ಪೊತ್ತುದು ಭಸ್ಮಾದು ಪೋಯೆ ಪಡ್ಡದು ತೊಡೆ ತಟ್ಟದು ತೆಲ್ತಳಿಗೆ ಅಪಗ ಅವಾದು ಅಲ್ಲ ಮಸ್ಕಿರಿದ ಕೋಂಗಿದ ತೆಲಿಕೆ ತೂದು ಇಡೀ ಸಭೆ ಅಕಲಕಲು ಉಲೈಡೆ ಪಾತ್ರೊಂಡೇರು ಬೇಜಾರು ಎಸೆದೆತ್ತೊಂಡೇರು ಅಪಗ ಅವಳು ದಾದ ಚೋದ್ಯಾಡು ತೂಲೆ ಆ ಮುರ್ಕುದು ಓತಿನ ಕೆಂಡದ ಗೋಯಲು ಹಿಡಿದು ಕಿಣಿ ಧ್ವನಿ ಆಂಡಿದೆ ಸೊರಕೇನುಂಡಿದೆ ಮಿತ್ತು ಭಗವತಿಲು ಪತ್ತು ನಂಚಿನ ಕೇಡಗ ತಿರುವಾಯುಧಂ ಆ ತಿರುವಾಯುಧದ ಮೊನೆ ತೋಜುಲಿಗೆ ಕಿಣಿ ಅದು ಆ ಪಾತ್ರೆ ಮುರ್ಕಿನ ಲಕ್ಕದು ಬತ್ತದು ಆಯನ ಆಯುಧದ ಮೊನೆ ಹಿಡಿದು ರಟ್ಟಿನಂಚಿನ ತೂತ ಕಿಡಿ ಹಬ್ಬಕರಾಣಿನ ಸೆರಂಗಿಗೆ ಬುರ್ನಿಗೆ ಪಟ್ಟೆ ತೀರದ ಸೆರಂಗಿಗೆ ಬುರ್ನಿಗೆ ಮುಡಿತ ಮಾಡಿ ಊರ್ದಿದೆ ಅರಮನೆ ಪತ್ತುಲಿಗೆ ಅಪಗ ತೂನು ಕಂತಾಯರ ಗಾತ್ರ ತೆಕ್ಕಾಯರ ಗಾತ್ರ ಏತ್ತು ನೀರು ನಾಡ್ನಲ ನೀರು ತಿಕ್ಕದಿಗೆ ಬೊಂಡನು ಕೆತ್ತನ ಬೊಂಡಡುಲ ನೀರಿಜ್ಜಾದ ಅಂಡಿಗೆ ಅಕೇರಿಗೆ ಅಪ್ಪೆ ಭಗವತಿಲೆಗೆ
ಮಾಪು ಒಂದು ಶರಣು ಬಂದಾಗ ತಪ್ಪುನು ಮಾಪು ಮಲ್ಪಡುವುದಕ್ಕೆ ಎನ್ನಾಗ ಅಕೇರಿಗೆ ಭಗವತಿನ ಅಭಯಕ್ಕೆ ತನ್ನ ಅರಮನೆ ತನ್ನ ಆ ಬದುಕು ಒರಿಂಡು ಪನ್ಪುನ ಉಲ್ಲೇಖ ಬರ್ಬೋದು. ತೂದು ಇನ್ನೇನು ತೂದು ಆಲು ಅಡ್ಕದ ಭಗವತಿಲಿಗೆ ಕೆಲವು ಜಾಗಲೇನು ಕೊರ್ತಾಲು ಪನ್ಪುನೈತ ಬಗ್ಗಟ್ಟು ಕೆಲವು ಚೆಂಬು ಶಾಸನಗಳು ಉಂಡು, ತಾಮ್ರ ಶಾಸನಗಳು ಉಂಡು. ತಾರಿ ಜೋನಿಲ ಇತ್ತಲು ಇತ್ತನ ಆಶಾತನದು ನಂಬೋಲಿಕೆ ಇಲಿಕಲ ಅಡ್ಕಡು ಭಗವತಿ ಸಾನೋಡು ಭಗವತಿಲ ಆವೇಶ ಅನಗ ಅಬ್ಬಕ್ಕದಯ್ಯಾರು ಉಂಡು ಮಲ್ತಿನ ನೂತೊಂಜಿಕೊಳ್ಳಿದ ಹೋಮಕುಂಡಲು ಕೈಗೊಂಡ ಮಾಯಕಾರರಿಂಕುಲು ಪಂಡು ಪನ್ಪುನಂಚಿನ ಒಂದು ಪಾತೆರ ಉಂಟು. ಬೊಕ ಇಲಿಕಲ ಆಯುಧದ ಮೊನೆಟ್ಟು ಬಾಣದಂಚಿಗೆ ಬಿತ್ತುಗು ಕೆಂಡರಟ್ಟಾವು ನಂಚಿನ ಒಂದು ಕ್ರಮನ ಉಂಟು. ಇದು ನಮ್ಮ ಅಬ್ಬಕ್ಕರಾಣಿಗೆ ಸಂಬಂಧಪಟ್ಟಿನ ಉಲ್ಲೇಖ. ಇದನ್ನು ನಮ್ಮ ನೆನಪು ಮಾಡ್ಕೊಡಬಹುದು. ನನ್ನ ಒಂದು 2 ಉಲ್ಲೇಖ ಮಲ್ಪುವೆ, ಸಾಂದರ್ಭಿಕ ಉಲ್ಲೇಖ ಮಾತ್ರ. ಒಂಜಿ ಮೂಲು ಬೊಬ್ಬರಿಯ ಸಂದಿಡು ತೂಂಡ. ಬೊಬ್ಬರಿಯ ಸಂದಿಡು ಅಪ್ಪೆ ಬೊಬ್ಬರಿಯನ ಅಪ್ಪೆ ಜೈನ ವ್ಯಾಪಾರಿ ಕೊಂಡ ಮಗಲ ನೆಂಚಿನ ದುಗ್ಗು ಸೆಟ್ಟಿ ಹಾಲು ಒಂದು 40 ಕಾಲಡು ಸುಲಿಕಲ್ಲ ಮದವ ಬ್ಯಾರಿ ಪನ್ಪುಲಯೇ ಅಲ್ಲೇನು ಬಚಾವ್ ಮಂತಿರಡ್ದಾವರ ಅಕ್ಕನ ಸಹೋದರನೊಟ್ಟಿಗೆ ಒಡಂಬಡಿಕೆ ಮಂತುಪ್ಪಲು ಐನಡ್ದಾವರ ಉಳ್ಳಾಳ ದರ್ಗಗೆ ಬರ್ತದು ಅವನು ಮತಾಂತರ ಅದು ಬೀಬಿ ಪಾತುಮ ಪನ್ಪುನ ಕುದರ ಪಡೆಕಾಲು ಪನ್ಪುನ ನಂಬೋಲಿಕೊಂಡು ಆ ಸಂದಿಡು ಉಳ್ಳಾಳ ಜೈನರ್ನ ವರ್ಣನೆ ಬರ್ಕೊಂಡು ಅವು ಬಹುಶಃ ಅಬ್ಬಕ್ಕರಾಡಿನ ಕಾಲಗುಲ ದಿಂಜ ಕೈತಲು ಯಾನ್ ಎಣ್ಣುವೆ. ಬೊಕ ಉಳ್ಳಾಳದ ಬಂಗಾರ ಐನನೆ ಗುತ್ತು ಪನ್ಪುನ ಪುಗರತೆ ಪಡೆಯುದು ಅವು ಸಾರಥ 417 ಒಂಜಿ ತಾಮ್ರ ಶಾಸನ ಉಂಟು. ಐಟ್ ಚೌಟರ್ಗೆ ಸಂಬಂಧಪಟ್ಟಿನ ತಾಮ್ರ ಶಾಸನ 400 ಆಳು ಸಾರ ಆಳ ಸೀಮೆ ಈ ಚೌಟರ್ನ ಪೊರ್ತುಡು ಆತನಟ 400 ಆಳು ಸೀಮೆಯನ್ನು ಕುದರಿತ್ತಿನೇನು ಸಾರಾಳ ಸೀಮೆಯನ್ನು ಮಲ್ತೇವೆ. ಇನ್ನು ಕೊರಗಜ್ಜನ ಸಂಜೆ ಸಾರಾಳ ಪಟ್ಟ ಅಂದು ಕುದರ್ ನಮ್ಮ ಕೆಂದುಪ್ಪುವ ಆ ಚೌಟರ್ನ ಸೀಮೆ ಬೊಕ್ಕ ಅವು ಬದಲಾಂಡು ನಂಬೋಲಿಕೆ ಉಂಟು. ಸಾರಾಳ ಪಟ್ಟ ಅಂದು ಅವನು ಉಪ್ಪನ ತಾಮ್ರಶಾಸ್ತ್ರದ ಒಂದು ಪಾತೆರ ಉಂಟು. ನೀವು ತಪ್ಪಿದರೆ ಉಳ್ಳಾಳ ದೈವಗಳು ಈ ಸೋಮನಾಥ ದೇವರು ನಿಮ್ಮ ಸಂತಾನ ಮೇಲೆ ವಿಚಾರಿಸಿಕೊಂಡರು. ನಾವು ತಪ್ಪಿದರೆ ಕದಿರೆ ಮಂಜುನಾಥನ ಸನ್ನಿಧಿಯಲ್ಲಿ 1000 ಗೋವುಗಳ ವಧೆ ಮಾಡಿದ ಪಾಪಕ್ಕೆ ಹೋದೆವು ಪನ್ಪುನಂಚಿನ ಒಂದು ಉಲ್ಲೇಖ ಉಂಟು. 3 ಉಳ್ಳಾಳ ದೈವಗಳು ಪನ್ಪುನಂಚಿನ ಉಲ್ಲೇಖ ನಮ್ಮ ತೋಡು. ಇದು ಬಹುಶಃ ಇಲ್ಲಿ ಬಾರಿ ಪುಗರ್ತದ ಕ್ಷೇತ್ರ ಆಗಿನ ಉಳ್ಳಾಳ ಉಳಿಯದ ಶ್ರೀ ಉಳ್ಳಾಳ್ದಿ ಧರ್ಮರಸರನ ಕ್ಷೇತ್ರ ಆಗಿದ್ದು ಅರಸು ದೈವನಿಗೆ ಸಂಬಂಧಪಟ್ಟಿನಂಚಿನ ಪಾತೆರ ಪನ್ಪುನ ಉಲ್ಲೇಖ ಎಲ್ಲ ಉಂಟು. ನನ್ನನ್ನು ಒಂದು ಜಾತಿ ವಿಚಾರವನ್ನು ಪನೋಲಿ ಜನ ಆಸಕ್ತಿದ ವಿಷಯ ಆಸೆ ವಿಸ್ತಾರ ವಿಷಯ ಇಲ್ಲ. ಬಹುಶಃ ಈತ ವಿಚಾರಗಳು ಯಾವು ನಾನು ಬಾರಿ ಆಳವಾದ ಐತ ಸೂಕ್ಷ್ಮ ಆಳ ವಿಸ್ತಾರನು ಪೂರ ಐತ ಉಲೈಡುಪ್ಪುನ ತಿಂಗದಿನ ಸತ್ಯలను ಪೂರ ನಾಡ್ದು ಪತ್ತೇರೆ ಪೋತಿಕ್ಕಿ ಖಾಲಿ ಒಂಜಿ ಪರಿಚಯಾತ್ಮಕವಾದ ವೆಬಿನಾರ್ಗೆ ಆತೆ ಸಾಧ್ಯ ಎಂದಿದೆ. ಪರಿಚಯಾತ್ಮಕವಾದ ವಿಚಾರ ಉಲ್ಲೇಖನೆಯನ್ನು ಮಾತ್ರ ಮಲ್ತಿದೆ. ಇಂದೆತ್ತ ಬಗ್ಗೆ ಕುತೂಹಲ ದಯಮಲ್ತದು ನಿಖಿಲ್ ಜೀವಂದ ಇದು ನಾನು ಪಂಡಿತ ವಿಚಾರದ ಬಗ್ಗೆ ನನಲಾತ ಸಾಕ್ಷೀಕರಣ ಮಲ್ಪರ ಗಾತ್ರ ಈ ಭಾಗವು ಬತ್ತನ ಉಳ್ಳಾಳ ಭಾಗವು ಬತ್ತನ 3 ಇಂಚಿನ ಪುರಾವೆಲು ಗುರುತೋಡು ಇತ್ತೆಲ್ಲ ಉಂಡು. ಆ ಮುಖೇನ ಈ ವಿಚಾರ ನನ್ನ ಪ್ರಸಿದ್ಧಿಗೆ ಬರಡು ಅಧ್ಯಯನಗೆ ಕಾರಣ ಬಡು ಅಬ್ಬಕ್ಕರಾಣಿನ ಚರಿತ್ರೆದಾದ ದೆಂಗದ ಪಂತದ ಅವು ಹೊಸ ರೀತಿಯ ಪ್ರಸ್ತುತ ಅದು ಜಾಗತಿಕ ಚರಿತ್ರೆದ ಒಟ್ಟಿಗೆ ಸೇರಡು ಪಂಪನ ಆಶಯದ ಒಟ್ಟಿಗೆ ಇನ್ನಿತ ದಿನ ಇಂಕ್ ಈ ಸದವಕಾಶ ಮಂತು ಕೊರದು ಸಮಾನಾಸಕ್ತ ಮಿತ್ರರನ್ನ ಒಟ್ಟಿಗೆ ಮುಖ ಗುರು ಸದೃಶರನ್ನ ಒಟ್ಟಿಗೆ ಒಂಜಾತು ವಿಚಾರನು ಬಾರಿ ಪ್ರಫುಲ್ಲಿತ ಮನಸ್ಸದು ಪಟ್ಟೋನೆರೆ ಅವಕಾಶ ಮಂತು ಕೊರ್ನ ಮಾತೆರಗಿಲ ಅರ್ಥಿಪೂರ್ತಿದ ಉಡಲದ ಸೊಲ್ಬೆಲೆಂದು ತಂದಾಡೆ. ಈ ಪ್ರಯಾಣ ಗೇನದ ಪೊಲವು ನನಲಾತ್ ಮಲ್ಲ ಸಂಖ್ಯೆದ ಹೆಗ್ಗೆ ಮುಟ್ಟ ಸಾಗದು ಬರಡು ಉದಯೋನ್ಮುಖರ್ಗಲ ಪ್ರಾಜ್ಞರ್ಗಲ ಅವಕಾಶ ಮಂತು ಕೊರಡು ಗೇನದ ಪೊಲವುದ ಮಾತಾ ಬರವು ವಿಚಾರವುಲ್ಲ ಪುಸ್ತಕ ರೂಪಡು ಬರಡು ಅವು ವಿಶ್ವಮಟ್ಟದ ಸೇರಡು ತುಳುನಾಡದ ಆ ಮುಖೇನ ತುಳುನಾಡದ ಹುಟ್ಟು ಇತಿಹಾಸ ಸಂಸ್ಕೃತಿದ ಪರಿಶೋಧನೆದಾತ ಉಂಟು. ಐಕ್ ನನಲಾತ್ ಸ್ಪಷ್ಟೀಕರಣಲು ಸ್ಪಷ್ಟ ವಿಚಾರಲು ವಿವೇಚನೆ ವಿಶ್ಲೇಷಣೆದ ದೃಷ್ಟಿಕೋನದ ಒದಗದು ಬರಡು ಎಂಬುದು ಪಾತ್ರ ನಿಂತಾವೆ. ನಮಸ್ಕಾರ ಆತ್ಮೀಯರೇ, ಇದ ಮುಟ್ಟ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಸಹಾಯಕ ಪ್ರಾಧ್ಯಾಪಕರು ಬಾರಿ ಪೊರ್ಲುಡು ತುಳುನಾಡದ ಆರಾಧನೆ ಅಬ್ಬಕ್ಕ ರಾಣಿನ ಕಾಲುಡು ಅವ್ರನ್ನ ಕೊಡುಗೆ ಧಾರ್ಮಿಕ ಕೊಡುಗೆ ದೇವತಾರಾಧನೆ ಒಂದು ಮಾತ ವಿಚಾರಗಳೆಲ್ಲ ಅರ್ಥಪೂರ್ಣವಾದ ಬಾರಿ ಪೊರ್ಲುಡೆ ನಂಗೆ ಮದಿಪು ಕೊಡ್ತೇರಿ ಬಾರಿ ಎಡ್ಡೆ ಪುದ ಗೇನೊಳ್ನ ಕೊಡ್ತೇರಿ. ನನ್ನ ದುಂಬಾದ ನಮ್ಮ ನೋಟು ಉಪ್ಪುನಾರು ಮಾನಾದಿಗೆದ ಪಿನ್ನೇರು ಅಶೋಕ್ ಶೆಟ್ಟಿ ಸರಪಾಡಿ ಮೇರು ಶ್ರೀಮಾನ್ ಅಶೋಕ್ ಶೆಟ್ಟಿ ಸರಪಾಡಿ ಯಕ್ಷಗಾನ ಕಲಾವಿದೆರ್ಲ ಆಯ್ತು ಒಟ್ಟಿಗೆ ಅಂತಾರಾಷ್ಟ್ರೀಯ ಪ್ರತಿಷ್ಠಿತ ಆರ್ಯಭಟ ಪ್ರಶಸ್ತಿ ಪುರಸ್ಕೃತ. ಒಂಜಿ ಕಡಲ್ದ ಅರಿತೇರ್ನಾಂಡ ನೀರ್ದ ಪನಿನ ಮಾತ್ರ ಯಾನು ಪಂಪೆ. ಅಶೋಕ್ ಶೆಟ್ಟಿ ಸರಪಾಡಿನ ಪರಿಚಯ ಮಲ್ಪೊಡುನಾಂಡ
ಅವು ವಾಸ್ತವಿಕವಾದ ಮಾಮಲ್ಲ ಸಾಗರನೇ ಸರಿ ಅರ್ನ ಪುಟ್ಟು ಬಿಳಿಚಿಲಿಂಚುಂಡು ಆರ್ಮುಡಿ ನಾರಾಯಣ ಶೆಟ್ಟಿ ಬೊಕ್ಕ ಶ್ರೀಮತಿ ಸಂಕಮ ಶೆಟ್ಟಿ ಮೊಕ್ಲಿನ ಸುಪುತ್ರಿಯಾದ ಅಜಿಲ ಮೊಗರುಡು ಪ್ರಖ್ಯಾತ ಅಶೋಕ್ ಶೆಟ್ಟಿ ಪ್ರೌಢ ಶಿಕ್ಷಣನ ಪಡೆದು ಬೊಕ್ಕ ಯಕ್ಷಗಾನಗೆ ಪಾದಾರ್ಪಣೆ ಮಲ್ತಿನ 1978 ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಪಡ್ರೆ ಚಂದು ಬೇರೆಡ್ದು ನಾಟ್ಯಾಭ್ಯಾಸ ಮಲ್ತೇರು. ಯಕ್ಷಗಾನ ಕಲಾವಿದೆಯಾದ ಸಂಚಾಲಕಿಯಾದ ಸುಮಾರು 10 ಮೇಳುಟು ಸೇವೆ ಸಂದಾಯ ಮಲ್ತದ ಸಂಚಾಲಕರಾದಲ ಕದ್ರಿ ಮೇಳ ಪುತ್ತೂರು ಮೇಳಡ್ ಬೇಲೆ ಮಲ್ತಿನಾರು. ಇಂಚಿಪಿನ ಕಲಾವಿದರು ಅವ್ರನ್ನ ಅಚ್ಚುಮೆಚ್ಚಿನ ಪಾತ್ರಗಳು ಪಣ್ಣಗ ಅರ್ಜುನ, ದೇವೇಂದ್ರ, ರಕ್ತಬೀಜ, ಇಂದ್ರಜಿತು ಇತ್ಯಾದಿ. ತನುಕುಲಿನ ಆ ಪ್ರೌಢಿಮೆನ ಬುದ್ಧಿಶಕ್ತಿನ ಜಾಣ್ಮೆನ ಗುರುತಿಸೈನಂಚಿನ ಮಸ್ತ್ ಸಂಘ ಸಂಸ್ಥೆಗಳು ಅರಿನ ಗುರುತಿಸಾದು ಗೌರವಿಸಾದು ಮಾನಾದಿಗೆ ಮಂತ ನಮ್ಮ ತೆರಿದು ನಂಗೆ ತೆರೆದು ಬಂದ ಮೂಲಕ ಸುಮಾರು 84 ಜಾಸ್ತಿ ಅರಿಗೆ ಮಾನಾದಿಗಳ ಸಂದಾಯಿತ ಆತಂದು. ಉದಾಹರಣೆಗೆ ಅಂತಾರಾಷ್ಟ್ರೀಯ ಪ್ರತಿಷ್ಠಿತ ಆರ್ಯಭಟ ಪ್ರಶಸ್ತಿ, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಯಕ್ಷಗಾನ ಸಂಪದ ಪ್ರಶಸ್ತಿ ಬಂಟರ ಭವನ ಬ್ಯಾಂಗ್ಳೂರ್, ವಿಶ್ವ ಬಂಟರ ಸಮ್ಮೇಳನ ಪ್ರಶಸ್ತಿ ಮಂಗಳೂರು ಮುಂದಿತ ಮೂಲಕ ಮಸ್ತ್ ಸ್ಥಾನಮಾನಗೋ ಪ್ರಶಸ್ತಿ ಅರಿಗೆ ಸಂದಾಯವಾದ ಸರ್ಕಾರಿ ಕ್ಷೇತ್ರಡ್ಲ ಮಸ್ತ್ ಪ್ರಶಸ್ತಿ ಬೈದಂಡೆ. ಸ್ವಾತಂತ್ರ್ಯ ಸ್ವರ್ಣ ಜಯಂತಿ ಬಂಟ್ವಾಳ ತಾಲೂಕು ಪ್ರಶಸ್ತಿ, ಬಂಟ್ವಾಳ ತಾಲೂಕು ಉರ್ಮುಣೆ ಸಾಹಿತ್ಯ ಸಮ್ಮೇಳನ ಪ್ರಶಸ್ತಿ, ಅಖಿಲ ಭಾರತ 54ನೇ ಕನ್ನಡ ಸಾಹಿತ್ಯ ಸಮ್ಮೇಳನದ ಪುರಸ್ಕಾರ ಮೂಡಬಿದ್ರೆ ಮುಂದೆಡ್ಲ ತಿಕ್ಕದು ಅರ್ನ ಬದುಕಡು ಅವೇತೋ ಮದಪ್ಪ ಒಂದಿನ ಘಟನೆಲು ಸಂದೇಹ ಆತಂದು ನಂಗೆ ತೆರೆದು ಬರ್ಕೊಂಡು 1985 ಸಂದರ್ಭಡ್ ಮೇಳದ ಕಲಾವಿದರು ಪ್ರಯಾಣ ಮಂತಂದು ಪುನಗ ಗಾಡಿ ಅಪಘಾತವಾನಾಗ ದೇವೇರೆ ಈ ಕಲಾವಿದಗ ಆಶೆ ಕೊರ್ದು ಅರಿನ ಬದುಕ ಇರು ಒಂಜಿ ರಡ್ನೆದಾದ 1912 ನೇತ್ರಾವತಿ ತುದಿಟ್ಟು ಊರ್ತಿ ಪುಂಜು ನೀರಿಗೆ ಬೂರ್ದು ಪೋಂದು ಪುನಗ ಆರಿನ ರಕ್ಷಣೆ ಮಲ್ತಿನಂಚಿನ ಖ್ಯಾತಿ ಕೀರ್ತಿ ಅವು ನಮ್ಮ ಈ ಕಲಾವಿದರಿ ಸಂದಾಯ. ಇಂಚಿಪಿನ ಯಕ್ಷಗಾನ ಕಲಾವಿದರು ಬೇತೆ ಬೇತೆ ರಂಗುಡು ಸೇವೆ ಸಂದಾಯ ಮಲ್ತಿನಾರೆ. ಬಂಟ್ವಾಳ ತಾಲೂಕುಡು ಯೋಜನಾ ಒಕ್ಕೂಟ ರಚನೆ ಮಲ್ತೇರು. ನೇತ್ರಾವತಿ ನದಿ ಅಣೆಕಟ್ಟು ಸಂತ್ರಸ್ತೆಯರನ್ನ ಪರವಾದ ಹೋರಾಟ ಮಲ್ತೇರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿತ ಮಾಜಿ ಸದಸ್ಯರ್ಲಾಂದು ಉರಿ ಕಲಾವಿದೆಯಾದ ಮಸ್ತ್ ಜನಕ್ಲಾರನ್ನು ಗಮನಿಸಬನ ಪನ್ನಾಗ ಅರ್ಥನು ಪಾತೆರೊಂದು ಎದುರು ಬತ್ತದು ಭಾರತೀಯ ಸಂಸ್ಕೃತಿ ಪೊಲಬುದಾದೊಂಡ ಐನು ಬಾರಿ ಧೈರ್ಯೋಡು ಎದುರು ಪನ್ನಾಗ ಸಬಿಟ್ಟು ಕುಳುದು ಪುಣಂಚಿನ ವಾ ಕಲಾವಿದೆಲ್ಲ ಕೆಬಿನ್ ಕೊಂಡೆಗೆ ಬಿ ಮಲ್ತದು ಕೇನೊಂಚಿನ ತಾಕತ್ತು ಬೀರ್ಸನ್ ಕೊರ್ಪುಣಂಚಿನ ಕಲಾವಿದೆ ಪಂಡ ಅಶೋಕ್ ಶೆಟ್ಟಿ ಸರ್ಪಾಡಿ ಮೇರೆ ಇತ್ತೆ ತನುಕ್ಲೇನ ಮಾನಾದಿಗೆ ಬಿನ್ನೆರ ತಾನೋಡು ಮದಿಪು ಕೊರುಡು ಪಂಡದು ಸರ್ ತನುಕ್ಲೇನ ವಿನಂತಿ ಬಂತೊಂದುಲ್ಲ ಮಾತೆರೆಗಳ ಮೋಕ್ಯದ ಸನ್ಮೇಲು ಇತಿಹಾಸನು ಭಾರಿ ಪೊರ್ಲುಡು ಕಣ್ಣೆದುರು ಹಬ್ಬಕ್ಕಡ ವಿಚಾರಧಾರೆ ದೈವಾರಾಧನದ ಫಲಬುನು ಎನ್ ಆತ್ಮೀಯರು ಸ್ನೇಹಿತ ನೆಂಚಿನ ಅರುಣ್ ಮುಲ್ಲಾಲ್ ಪಂಡೇರಿ ನಾನು ಐನ ವ್ಯಕ್ತಿಯಾದ ವ್ಯಾಖ್ಯಾನ ಮಲ್ಪರ ಪೋಪುಜಿ ಒಂಜೇ ಪಾತ್ರ ಪಂಪುಂದಾನ ಈ ಮಣ್ಣದ ಸಂಸ್ಕೃತಿ ಅವು ದೈವಾರಾಧನೆ ಹಬ್ಬಕ್ಕರದ ಬುಕ್ಕ ಆರಂಭ ಆತದ ಹಿಡಿದು ದುಂಬ ಆರಂಭ ಆತದ ಗೊತ್ತುಚಿ ಒಟ್ಟು ನಂಕ್ ಏನಿತ್ತ ಕಣ್ಣೆದುರು ಸಾಕ್ಷಿಯಾದ ಅನೇಕ ಜೈನ ಮನೆತನಗಳು ಆಗಲ ಬೂಡಾದಿಪ್ಪು ಇಲ್ಲಾದಿಪ್ಪು ಗುತ್ತದ ಇಲ್ಲಾದಿಪ್ಪು ಅವ್ರು ಮಾತ್ರ ದೈವಾರಾಧನಾ ಒಂದು ಪಂಡಗ ದಾದ ಹಿನ್ನೆಲೆ ಇತ್ತು. ಆ ಹಿನ್ನೆಲೆವು ಹಬ್ಬಕ್ಕರಾಣಿ ಆದಿತ್ಯನ ಸಾಧ್ಯತೆ ಉಂಡು ಪಂಡ್ರಲ್ಪ ಎನ್ನದಾಲ ಅನುಮಾನ ಇಜ್ಜಿ ಆ ದೈವ ಇನ್ನು ನಂಗೆ ಭಾರಿಯಾದ ಶಕ್ತಿ ಕೊರ್ತಡು. ದೈವಾಲಯ ಎಂಚ ಉಂಟ ಅಂಚೆನೆ ದೇವಾಲಯ ಎಂಚ ಉಂಟ ಅಂಚೆನೆ ದೈವಾಲಯಲ ಪ್ರಾಧಾನ್ಯತೆಯನ್ನು ಪಡೆಯುತ್ತದೆ. ಎಲ್ಲ ಒಂಜಿ ಗುತ್ತದು ಸಂಬಂಧಪಟ್ಟ ವ್ಯಕ್ತಿ ಏನಿರ್ತದ್ರ ಆ ದೈವಾರಾಧನೆ ಭಯಭಕ್ತಿಡಿ ಮಲ್ತೊಂದು ಬತ್ತದು ಐನೊಂಜಿ ಆಶೀರ್ವಾದ ಪಡೆದೆ ನಮ್ಮ ಬದುಕಿನ ದಾದಾನ ಸಾಧನೆ ಮಲ್ಪುಲಿ ಪಂಪನ ಆ ನಂಬಿಕೆನೆ ಬದುಕುನಂಜಿನ ವ್ಯಕ್ತಿಯಾನೆ. ರಾಣಿ ಹಬ್ಬಕ್ಕ ಅರ್ಹ ಕೆಲವಾರು ಯಕ್ಷಗಾನ ಪ್ರಸಂಗಲಾತನೆ ನಮ್ಮ ಕುಕ್ಕೊಳ್ಳಿ ಭಾಸ್ಕರ್ ಕೆಲವು ಸಂಯೋಜನೆ ಮಂತನ ಇಟ್ಟು ಯಾನೆ ಮಸ್ತ್ ಸರ್ತಿ ಆ ಹಬ್ಬಕ್ಕ ರಾಣಿನ ಕಂಡನೆ ಕಾಮರಾಯನ ಪಾತ್ರ ನಿರ್ವಹಣೆ ಮಲ್ತೆ ಗುರಲಂಜಿ ಯೂನಿವರ್ಸಿಟಿ ಯಕ್ಷಗಾನ ತಾಳಮದ್ದಳೆಯಲ್ಲಿ ಇಟ್ಟಲೆ ಪಾಲ್ಪಡೆದಿತ್ತೆ. ಭಾರಿ ಆತ್ತಿ ನಂಗೆ ಪ್ರೇರಣೆ ಕೊರ್ಪಂಚಿನ ಒಂಜಿ ಶಕ್ತಿದ ಪುದರ ಹಬ್ಬಕ್ಕ ರಾಣಿ ಪಂಡ ಪುಣ್ಣಾದ ಪುಟ್ಟದು ಆಣಲು ಬಲ್ಪಣಾಯಿನಂಚಿನ ಸಾಧನೆ ಮತ್ತು ಆ ಸಾಹಸಗಾರ್ತಿನ ವಿಚಾರವು ಪ್ರಸ್ತುತ ಉಂಟು ಈ ಕಾಲವು ಈ ಸಮಾಜಕ್ಕೂ ಅವು ಅನಿವಾರ್ಯಲೆಂದು ಎನ್ನಿವೆ.
ಆ ದೈವಾರಾಧನೆ ನಿಜವಾದ ಏರೇ ಉಂಡು ಬಲ್ಪಾಡು ಬಕ್ಕರಾಯಣ ದುಂಬುಲ ಆರಾಧನೆ ಅವದಿತ್ತು ಕೆಲವು ಪನ್ಪಣಗಳು ಬೇರೆ ಅವು ಬೇತ ಬೇತ ಸ್ವರೂಪಡಿಪ್ಪು ಅవి కొంచెం వ్యాప్తి ಅವನಿ ಚೌಕಟ್ಟು ಮಲ್ತದ ಕುರ್ತನಾರ ಆರಾಧಿಪ್ಪು ಪನ್ಪಣಂಚನ ಪಾತ್ರ ತಾರಣಗಳು ಮಾರಿ ಪುರ್ಲು ಮಂತ್ ಬಂಡೇರಿ ಬೊಕ್ಕಾತ್ ಹಬ್ಬಕ್ಕನ ಬಗ್ಗೆ ತಿಳಿಯೋಣ ಪನ್ಪಣ ಕುತೂಹಲ ಇಂಕಲಾಗುತ್ತುಂಟು ಅವು ಲೆಕ್ಕ ಲೆಕ್ಕಂದಂಚಿನ ವಿದ್ವಾಂಸರುಗಳು ಇನ್ನಿತ ಎರಡು ಮೂಜಿ ಸಂಸ್ಥೆಗಳು ಒಟ್ಟು ಸೇರಿದು ಇಂಚಿನೊಂದು ಚಿಂತನ ಮಂಥನ ಮಲ್ಪನ ಮುಖಾಂತರ ನನ್ನದ ಅಧ್ಯಯನಶೀಲರಿಗೆ ಅನುಕೂಲ ಆಪಡ ರೀತಿಯ ನಿಖಿಲ ಈ ವೇಳೆ ನಿಜವಾದ ಮೆಚ್ಚೋಡಾಯನ ಯಾನ ಆಭಾರಿ ಅದುಲ್ಲೆ ಈ ಸಂದರ್ಭಡು ಯಾರೇ ಯಕ್ಷಗಾನ ಕಲಾವಿದದೆ ಒಂಜಿ ಭಾರ್ಯಾತಿಯನ್ನ ಪೊಲಬುನ್ ಪಣ್ಣಗ ಒಂಜಿ ಪಂಡಿಜೇರಿ ಒಂದು ಕಲಾವಿದ ಹೆಮ್ಮೆ ಪಡೆಯುವುದಾಯನಂಚಿನ ಈ ಸರ್ತಿದ ಪಂಡ 2020 ರಾಜ್ಯೋತ್ಸವ ಪ್ರಶಸ್ತಿ ಯಕ್ಷಗಾನ ಕಲಾವಿದ ಏನಂಚಿನ ಎಲ್ಲ ಪಾಲ್ಗೆ ಬರ್ತೇನೆ ಐಕ್ಯಲ ಹಿನ್ನೆಲೆ ಅದು ಯಾನೆ ಆರಾಧನೆ ಮಲ್ಪುಣಂಗೆ ನನ್ನ ಕುಟುಂಬದ ದೈವದೇ ಆ ದೈವಲೇ ಅನುಗ್ರಹ ಮಲ್ತದೇರಿ ಪಣ್ಪುಣಂಚಿನ ಆ ನಂಬಿಕೆ ಈ ಸಂದರ್ಭಡು ನನಗೆಲ್ಲ ಪಟ್ಟೊಡ್ರೆ ಇಚ್ಛೆ ಪಡೆಪೆ ಮುಖ ಪರಮ ಪೂಜ್ಯ ಪೇಜಾವರ ಸ್ವಾಮೀಜಿಲು ಆರ್ನ ಆಶೀರ್ವಚನದ ಇನ್ನಿತ ಈ ಲೇಸ್ ಆರಂಭ ಮಾತನೆ ಬಾರ ಪೊರ್ಲುದ ವಿಚಾರ ತಿಕ್ಕಡಿ ನನಾತ್ ಸಮಾಜಮುಖಿಯಾದ ಈ ವಿಚಾರ ಪಟ್ಟದು ಪೋಡಿ ಜನಕ್ಕಳು ಬೊಕ್ಕಾತ್ ದೈವದ ಈ ಮಣ್ಣದ ಸಂಸ್ಕೃತಿನ ಗುರಿಪಣಪ್ಪ ಮಾತೆಲ್ಲ ಕೈ ಜೋಡಿಸೋಣಂಚಿನ ಒಂದು ಸಂದರ್ಭ ಬರಡು ಪಂಡದೆ ಹಾರೈಕೆ ಮತ್ತೊಂದು ಇಂಕಿ ಈ ಒಂದು ವೇದಿಕೆ ನಿಕ್ಕಲೊಟ್ಟಿಗೆ ಮಲಮಲ್ಲ ವಿದ್ವಾಂಸರು ಮಾತ್ರ ಉಳ್ಳಾರು ನಿಕ್ಕಲ ಒಟ್ಟಿಗೆ ಕುಲ್ಲುದು ಒಂದು 4 ಪಾತ್ರ ಅವಕಾಶ ಮತ್ತು ಕೊರೋನಾ ಸಂಘಟನೆಗಳ ಮೇಲೆ ಈ ಕಾರ್ಯಕ್ರಮ ಆಯೋಜನೆ ಮಂತನಂಚಿನ ಸಂಸ್ಥೆಗಳ ಏನ ಆಭಾರಿ ಆಗಿವೆ. ನಮಸ್ಕಾರ, ಧನ್ಯವಾದ. ಇನ್ನಿತ ನಮ್ಮನೊಟ್ಟಿಗೂ ಪಾಲು ಪಡೆಯೊಂದು ಪುನಂಚನ ಮಾನದಿಗೆದ ಬಿನ್ನೇರು ಎಡ್ಡೆಬ್ದ ಅಭಿಪ್ರಾಯನು ಆಲೋಚನೆ ನಮ್ಮನೊಟ್ಟಿಗೂ ಪಟ್ಟೊಂದೇರು ಈ ಮಣ್ಣದ ಸಂಸ್ಕೃತಿ ದೈವಳ್ನ ಶಕ್ತಿ ಅವುಗಳು ಕೊರ್ಪಿನಂಚಿನ ಶಕ್ತಿ ಅವೇ ರೀತಿಡ್ ಈ ತುಳುನಾಡು ರಾಣಿ ಅಬ್ಬಕ್ಕನ ಪಾತ್ರ ಈ ಬಗ್ಗೆ ಮಸ್ತ್ ವೈಚಾರಿಕ ನೆಲೆಗಟ್ಟು ಎಡ್ಡೆಪದ ಮದಿಪುಲ್ನ ಕೊಡ್ತೇರು. ಇನ್ನಿತ ನಮ್ಮ ಮಾನದಿಗೆ ಬಿನ್ನೆರಾಯಿನಂಚಿನ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರ್ಲ ಅಶೋಕ್ ಶೆಟ್ಟಿ ಸರಪಾಡಿ ಮೇರು ಪಾತೇರು. ನಾನು ದುಂಬಾದ ನಮ್ಮನೊಟ್ಟು ಉಪ್ಪುನಾರು ಮಲ್ಲ ಬಿನ್ನೆರಾದ ಕುಡ್ಲದ ನಗರ ನೋಂದಾವಣಾಧಿಕಾರಿ ಆಯ್ನ ಶ್ರೀಮತಿ ಕವಿತಾ ಅಂಬೇರ್ BSc B.Ed ಪದವೀಧರೆಯಾತ್ ನಮ್ಮನೊಟ್ಟಿಗೂ ಈ ಸಂದರ್ಭಡು ಪೊರ್ತುಡು ಮಲ್ಲ ಬಿನ್ನೆರಾದ ಪಾತೇರ್ವೇರು. ಇತ್ತೆ ಶ್ರೀಮತಿ ಕವಿತಾ ಮೇಡಮ್ ತನುಕ್ಲೇನ ಮದಿಪು ಕುರಿಯರಗ್ ಉಳ್ಳೇರು ಕವಿತಾ ಬೇರಿರ್ತಿತ್ತೆ ಮಲ್ಲ ಬಿನ್ನೇರ್ನ ಮದಿಪು ನಮ ಕೇನ್ಯರುಲ್ಲ BSc B.Ed ಪದವೀಧರೆಯಾದ ಕುಡ್ಲಡ್ ನಗರ ನೋಂದಾವಣಾಧಿಕಾರಿ ಆದ ಉಪನಂಚಿನ ಶ್ರೀಮತಿ ಕವಿತಾ ಮೇರ್ನ ಮದಿಪುಗು ನಮ ಕಿಬಿಯಾಕ. ನಮಸ್ಕಾರ ಮಾತೆರೆಗಿಲ್ಲ ಇನ್ನಿತ ಕಾರ್ಯಕ್ರಮದ ಆಶೀರ್ವಚನ ದೀನಂಚಿನ ಪೂಜ್ಯ ಶ್ರೀ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿಗೂ ಅಡ್ಡಬೂರೊಂದುಲ್ಲೆ ಅಂಚ ಮಾತೆರೆಗಿಲ್ಲ ನಮಸ್ಕಾರ. ಇನ್ನಿತ ಈ ಅಬ್ಬಕ್ಕ ರಾಣಿ ಆಡಳಿತೋಡು ದೈವಾರಾಧನೆ ಇಂದത്തെ ಬಗ್ಗೆ ಇಂಕ್ ಜಾಸ್ತಿ ದಾಲ ಗೊತ್ತುಜಿ ಅಂಡ ಇನ್ನಿತ ಗುರ್ಕಾರ್ ಮೇರದ್ ಪಾತೆರ್ನ ಡಾಕ್ಟರ್ ಪುರುಷೋತ್ತಮ KV ಪ್ರಾಂಶುಪಾಲರು ಇಂಬೇರ್ನ ಪಾತೆರೆ ಕೇಂದ್ರ ಇಂಕ್ ಮಸ್ತ್ ನಾಲೆಜ್ ತಿಕ್ಕಂಡಿ ಇಂದത്തെ ಬಗ್ಗೆ. ಅಬ್ಬಕ್ಕ ರಾಣಿ ಆದೊಳ್ದು ದೈವಾರಾಧನೆ ಈ ದೈವಾರಾಧನೆ ಪನ್ಪುನ ಒಂಜಿ ನಮ್ಮನ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಒಂಜಿ ವೈಶಿಷ್ಟ್ಯ. ಸೊ ಇಂದೆತ್ತ ಬಗ್ಗೆ ಅಧ್ಯಯನ ಮಲ್ತೊಂದಿಪ್ಪುನ ಶ್ರೀಮತಿ ವೇದಸ್ಮಿತಾ ಇಂಬೇರೆಗ್ ಆ ದೇವೆರ್ಲು ಎಡ್ಡೆ ಮಲ್ಪಡುಂದು ದೇವರಡ ನಟ್ಟೊಂದು ಎನ್ನ ಈ ಅರೆಗೊಂಜಿ
ಎಂಕಿ ಕಾರ್ಯಕ್ರಮಡ್ ಪಾತೆರೆರ ಅನುವು ಮಲ್ತು ಕೊಲ್ತುನ ಇಕ್ಕು ಮಾತೆರೆಗ್ಲ ಧನ್ಯವಾದ ಸಲ್ಲ ಒಂದುಲ್ಲೆ. ಥ್ಯಾಂಕ್ ಯು. ದೈವಾರಾಧನದ ಬಗ್ಗೆ ಒಂಜಿ ವೈಶಿಷ್ಟ್ಯವಾಯಿನಂಚಿನ ನಂಬೊಳಿಕೆ ಮಾತೆರೆಗ್ಲ ಎಡ್ಡೆಪ್ಪ ಆವಡು ಪಂಪಿನ ಆಶಯವನ್ನು ಇನಿತ ನೋಂದವಣ ಅಧಿಕಾರಿ ನಮ್ಮ ಮಲ್ಲ ಬಿನ್ನೆರಾತ್ ಎಡ್ಡೆಪದ ಮದಿಪು ಕೊಡ್ತೀರಿ ದುಂಬಾತ್ ಈ ಲೇಸಿದ ಗುರುಕಾರ್ಮೇನ್ ವಹಿಸೊಂದು ಪುನಃ ಡಾಕ್ಟರ್ ಪುರುಷೋತ್ತಮ KM ಗುರುತಾರ್ಥ ಈ ರೀತಿ ಉಂಡು. ಅರ್ನ ಪುಟ್ಟು ಬುಳೆಚಿಲ್ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸುಳ್ಯದ ದೇವಚಳ್ಳ ಗ್ರಾಮದ ಕರಂಗಲ್ ಪಂಪಿನ ಅಲ್ಪ ದಿವಂಗತ ವೆಂಕಪ್ಪ ಗೌಡ ದಿವಂಗತ ದುಗ್ಗಮ್ಮ ಮುಕ್ಲೇನ ಸಾಕಲ್ಲ ದಂಪತಿಲೇನ ಮೋಕ್ಯದ ರಡ್ಡನೆ ಮಗನೇ ಅದು 1971 ಪುಟ್ಟಿಯರು ಮೇರ್ನ ಓದು ಬರವು ಕರಂಗಲ್ ಅಂಚನೆ ಐನೇಕೆ ಕೈತಲ್ದ ಹರಿಹರ ಪಳ್ಳ ತಡ್ಕದ ಅಲ್ಪ ಶಿಕ್ಷಣ ಪ್ರಾಥಮಿಕ ಶಿಕ್ಷಣ ಬಕ್ಕ ಪ್ರೌಢ ಶಿಕ್ಷಣ ಮುಗಿತೇರೆ. PUC ಶಿಕ್ಷಣನ ಸುಬ್ರಹ್ಮಣ್ಯ ಕಾಲೇಜ್ ಮಲ್ತದ. BA ಪದವಿನ ಪುಗರ್ತದ ಉಜಿರೆ ಎಜಂ ಕಾಲೇಜ್ ಮಲ್ತೇರೆ. ಸ್ನಾತಕೋತ್ತರ ಪದವಿನ ಅರ್ಥಶಾಸ್ತ್ರೋಡು ಮಂಗಳೂರು ವಿಶ್ವವಿದ್ಯಾಲಯ ಮಲ್ತೇರೆ. ಅವೇ ರೀತಿ NET ರಾಷ್ಟ್ರೀಯ ಅರ್ಹತಾ ಪರೀಕ್ಷೆನ ಸುರುತ ಪುಣೆಪಟ್ಟೊಡೆ 1995 ಈ ಸವಿಡೆ ತೇರ್ಗಡೆ ಮಲ್ತೇರು. మీరు సందయ మల్తుందు పునంచిన కాలేజ్ పండ సెక్రెడ్ హార్ట్ కాలేజ్ మడంత్యారు. సంత ఫిలోమినా కాలేజ్ ಪುತ್ತೂರು. ಪ್ರಸ್ತುತ ಪೋಂಪೆ ಕಾಲೇಜ್ ಐಕಳ ಮುಲ್ಪ ಪ್ರಾಧ್ಯಾಪಕರ ಪ್ರಿನ್ಸಿಪಲ್ ಆದ ಸೇವೆ ಸಮುದಾಯ ಮಲ್ತೊಂದುಲ್ಲೇರು. 2015 ಹಂಪಿ ವಿಶ್ವವಿದ್ಯಾಲಯ ನಡೆದ MPhil ಪದವಿನ 2020 ಅರೆ ಭಾಷೆ ಸಾಹಿತ್ಯ ಅವಲೋಕನ ವಿಷಯದ ಮಿತುಡ್ PhD ಪದವಿನ ಪಡೆಯೊಂದು ಇತ್ತೆ ನಮನ ಕಟೀಲ್ದ ಕೈತಲ್ದ ಐಕಳದ ಕಾಲೇಜ್ ಪೋಂಪೆ ಐಕಳ ಕಾಲೇಜ್ ಪ್ರಾಂಶುಪಾಲರಾದ ಬಾರಿ ಪೊರ್ಲ ರೀತಿ ಪುಗರ್ತೆ ಸೇವೆನ ಸಂದಾಯ ಮಲ್ತೊಂದು ಪುನಂಚಿನ ಡಾಕ್ಟರ್ ಪುರುಷೋತ್ತಮ ಗುರಿಕಾರ್ಮೆದ ಪಾತೆರನು ಮದಿಪುನು ಕೊರಡು ಪಣದ ಸರ್ ತಾನುಕ್ಲೇಡ ಭಿನ್ನಯ ಮಲ್ತೊಂದು ಮಾತೆರೆಗಳ ಗೌರವದ ಸೊಲ್ಮೆಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಯನ್ನ ಸೇರಿಗೆಡು ಗೇನ ಪಲುಬುದ ಪರಪ್ಪು ಎಗ್ಗೆ 101 ಈ ಸಂದರ್ಭಡು ಅಬ್ಬಕ್ಕರಾಣಿನ ಆಡಳಿತದ ದೈವಾರಾಧನೆ ಪಂಪೆ ವಿಷಯದ ಬಗ್ಗೆ ಈತನೇಟ ಈ ವೆಬಿನಾರ್ ನಡೆತುಂಡು. ಈ ವೆಬಿನಾರ್ಗೆ ಆಶೀರ್ವಚನ ಕೊರ್ನ ಪರಮ ಪೂಜ್ಯ ಶ್ರೀ ಶ್ರೀ ವಿಶ್ವಪ್ರಸನ್ನ ಸ್ವಾಮೀಜಿ ಪೇಜಾವರ ಅಧೋಕ್ಷರ ಮಠ ಇಂಬೆರನ ಪಾದಾರವೊಂದಗು ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಈ ಜ್ಞಾನ ಪಲುಬದ ವಿಷಯ ತಜ್ಞರಾಯನ ಡಾಕ್ಟರ್ ಅರುಣ್ ಉಳ್ಳಾರೆಂಬರೆ ಅಂಚನೆ ಮಲ್ಲ ಬಿನ್ನೆರಾದು ಎಂಕ್ಲೋಟುಗಿತ್ತಿನ ಶ್ರೀಮತಿ ಕವಿತಾ ಮಂಗಳೂರು ನಗರ ನೋಂದಣಾಧಿಕಾರಿ ಎಂಬರೆ ಅಂಚನೆ ಮಾನಸಿಕದ ಭಿನ್ನರಾಯನ ಯಕ್ಷಗಾನ ಕಲಾವಿದರು ಶ್ರೀ ಅಶೋಕ್ ಶೆಟ್ಟಿ ಸರಪಾಡಿ ಅಂಚನೆ ಈ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್ ಮೇರೆ ಈ ತುಳುಪೀಠದ ಸಂಚಾಲಕರು ಅಂಚನೆ ಈ ಕಾರ್ಯಕ್ರಮದ ಒಂಜಿ ರೂವಾರಿ ಆಯ್ನ ಡಾಕ್ಟರ್ ಮಾಧವ MK ಎಂಬರೆ ಅಂಚನೆ ಈ ವೆಬಿನಾರ್ದ ಸಂಚಾಲಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ಬೊಕ್ಕ ಶ್ರೀ ರಾಹುಲ್ ಸರ್ ಎಂಬರೆ ಇನ್ನಿತ ಈ ಒಂಜಿ ವಿಷಯದ ಬಗ್ಗೆ ನಡೆತಿನ ಈ ಕಾರ್ಯಕ್ರಮಡು ಮಸ್ತ್ ಜನ 50 ಜನದ ಜಾಸ್ತಿ ಭಾಗವಹಿಸ್ಯಾರು. ಐಟಲ ಮಲ್ಲ ಮಲ್ಲ ತೆರಿನ ವಿದ್ವಾಂಸರು ಉಳ್ಳೇರು. ಎನ್ನ ವಿಷಯ ಯಾನು ಅರ್ಥಶಾಸ್ತ್ರ ಪ್ರಾಧ್ಯಾಪಕ ಸಾಹಿತ್ಯದ ಬಗ್ಗೆ ದಾನ ಒಂಜಿ ಅಂಚಿ ಎಲ್ಲಿಯ ವಿಷಯ ಗೊತ್ತುನತ್ತಂತೆ ಯಾನು ಈ ತುಳು ನಾಡುತ್ತ ಸಂಸ್ಕೃತದ ಬಗ್ಗೆ ಮಸ್ತ್ ಅಧ್ಯಯನ ಮಲ್ತಿನ ಅತ್ ಈ ಸಂದರ್ಭಡು ಆತಿತ್ತಂಡಲ ಎಂಕು ಒಂಜಿ ಗುರುಕಾರ್ಮೆ ಸ್ಥಾನ ಕೊರ್ದು ಗೌರವ ಸಂದಾಯನೆಗ್ ಮಾಂತೆರೆಗಲ ಎನ್ನ ಸೊಲ್ಮೆಲ್ ಡಾಕ್ಟರ್ ಅರುಣ್ ಸರ್ ಇತ್ತೆ ಈ ವಿಷಯದ ಬಗ್ಗೆ ಮಸ್ತ್ ಎಂಕ್ಲೆಗ್ ವಿಷಯ ಪಂಡೆರು. ರಾಣಿ ಅಬ್ಬಕ್ಕನ ಆಡಳಿತ ಆ ಸಮಯಡು ತುಳುನಾಡು ಎಂಚ ದೈವಾರಾಧನೆ ನಡತೊಂದಿತ್ತುಂಡು ಐತ ಹಿನ್ನೆಲೆ ದಾದ ಪಂಪಿನ ಬಹುಶಃ
ಆರು ಮಲ್ತಿನಾಥ ಸಂಶೋಧನೆ ದಕ್ಷಿಣ ಕನ್ನಡಡು ಡಾಕ್ಟರ್ ಚಿನ್ನಪ್ಪ ಗೌಡ ಗಣೇಶ್ ಅಮೀನ್ ಸಂಕಮಾರ್ ಅಂಚನೆ ಮಸ್ತ್ ಜನ ಪುರುಷೋತ್ತಮ ಬಿಳಿವೆಲೆ ಸಂಶೋಧನೆ ಮಲ್ತೀರಿ ಅಂಡ ರಾಣಿ ಅಬ್ಬಕ್ಕನ ವಿಷಯದ ಬಗ್ಗೆ ಮಸ್ತ್ ಸಂಶೋಧನೆ ಮಲ್ತಿನೇಡು ಇಂಬಿರ್ಲ ಒಂಜಿ ಪ್ರಮುಖ ವ್ಯಕ್ತಿ ಪಂಡದು ಜ್ಞಾನ ತಿಳಿಯೊಂದೆ. ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಇಂಬೆರು ರಡ್ಡು ವಿಷಯದ ಬಗ್ಗೆ ಪಂಡೇರು ಒಂಜಿ ರಾಣಿ ಅಬ್ಬಕ್ಕನ ಆಡಳಿತ ವ್ಯವಸ್ಥೆಡು ಎಂಚ ದೈವಾರಾಧನೆ ಇತ್ತಂಡು ಬುಕ್ಕ ಅವು ಎಂಚ ನಡ್ತೊಂದು ಬತ್ತಂಡು ಪಂಪಿನ ರಡ್ಡು ವಿಷಯನ ಮುಖ್ಯವಾದ ಪಂಡೇರು. ಅಂಚನೆ ಆರೇನ ಒಂಜಿ ಇಡೀ ಉಪನ್ಯಾಸಡು ಮಸ್ತ್ ಕುತೂಹಲ ಇಪ್ಪುನ ಒಂಜಿ ರಡ್ಡು ಮೂಜಿ ಉಲ್ಲೇಖನಲ್ಲ ಪಂಡೇರು. ಬಹುಶಃ ಏರಾಂಟ ಇತ್ತೆ ಸಂಶೋಧನೆ ಮಲ್ಪೆನ ಅಂಚನಗ್ಲೆಗ್ ಖಂಡಿತವಾದಲ ಒಂಜಿ ಆಸಕ್ತಿ ಬರ್ಪಿ ಲೆಕ್ಕ ಆರು ಒಂಜಿ ಎಡ್ಡೆ ಪಾತೆರ ಒಂದು ಪಂಡೇರು. ಆರೇನ ಸ್ವಾಮೀಜಿನ ಆಶಯ ಅಲ್ಲ ಬುಕ್ಕ ಅಂಚನೆ ಈ ಕಾರ್ಯಕ್ರಮ ನಡಪಾಯಿನಗ್ಲೇನ ಆಶಯ ಅಲ್ಲ ಎನ್ನ ಆಶಯದಾದ ಪಂಡ ಇಂಚಿತ ರೀತಿ ನೂತ ಒಂಜನೆ ಎಗ್ಗೆಗೆ ನಿಗಲು ಬತ್ತಾರು. ಈ ಮಾಂತ ಬಹುಶಃ ಒಂದು ಮಾಂತ ಸಂಶೋಧನಾತ್ಮಕವಾದೇ ಇಪ್ಪುಡು ಪಂಪಿನ ಎನ್ನ ಒಂಜಿ ಊಹೆ ಇಂದಿನ ಮಾಂತ ನಿಗಲು ಒಂಜಿ ಪ್ರಕಟ ಮಲ್ತಂಡ ಅವು ಮಾಂತರಿಗಳ ಉಪಯೋಗ ಆವು ಪಂಪಿನ ಎನ್ನ ಒಂಜಿ ಆಶಯ. ಈ ಕಾರ್ಯಕ್ರಮಡು ಈತ್ ನೂತ ಒಂಜಿ ಕಾರ್ಯಕ್ರಮ ಆಂಡು ಪಂಡ ಅವು ಎಲ್ಲಿಯ ವಿಷಯತ್ ಮಾಮಲ್ಲ ಒಂಜಿ ಸಾಧನೆ ತುಳುನಾಡದ ಬಗ್ಗೆ ಆಸಕ್ತಿ ಇತ್ತಿನಾಗಲು ಮಾತ್ರ ಖಾಲಿ ಒಂಜಿ ಎಂಕ್ಲೆಗ್ ಒಂಜಿ ಕಾರ್ಯಕ್ರಮ ಆವಡು ಪಂಡ ಈತ್ ಏರ್ಲ ಮಲ್ಪುಜರು ಆತ ಒಂಜಿ ಮಲ್ಲ ಆಸಕ್ತಿ ಕೊರ್ದು ಮಾಂತರಿಗಳ ತುಳು ಸಂಸ್ಕೃತಿ ತೆರಿಪಾವಡು ಪಂಪಿನ ಒಂಜಿ ಉದ್ದೇಶ ಇಪ್ಪುನಾರು ಡಾಕ್ಟರ್ ಮಾಧವ್ ಎಂಕೆ. ಆರು ತುಳು ಪೀಠದ ಸಂಚಾಲಕರಾದ ಅಂಚನೆ ಎಂಕ್ಲೆನ ತುಳು ಅಧ್ಯಯನ ಕೇಂದ್ರದ ಪ್ರಮುಖ ವ್ಯಕ್ತಿಯಾದ ತುಳು ಸಂಸ್ಕೃತಿಯ ಬಗ್ಗೆ ಮಸ್ತ್ ಸಂಶೋಧನೆ ಮಲ್ತೀರು, ಪುಸ್ತಕ ಬರೀತೀರು, ಐತ ಉಪನ್ಯಾಸ ಕೊಡ್ತೀರು, ಆಚಾರ ವಿಚಾರದ ಬಗ್ಗೆ ತೆರಿಯೊಂದು ಜನಕುಲಿಗೂ ಅವು ಮುಟ್ಟಾಯಿನ ಬೇಲೆ ಮಲ್ತೀರು. ಮಾಧವ ಎಂಕೆ ಇಂಬೆರೆಗೂ ಯಾನು ವೈಯಕ್ತಿಕವಾದ ಎನ್ನ ಸೊಲ್ಮೆ ಸಂದ ಒಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮ ಆಯೋಜನೆ ಮಲ್ಪೆರ ಮೇಡಮ್ ವೇದಸ್ಮಿತಾ ಬುಕ್ಕ ರಾಹುಲ್ ಮಸ್ತ್ ಅಗಲು ನೂತ ಒಂಜೇಟು ಇತ್ತೆದ ಒಂದೆಗ್ ಆರು ಅಗಲು ರಡ್ಡು ಜನ ನಾಯಕತ್ವ ಕೊರಿಯರು. ಎಡ್ಡೆ ಒಂಜಿ ವಿಷಯ ತಜ್ಞರೇನು ಆಯ್ಕೆ ಮಲ್ತದ್ದು ಎಂಕ್ಲೆಗ್ ಮಾಂತೆರಿಗಲ ಎಂಜಿ ಎಡ್ಡೆ ಒಣಸು ಪಾಡ್ ಲೆಕ್ಕನೆ ಒಂಜಿ ಎಡ್ಡೆ ಉಪನ್ಯಾಸ ತಿಕ್ಕಂಡು ಎಂಕ್ಲೆಗ್ ಯಾನು ವೇದಸ್ಮಿತಾ ಮೇಡಮ್ಗಳ ಶ್ರೀಯುತ ರಾಹುಲ್ ಸರ್ಗಳ ಎನ್ನ ಸೊಲ್ಮೆ ಸಂದ ಒಂದುಲೆ. ಈ ದೈವಾರಾಧನೆ ಪಂಪಿನವು ಎಂಕ್ಲೆನ ತುಳು ಸಂಸ್ಕೃತಿದ ಒಂಜಿ ಅವಿಭಾಜ್ಯ ಅಂಗ. ಕೊಡಗು, ದಕ್ಷಿಣ ಕನ್ನಡ, ಉಡುಪಿ, ಮಡಿಕೇರಿ ಈ ಪ್ರದೇಶಡು ದೈವಾರಾಧನೆ ಉಂಡು, ಜಾಸ್ತಿ ಆದುಂಡು. ದಕ್ಷಿಣ ಕನ್ನಡದ ಹಳ್ಳಿಡ್ಲ ಇನಿ ದೈವಾರಾಧನೆ ಆವೊಂದುಂಡು. ಅಂಡ ನಮ್ಮ ಮಾಂತ ದೈವಾರಾಧನೆ ಮಲ್ಪ ದೇವಾರಾಧನೆ ಮಲ್ಪ ಆಯ್ತಾ ಇತಿಹಾಸ ಇಂಕ್ಲೆಗ್ ಗೊತ್ತಿಪ್ಪುಜಿ. ಇತ್ತೆ ಅರುಣ್ ಉಳ್ಳಾರ ಎಂಬೇರು ದೈವಾರಾಧನೆದ ಒಂಜಿ ಎಲ್ಲಿಯ ಇತಿಹಾಸನ ಎಂಕ್ಲೆನ ಎದುರು ಇತ್ತೆ ದೀತೆರು ಅವು ಇಂಚನೆ ಮುಂದುವರಿಯಡು ಮಾಂತರಿಗಳ ಎಂಕ್ಲೆನ ಯೋಜನಕ್ಲೆಗ್ ಎಂಕ್ಲೆನ ಇತಿಹಾಸ ಆರಾಧನೆ ಎಂಕ್ಲೆನ ಜಾನಪದ ಆಟ ಕೂಟದ ಬಗ್ಗೆ ನಾನಲ್ಲ ಹೆಚ್ಚು ಮಾಹಿತಿ ತಿಕ್ಕಡು ಪಂಪಿನ ಎನ್ನ ಒಂಜಿ ಆಶಯ. ಅಂಚನೆ ಎಂಕ್ಲೆನ ಇಡೀ ಇನಿ ಭಾಷೆ ಒಂದು ಎಂಚ ಒರಿದು ಪಂಡ ಅವು ಎಂಕ್ಲೆನ ಆಚಾರ ವಿಚಾರ ದೈವಾರಾಧನೆ ಕೂಡುಕಟ್ಟು ಇಂದೇ ದಾತು ಎಂಕ್ಲೆನ ಇನಿ ಭಾಷೆ ಒರಿತುಂಡು. ಅಂಚಾದ ಈ ದೈವಾರಾಧನೆದ ಬೇತೆ ಬೇತೆ ಆಯಾಮಲ್ಲ ಐಟ್ ಒಂಜಿ ಆಯಾಮ ಈ ದೈವಾರಾಧನೆ ಮೂಲಕ ಎಂಕ್ಲೆನ ಭಾಷೆಲ ಒರಿಂಡು ಪಂಪಿನ ಒಂಜಿ ವಿಷಯನ ಯಾನ್ ಈ ಸಂದರ್ಭಡು ಪನೊಂದುಲೆ. ಅಂಚನೆ ಆರಾಧನೆ ಪಂಡ ಅವು ಎಂಕ್ಲೆನ ನಂಬಿಕೆ ಮಾತ್ರ ಅತ್ ಅವು ಒಂಜಿ ಸಾಮಾಜಿಕ ಸಾಮರಸ್ಯ ಉಂಟು ಮಲ್ಪುಂಡು. ಎಂಕ್ಲೆನ ಇತಿ ಎಂಕ್ಲ ತೂವೊಂದುಲ್ಲ ಎಂಕ್ಲೆನ ದಕ್ಷಿಣ ಕನ್ನಡ ಹಳ್ಳಿಡ ಆಪಿನ ಕಾರ್ಯಕ್ರಮಡು ಐಟ್ ಜಾತಿ ಧರ್ಮ ಓಲ ಭೇದ ಭಾವ ಇದ್ದಂತೆ ಮಾಂತಿರ್ನ ಸೇರ್ದು ಒಂಜಿ ಮಲ್ಪಿನ ಕಾರ್ಯಕ್ರಮ. ಅಂಚಾದ ಸಾಮಾಜಿಕ ಸಾಮರಸ್ಯ ಉಂಡು. ದೈವಾರಾಧನೆ ಪಂಡ ಇಡೀ ಕುಟುಂಬ ತಗಲು ಒಟ್ಟುಗು ಸೇರಿನ ಒಂಜಿ ವಿಶೇಷ ಸಂದರ್ಭ. ಅಂಚನೆ ಈ ದೈವಾರಾಧನೆ ಅಂಚಾದ ಒಂಜಿ ಕುಟುಂಬಗೂ ಒಟ್ಟು ಸೇರಲ್ಲ ಒಂಜಿ ಅವಕಾಶ ಉಂಡು. ಅಂಚನೆ ಯಾನ ತಿಳಿಲೆಕ್ಕನೆ ದೈವಾರಾಧನೆ ಒಂಜಿ ಶೋಷಣೆದ ವಿರುದ್ಧ ಅವಲು ಸೃಷ್ಟಿ ಆಯ್ನ ಶಕ್ತಿಲು ಪಂಪಿನ ಎನ್ನನೇ ಆಯ್ನ ಒಂಜಿ ಚಿಂತನೆ. ಅಂಚಾತ್ ದೈವಾರಾಧನೆ ಎಂಕ್ಲೆನ ಒಂಜಿ ಶೋಷಣೆ ವಿರುದ್ಧ ಎಂಕ್ಲೆ ಎಂಚ ಆಯ್ತ ವಿರುದ್ಧ ಹೋರಾಟ ಮಲ್ಪೋಡು ಪಂಪಿನ ಒಂಜಿ ಎಂಕ್ಲೆಗ್ ಧೈರ್ಯ ಕೊರ್ಪಿನ ಒಂಜಿ ಮಹಾನ್ ಶಕ್ತಿ ಪನ್ಪೆ. ಈ ಸಂದರ್ಭಡು
ಯಾನು ಡಾಕ್ಟರ್ ಮಾಧವ್ MK ಸರ್ ಬಗ್ಗೆ ಪನ್ನಾಗ ತುಳು ಶೈಕ್ಷಣಿಕ ನೆಲೆಗಟ್ಟನ್ನು ಗಟ್ಟಿ ಮಲ್ಪನ ಎಡ್ಡೆ ಬೇಲೆ ಸರ್ ಇರು ಮಲ್ತೊಂದುಲಾರು ಇರೆಗೆ ಯಾನು ಸೊಲ್ಮೆ ಸಂದವಂದುಲೆ ಅಂಚನೆ ಈ ತುಳು ಅಧ್ಯಯನ ಪೀಠ ಬುಕ್ಕ ತುಳು ಸ್ನಾತಕೋತ್ತರ ಕೇಂದ್ರದ ಮೂಲಕ ತುಳುದ ಆಚಾರ ವಿಚಾರ ತುಳು ಸಂಸ್ಕೃತಿತ ಆರಾಧನೆಲು ಉರಿಯಡು ಪಂಡದು ಎನ್ನ ಹಾರೈಕೆ ಮಾಂತರಿಗಲ ಸೊಲ್ಮೆ ಸಂದ ಒಂದು ಈ ಅವಕಾಶ ಕೊರ್ನೆಗು ಎನ್ನ ಧನ್ಯವಾದ ಸಂದ ಒಂದು ಎನ್ನ ರಡ್ಡ ಪಾತೆರ ಮುಗಿಪಾಪೆ ನಮಸ್ಕಾರ. ಇದ ಮುಟ್ಟ ಗುರುಕಾರ್ಮಿದ ಪಾತೆರುನು ನಮ್ಮ ದೈವಾರಾಧನೆ ತುಳುನಾಡುಡುಪುನಂಚ ಆಚಾರ ವಿಚಾರ ಅಂಚನೆ ದೇವತಾರಾಧನೆ ಒಂದಿದ ಆಸಕ್ತಿ ಬೋಡು ಐತ ಒಟ್ಟುಗೆ ಐತ ಇತಿಹಾಸವನ್ನು ತೆರೆಯನ್ನು ಬಾರಿ ಎಡ್ಡೆಪದ ಬೇಲೆ ಪಂಪಣೆದ ವಿಚಾರ ದುಂಬುದಿಯವಂತೂ ನೂತ ಒಂಜಿನ ಎಸಳು ವಾರೀತಿ ನಡತೊಂದು ಬತ್ತಂದ ನನಾತು ದುಂಬ ಪೋವಡ್ ಯುವ ಜನತೆಗೆ ಅವು ಶಕ್ತಿ ಪ್ರೇರಣೆ ಕೊರಡು ಪಂಪುಣಂಚಿನ ಆಶಯದ ಪಾತೆರುನು ಇನ್ನಿತ ಗುರುಕಾರ್ಮೆದ ವಹಿಸೋನಂಚಿನ ನಮ್ಮ ಪ್ರಾಧ್ಯಾಪಕರ್ಲ ಎಡ್ಡೆಪದ ರೀತಿಡ್ ಮದಿಪುನು ಕೊಡ್ತೇರೆ ದುಂಬಾದ್ ಸೊಮ್ಮೆ ಸಂದಾಯ ಇನ್ನಿತ ಈ ವೆಬಿನಾರ್ದ ಲೇಸ್ಗೆ ಆಶೀರ್ವಚನ ಮಲ್ತಿನ ಉಡುಪಿದ ಪೇಜಾವರದ ಶ್ರೀ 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 ವಿಶ್ವತೀರ್ಥ ಸ್ವಾಮೀಜಿ ಲೇಗ್ ಸಾಷ್ಟಾಂಗವಾದ ಉಡಲ್ ದಿಂಜಿತ್ ಸೊಲ್ಮೆ ಸಂದಾಯ ಮಲ್ಪುವ ಅವೇ ರೀತಿಡ್ ಗುರುಕಾರ್ಮೆದ ಪಾತೆರ್ದು ಎಡ್ಡೆಪದ ಧೈರ್ಯ ನಂಗೆ ಕೊರದ ನಂಚಿನ ಡಾಕ್ಟರ್ ಪುರುಷೋತ್ತಮ KV ಪ್ರಾಂಶುಪಾಲರು ಸರ್ ತನುಕ್ಲೇಗ್ಲ ಉಡಲು ದಿಂಜಿತ್ ಒಂದನೇನು ಸೊಲ್ಮೆ ಸಂದಾಯ ಮಲ್ಪುವ ಅವೇ ರೀತಿಡ್ ಜೇನದ ಪಲಬನ್ನು ಕುರಿದು ನಮ್ಮನ್ನು ಎಚ್ಚರ ಮಲ್ತೀನಂಚಿನ ರಾಣಿ ಹಬ್ಬಕ್ಕನ ಕಾಲಡು ಆ ರೀತಿ ಆಚರಣೆ ವಿಚಾರ ಇತ್ತುನು ಪರ್ಪಣೇನು ಉಡಾಲು ಅರ್ಥಾಪಿಲೇಕ ಮನಸ್ಸು ತಲುಪಿಲೇಕ ಮುಟ್ಟಪಿಲೇಕ ಅಂಚಿನ ಪಾತ್ರ ಪಂದಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಸಹಾಯಕ ಪ್ರಾಧ್ಯಾಪಕ ಸರ್ ತನುಕ್ಲೇಗ್ಲ ಸೊಲ್ಮೆ ಸಂದಾಯ ಮಲ್ತದಲ್ಲ ಮಲ್ಲ ಬಿನ್ನೆ ಶ್ರೀಮತಿ ಕವಿತಾ ಬೇರೆ ಬಾರಿ ಪೊರ್ಲುಡೆ ಆಶಯತ ಪಾತೆರುನ ಪಂತೆರು ಮೇಡಮ್ ತನುಕ್ಲೇಗ್ಲ ನಮ್ಮ ಕೂಟದ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆ ಸಂದಾಯ ಮಲ್ತದಲ್ಲ ಮಾನಾದಿಗೆ ಬಿನ್ನೇರಾದ ಯಕ್ಷಗಾನದ ಮಮಲ್ಲ ಕಲಾವಿದೆ ಶ್ರೀ ಅಶೋಕ್ ಶೆಟ್ಟಿ ಸರ್ಪಾಡಿ ಪಂಡ ಮಾತ ಈ ನಮ್ಮ ತುಳುನಾಡದ ಜನಕ್ಲಿಗ್ಲ ಗೊತ್ತುಂಡು ಮುಂಬೈಗ್ಲ ಪ್ರಭೂತು ತನ್ನ ಖ್ಯಾತಿನ ಪುಗರ್ತ ಒರಿಪಾಯಿನಂಚಿನ ಕಲಾವಿದೆ ಸರ್ ತನುಕ್ಲೇಗ್ಲ ಈ ಪೊರ್ತುಡು ಉಳ ದಿಂಜಿತ್ ಸೊಲ್ಮೇನು ಸಂದಾಯ ಮಲ್ತುಂದುಲ್ಲ ಅವಿ ಮೋಕೆದ ಸೊಲ್ಮೇನು ಸಂದಾಯ ಮಲ್ತುಂದು ಅಂಚನೆ ಈ ಲೇಸ್ ಎಡ್ಡೆಪ್ದ ರೀತಿಡ್ ತಾದಿಗ್ ಬತ್ತದ ಜನಕ್ಲಿನ ಮಂಡೇನ ತಿಳುವಳಿಕೆನ ಏನೂನು ಕೊರೋಡು ನಾಂಡ ಐಕೆ ಎಂಕ್ಲ ಪೀರಿಯಡ್ ಉಪನಂಚಿನ ಪ್ರಾಂಶುಪಾಲರ ಐನ ಶ್ರೀಮತಿ ಸುಭಾಷಿಣಿ ಶ್ರೀವತ್ಸ ಅಂಚನೆ ಸಂಯೋಜಕರಾದ ಬೆರಿ ತಟ್ಟೊಂದು ಉಪನಂಚಿನ ಡಾಕ್ಟರ್ ಮಾಧವ MK ಮೇರೆಗ್ಲ ಎಂಕ್ಲ ಉಪನ್ಯಾಸಕ ವೃಂದದ ಮಾತ ಉಪನ್ಯಾಸಕರಿಗೆ ವಿದ್ಯಾರ್ಥಿ ಸಮೂಹಗ್ ಅವೇ ರೀತಿ ಈ ಲೇಸನ ಕಿಬಿಯಾರೆ ಕೇಂದ್ರ ನಂಚಿನ ಸಮಸ್ತ ತುಳುವೆರೆಗೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತ ನಂಚಿನ ಮಾತೆರೆಗ್ಲ ಹೊರ ಕುಡರು ಸೊಲ್ಮೆ ಸಂದಾಯ ಮಲ್ತೊಂದು ಈ ಲೇಸನ ಇಡೆಗೆ ಮುಕ್ತಾಯ ಮಲ್ಪ. ಜೈ ತುಳುನಾಡು. ಕಾರ್ಯಕ್ರಮನು ಪೊರ್ಲುಡು ನಡಪಾದ ಕೊರ್ನ ಗುರು ಇರೆಗ್ಲ ಸೊಲ್ಮೇಲು ದ್ವಿತೀಯ ವರ್ಷದ ತುಳು MA ವಿದ್ಯಾರ್ಥಿ ಕೊಂಡಿಡು ಸೇರಿದ ಮಾತೆರೆಗ್ಲ ಸೊಲ್ಮೇಲು.